ಹಂಸ ನಡೆಯೋಳೆ, ಎದೆಗೆ ಇಳಿದೋಳೆ, ಜೀವ ಜಲ್ಲೆಂದಿದೆ. ಬೇರೆ ದಾರಿನೂ ಇಲ್ಲ ನನಗಿನ್ನು, ನೀನು ಸಿಕ್ಕಾಗಿದೆ. ನನ್ನ ನಿನ್ನಾಣ ಬೇರೆ ಇನ್ನೇನಿದೆ? ಓಹೋ, ಚಳಿ ಚಳಿ ಚಳಿ, ಭಯಂಕರ ಚಳಿ, ಭಯಂಕರ ಚಳಿ. ಬೇಡ. ನಾಗರಾಜ್ ಶಮ್ಲಾ ಅವ್ರು ಬಂದರು. ಹಾಯ್ ನಾಗರಾಜ್ ಅವರೇ, welcome. Nagaraj ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂಡಿ ತಿಂದ್ರಿ? ನಾಗರಾಜ್ ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಮಾತಾಡಿ. Thank you, thank you. Second like ಅಂತ ಹೇಳ್ತಾರೆ. Thank you. ಲಾ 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 ಲಾ. ಕಾಫಿ ಅಂತ ಹೇಳ್ತಾ ಇದ್ದಾರೆ. ನಂದಾಗಿದೆ ಕಾಫಿ, ನಿಮ್ದಾಯ್ತಾ? ಕಣ್ಣ ತುಂಬ ನಿನ್ನನ್ನು ನಾ ತುಂಬಿಕೊಂಡಿದ್ದೇನು, ನಿನ್ನಿಂದ ನನ್ನನ್ನು ನಾ ಕಂಡುಕೊಂಡೆನು. ನೀ ಯಾರೋ ಕಾಣೆನು, ನನ್ನೊಳ ನೀನು. ಮುಂದೆ ಒಂದು ಸಾರಿ ಕಣ್ಮುಂದೆ ಬಾರೇ. ಪದ್ಮನಾಭ ಅವ್ರು ಬಂದರು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ರೆ. ಗುಡ್ ಮಾರ್ನಿಂಗ್ ಪದ್ಮನಾಭ ಅವರೇ. ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಸೋಲೋ ಅವ್ರು ಬಂದರು. ಹಾಯ್ ಸೋಲೋ, welcome. Solo, ಸೋಲೋನ ಹತ್ರ ಕೇಳುದಿಲ್ಲ, ಸೋಲೋಗೆ ಚಪಾತಿ ಅಲ್ಲ ದಿನಾಲು. ಸೋಲೋ, ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ತಿಂಡಿ ಕೇಳುದಿಲ್ಲ, ಚಪಾತಿ ಅಲ್ಲ. ಪದ್ಮನಾಭ ಅವರೇ, ನಿಮ್ದು ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ನನ್ನ ಮೈ ಮನಸಲು ಆವರಿಸಿದೆ. ಸೋಲೋ ಅವ್ರು ನಗ್ತಾ ಇದ್ದಾರೆ. ಹೌದು ಸೋಲೋ, ನೀವು ಮೊನ್ನೆ ಹೇಳಿದ್ದಲ್ಲ, ನನಗೆ ದಿನಾಲು ಚಪಾತಿ, ನನಗೆ ಹೇಳಲಿಕ್ಕೆ ಉದಾಸೀನ ಅಂತ. ಅದಕ್ಕೆ ನಾನು ನಿಮ್ಮ ಹತ್ರ ತಿಂಡಿ ಕೇಳುವುದಿಲ್ಲ, ಚಪಾತಿ. ನನಗೆ ಪೂರಿ ಪೂರಿ ಇವತ್ತು. ಹಾಂ, ಟೀ ಆಯಿತು, ತಿಂಡಿ ಆಯಿತು, ಮಧ್ಯಾಹ್ನ ಊಟ ಏನಾದರೂ ಮಾಡಬೇಕು. ಓಕೆ ಓಕೆ, ಅದು ನಾವು ಸಹ ಮಾಡ್ತೇವೆ ಊಟ. ಮಧ್ಯಾಹ್ನ ಇನ್ನು ಲೇಟ್ ಉಂಟು. ನಮ್ದು ಕೂಡ ತಿಂಡಿ ಆಯಿತು. ಪೂರಿ ಹಾರ್ಟ್ ಕೊಡ್ತಾ ಇದ್ದಾರೆ solo. Thank you so much solo, thank you solo. ಮತ್ತೆ ವಿಶೇಷ ಎಂತದು ಪದ್ಮನಾಭ ಅವರೇ? ಎಂತ ವಿಶೇಷ ಹೇಳಿ. ಪದ್ಮನಾಭ ಅವ್ರ ಚಾನಲ್ ಇದೆಯಾ? ಅಲ್ಲ. ನನ್ನ ಮೈ ಮನಸಲು ನೀನು ಆವರಿಸಿದೆ, ಓದು ಬರಹ ಬರದು ಸಾರ್ಥಕವಾಯ್ತು ನನ್ನ ಬಾಳು. ಓದು ಬರಹ ಬರದು ಬರಿಯಾಡು ಭಾಷೆ ನಂದು. ತಪ್ಪಲಿ ನಾನು ತಾಯಿ, ನೀನು ಏಳು ಜನ್ಮದ ಬಂಧು. ನನ್ನ ಪ್ರೀತಿ ಎದುರು ನನ್ನ ಕೊನೆಯ ಹಸಿರು. ಸಾರ್ಥಕವಾಯ್ತು ನಮ್ಮ ಬಾಳು, ನಾವು ಒಂದೇ. ಊಟಕ್ಕೆ ನಿಮ್ಮ ಮನೆಗೆ ಬರೋಣ ಅಂದ್ರೆ ಆಯ್ತಾಯ್ತು, ಬನ್ನಿ ಬನ್ನಿ ಬನ್ನಿ. ನಮ್ಮ ಮನೆಯಲ್ಲಿ ಫಿಶ್ ಉಂಟು, ಫಿಶ್ ತಿಂತೀರಾ? ನಂದು ಚಾನಲ್ ಇಲ್ಲ. ತುಷಾಂತ್ ಅವ್ರು ಬಂದರು. ಹಾಯ್ ತುಷಾಂತ್ ಅವರೇ, welcome. ಅದೊಂದು ಕಾಲ್ ಬಂದಿತ್ತು ತುಷಾಂತ್ ಅವರೇ, ಹಾಗೆ ತಿರುಗ್ತಾ ಇದೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you so much Tushanth ಅವರೇ. ಕಾಫಿ ಆಯ್ತಾ ನಿಮ್ಮದು? ಟೀ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಏನು ಸ್ಪೆಷಲ್ ಇವತ್ತು? ನಾನು ಪ್ಯೂರ್ ವೆಜಿಟೇರಿಯನ್. ಒಪ್ಪ, ನಾವು ಪ್ಯೂರ್ ವೆಜ್ ಅಲ್ಲ, ನಾವು pure non vegetarian. Fish fry ಉಂಟು, ಬರುವುದಾದರೆ ಬನ್ನಿ. ದಾಲ್ ಸಾರು, ಫಿಶ್ ಫ್ರೈ, ಗೀ ರೈಸ್ ಎಲ್ಲ ಉಂಟು. ಹಾಯ್ ದುರ್ಗಕ್ಕ ಪನದಲ್ಲಿ ಜಗ್ಗಣ್ಣೆ. ಹಾಯ್ ಜಗ್ಗಣ್ಣ, welcome. ಹಾಂ ಹಾಂ, ಓಕೆ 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 ಶಾಂತ, ನನಗೆ ನೆನಪಿಲ್ಲ, ಮಾತಾಡುವ ಇದರಲ್ಲಿ ನೆನಪೇ ಇಲ್ಲ. ಕೊಟ್ಟಿದ್ದೇನೆ ಕೊಟ್ಟಿದ್ದೇನೆ. ಜಗಣ ಚಾಪರಿಯರ ತಿಂಡ ತಿಂಡರ ದಾದ ತಿಂಡಿ ಯಾನ್ ಕಾಣೆ ಉನ್ಪುಜಿ ಯಾನ್ ಕಾಣೆ ತಿಂಡ್ರೆಗ್ಲೆ ಪೂರಿ ಪೂರಿನಿ. Okay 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 Tushanth bro, Tushanth bro, ನೀವು ನನ್ನ ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯ್ತಾ? ನಿಮ್ಮದು ವಿಡಿಯೋ ನೋಡ್ಲಿಕ್ಕೆ ಆಗ್ತದಲ್ಲ ನನಗೆ, ಇಲ್ಲದೆ ನಿಮ್ಮ ಚಾನಲ್ ಸಿಗ್ತಾ ಇಲ್ಲ. ನೀವು ಒಂದು ವಿಡಿಯೋಗೊಂದು ಕಮೆಂಟ್ ಹಾಕಿ ಆಯ್ತಾ? ಮತ್ತೆ ಹೋಗುವಾಗ ನಮಸ್ತೆ ಸುರತ್ಕಲ್ ಅಕ್ಕಗೆ. ಹಾ, ನಮಸ್ತೆ ಕೇಶವ್ ಬ್ರೋ. ಎಂಚೋಲಾರು ಚಾಪರಿಯರಾ ತಿಂಡ ತಿಂಡರಾ ದಾದ ತಿಂಡರು? ತುಷಾಂತ್ ಬ್ರೋ, thank you ಪನಂದಲೇರು. Okay, welcome. ಚಾಪರಿಯರಿ ತುಷಾಂತ್ ಬ್ರೋ, ದಾದ ತಿನ್ಯಾರು? ತಿನ್ಪರ ಕಾಂಡೆ, ಪರ್ಪರ ಕಾಂಡೆ, ತಿನ್ಪಿನಕುಲು ಪರ್ಪಿನಕುಲು ಪೂರ ಪಲ್ಲೆ ದಾದಾದ ತಿನಿಯ ದಾದಾದ ಪರಿಯ. ಕನಸೋಯಿದು ನನಸೋಯಿದು ನನ್ನೆದೆಯಲಿ ಬಂದ ಮೊದಲ ಸಿಂಚನ, ನಾನಿನ್ನಲಿ ನೀ ನನ್ನಲಿ ಅಂದುಕೊಂಡರೆ ಎಂತ ರೋಮಾಂಚನ. ಸೋಲೋ ಅವರು ಸಪೋರ್ಟಲ್ಲಿದ್ದಾರೆ. ನನಗೆ ಟೀ ಮಾತ್ರ ಕುಡಿತಾ ಇದ್ದೇನೆ. ನನ್ನ ತಿಂಡಿ ತಿನ್ನುವಾಗ 11:30 ಆಗ್ತದೆ. ಓ, ಅಷ್ಟು ಲೇಟಾ? ಮತ್ತೆ ನೀವು ಊಟ ಯಾವಾಗ ಮಾಡೋದು ತುಷಾಂತ್ ಅವರೇ? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಸೋಲೋ ಅವರು. ಮತ್ತೆ ಊಟ ಯಾವಾಗ ಮಾಡೋದು? 2 ಗಂಟೆಗ, 2:30ಗ? ನಮ್ಮದು 8 ಗಂಟೆ, 8:30ದೊಳಗೆ ನಮ್ಮದು ನಾಷ್ಟ ಆಗ್ತದೆ. ಮತ್ತೆ 1 ಗಂಟೆ ಒಳಗೆ ಊಟ ಮಾಡ್ತೇವೆ ನಾವು. ಊಟ ಎಲ್ಲ ಲೇಟ್ ಮಾಡಲಿಕ್ಕಿಲ್ಲ. ಸೋಲೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ತುಷಾಂತ್ ಅವರು. ಚಾ ತಿಂಡಿ ಕಾಫಿ ತಂಜನ ಮನಸ್ಸು ಓಲ ಆತು ಜಿ ಪನೊಂದುಲ್ಲೆರು ದುಂಬು ಪೂರ ತಂಜನೆ ನುಣುದಿತ್ತಿನತಿ. ಹಾಯ್ ಅಕ್ಕ, ಕಾಫಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ ಬಸವರಾಜ್ ಅವರು. ಹಾಯ್ ಬಸವರಾಜ್ ಅವರು, welcome. ನಿಮ್ಮದು ಕಾಫಿ ಆಯ್ತಾ? ನಂದಾಗಿದೆ. ನನಗೆ ಪೂರಿ ಇವತ್ತು. ದುಬೈನಲ್ಲಿ 10 ಗಂಟೆ ಅಂದರೆ ಇಂಡಿಯನ್ ಟೈಮ್ 11:30 ಮ್ಯಾಮ್. ಓ, ಹಾಗೆ ಹಾಗೆ, ನನಗೆ ಗೊತ್ತಿರಲಿಲ್ವಾ ತುಷಾಂತ್ ಅವರೇ. ಓಕೆ ಓಕೆ, ಹಾಗಾದರೆ 10 ಗಂಟೆಗೆ ನೀವು ಇದು ಅದು ಆಗ್ಬೋದು ತಿಂಡಿ 10 ಗಂಟೆಗೆ. ನಾನು 10 ಗಂಟೆಗೆ ಊಟ ಕೊಟ್ಟರು ಮಾಡ್ತೇನೆ. ಬೆಳಿಗ್ಗೆ 8:30ಗೆ ತಿಂಡಿ ಆಗಬೇಕು, ಮತ್ತೆ 10 ಗಂಟೆಗೆ ಊಟ ಕೊಟ್ಟರು ಮಾಡ್ತೇನೆ. ನೀನ್ ಚಂದಾನೇ ನಿನ್ನಾಸೆ ಚಂದಾನೇ. ನಮ್ಮ ಮನೇಲಿ ದೋಸೆ ಮಾಡಿದ್ದೇವೆ ಅಕ್ಕ ಇವತ್ತು. ಬರಬೇಕಾ ಬಸವರಾಜ್ ಅವರೇ ದೋಸೆ ತಿನ್ನಲಿಕ್ಕೆ? ಕಾಣದೊಂಜಿ ಎನ್ಮರೆ ಕಾವಡು ಬಕ್ಕ ಮನಸ್ಕೊಂಡೆಲ್ಲ ಪತಜಿ ಗಟ್ಟಿ ತಿನ್ಬೇಕು. ಹಾಯ್ ಸೋಲೋ. ಅಯ್ಯೋ ದೇವ ಕೇಶವ್ರು, ಅದು ನಿನ್ನೆದೊಂದು ಟಾಪಿಕ್ ಉಂಟಲ್ಲ, ಅದು ಇವತ್ತು ಪುನಃ ಬಂತ. ತುಷಾಂತ್ ಅವ್ರು ನಗ್ತಾ ಇದ್ದಾರೆ. ಮತ್ತೆ ವಿಶೇಷ ವಿಶೇಷ ಹೇಳಬೇಕು ತುಷಾಂತ್ ಅವರೇ. ನಿಮ್ಮದು ವಿಶೇಷ ಅಲ್ಲ, ಫಾರಿನಲ್ಲಿರುವುದು ಎಂತ ವಿಶೇಷ ಅಂತ ಹೇಳ್ಬೇಕು. ನಮ್ಮದು ಊರಿನಲ್ಲಿರೋದು ಅದುವೇ ಚಳಿ, ಬಿಸಿಲು, ಮಳೆ, ಅದುವೇ ಇಲ್ಲ. ಮನಶ್ರೀ ಅವರು ಕಾಫಿ ಟೀ ಆಯ್ತಾ, ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಆಗಿದೆ ಆಗಿದೆ ಮನಶ್ರೀ ಅವರೇ, ನಿಮ್ದು ಆಯ್ತಾ? ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಸೋನು ಅವರು, ಕೇಶವ್ ಬ್ರೋ ಇವತ್ತು ಜೋರು ಚಳಿ ಉಂಟು ಮಾರ್ರೆ, ಇಂಕು ಕುಲ್ಲೆರ ಪುಜ್ಜಿ ಕೇಶವ್ ಬ್ರೋ ಅಂತ ನಗ್ತಾ ಇದ್ದಾರೆ ಸೋಲೋ ಅವರು. ಮಂಗಳೂರು ನಿಮ್ಮ ಊರು ಯಾವ? ಮಂಗಳೂರಲ್ಲಿಯಾ? ನಮ್ಮದು ಮಂಗಳೂರಲ್ಲಿ ಸುರತ್ಕಲ್. ನೀವು ಬಂದಿದ್ದೀರಾ ಮಂಗಳೂರಿಗೆ ಬಸವರಾಜ್ ಅವರೇ? ಫ್ರೀ ಆದಮೇಲೆ ಜಾಯಿನ್ ಆಗ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ತುಷಾಂತ್ ಅವರೇ, thank you so much ಬಂದು ಸಪೋರ್ಟ್ ಕೊಟ್ಟದಕ್ಕೆ. Thank you thank you. ಒಂದು ವೀಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯಿತಾ? ನಾನು ಮತ್ತೆ ವೀಡಿಯೋ ನೋಡ್ತೇನೆ ನಿಮ್ಮದು. ಲೈವ್ ಇದ್ದರೆ ಲೈವ್ಗೆ ಬರ್ತೇನೆ. ದೋಸೆ ಅಂತ ಹೇಳ್ತಾ ಇದ್ದಾರೆ ಮನಶ್ರೀ ಅವರು. ನನಗೆ ಪೂರಿ ಮನಶ್ರೀ ಅವರೇ. ಮಹೇಶ್ ಅವರು ಬಂದರು. ಹಾಯ್ ಮಹೇಶ್ ಅವರೇ, welcome. Mahesh ಅವರೇ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂದ್ರಿ? ಹಾಯ್ ಶಿವಶಂಕರ್ ಅವರೇ ಹಾಯ್, welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಬಂದವರು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಮತ್ತೆ ಸಬ್ ಆಗದಿದ್ರೆ ಸಬ್ ಆಗಿ ಆಯ್ತಾ? ನಾನು ಸುರತ್ಕಲ್ ಕೃಷ್ಣಾಪುರದಲ್ಲಿ ಇರೋದಕ್ಕ. ಹೌದಾ ಬಸವರಾಜ್ ಅವರೇ? ನನ್ನನ್ನು ನೋಡಿದ್ದೀರಾ ನೀವು? ನನ್ನ ಗುರ್ತುಂಟ ನಿಮಗೆ? ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶಾಂತ ಸಿಸ್, ಚಾಪರಿ ತಿಂಡಿ ತಿಂದಲ್ಲ? ದಾದ ತಿಂಡಿ, ದಾದ ಸ್ಪೆಷಲ್ ಏನು ಶಾಂತ ಸಿಸ್? ಎಂಕ್ ಪೂರಿ ಅವೇನಿ ಆನಲ್ಲ. ಓಕೆ ಜಗಣ, ಜಗಣ, ದಾದ ತಿನ್ನಿಯರಿಯೇ? ವನಸ ಕಾಣೆ ವನಸ ಚಾ ಅಂಡೆ ಸಿಸ್, ದಾದ ತಿಂಡಿ? ಎಂಕ್ ಪೂರಿಯೇ ಶಾಂತ ಸಿಸ್, ಪೂರಿ. ಇರೆಗ್ ದಾದೆ ಇನ್ನು? ಚಪಾತಿದ ಬದಲು ಪೂರಿ ಸ್ಪೆಷಲ್. ಇಲ್ಲಿ ಒಂಜಿ ಪೂರಿ ಮಲ್ಪುಗಾಂದು. ಕೃಷ್ಣಾಪುರ 5ನೇ ಬ್ಲಾಕ್ನಲ್ಲಿರುವುದು. ಹೌದಾ ಬಸವರಾಜ್ ಅವರೇ? ಓಕೆ ಓಕೆ ಬಸವರಾಜ್ ಅವರೇ. ನಿಮ್ದು ಚಾನಲ್ ಇದೆಯಾ ಬಸವರಾಜ್ ಅವರೇ? ನಿನ್ನ ನೋಡಿದ್ದೇನೆ ನಾನು. ಹೌದಾ, ನೋಡಿದ್ದೀರಾ? Thank you, thank you. ಎಲ್ಲಿ ನೋಡಿದ್ದೀರಿ ಶಿವಶಂಕರ್ ಅವರೇ? ಒಂದು ಲೈಕ್ ಕೊಡಿ ನೀವೆಲ್ಲ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಶಾಂತ ಮ್ಯಾಮ್ ಲವ್ you ಅಂತ ಹೇಳ್ತಾ ಇದ್ದಾರೆ. ಸೋಲು ಸೋಲು ನಗ್ತಾ ಇದ್ದಾರೆ. ಈಗ ಪುನಃ ಟಾಪಿಕ್ ಸ್ಟಾರ್ಟ್ ಆಯ್ತು ಶಾಂತ. ಅಯ್ಯೋ ದೇವ, ಈ ಲವ್ you ಆಯ್ತು. ಮ್ಯಾಮ್, ಕೇಸರಿ ಫ್ರೆಂಡ್ಸ್ಗೆ ಕಮೆಂಟ್ ಹಾಕಿದ್ದೇನೆ ನೋಡಿ. ಓಕೆ ಓಕೆ, ಮತ್ತೆ ನೋಡ್ತೇನೆ ತುಷಾಂತ್ ಅವರೇ. ಲೈವ್ ಎಂಡ್ ಆದ ನಂತರ ನೋಡ್ತೇನೆ ಆಯ್ತಾ? Thank you so much. Mahadev ಅವರು ಬಂದರು. ಹಾಯ್ ಮಹಾದೇವ್ ಅವರೇ, welcome. Mahadev ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ? ಹಾಯ್ ಸೋಲೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಇಲ್ಲ ಅಕ್ಕ, ನಮ್ಮದು ಚಾನಲ್ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಎಂತ ಸೋಲೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಹಾಯ್ ಸೋಲೋ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ನಮಸ್ತೆ ಮಾಡ್ತಾ ಇದ್ದಾರೆ ಜಗದೀಶ್, ಅಂದರೆ ಜಗ್ಗಣ್ಣ. ಎಲ್ಲರಿಗೂ ಲವ್ you ಅಂತ. ಎಲ್ಲರಿಗೂ ಹೋಲ್ಸೇಲ್ ಆಗಿ ಹೇಳಿಬಿಟ್ಟದ ಅವರು ಲವ್ you ಅಂತ, ಮತ್ತೆ ಕೇಳಬಾರ್ದು ಅಂತ. ಮಹಾದೇವ್ ಅವರು ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಮಹಾದೇವ್ ಅವರೇ, ನೀವು ನಮ್ಮ ಚಾನಲ್ಗೆ ಹೊಸಬರಾಗಿದ್ರೆ ಕನೆಕ್ಟ್ ಆಗಿ, ಸಬ್ಸ್ಕ್ರೈಬ್ ಆಗಿ, ಮತ್ತೆ ಲೈವಿಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಆಯ್ತು ಶಾಂತ್ ಬ್ರೋ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ನೀನ್ ಚಂದಾನೆ, ನಿನ್ನಾಸೆ ಚಂದಾನೆ, ನೀ ನನ್ನಲ್ಲಿ ಎಂದೆಂದು ಚಂದಾನೆ. ಚಂದ್ರಮಗೋ ನಿನ್ನಂದ ಚಂದಾನೆ, ಬೋರ್ಗರೆವಾ ನಿನ್ ಪ್ರೀತಿ ಚಂದಾನೆ, ನೀನಿದ್ದರೆ ಈ ಬಾಳೆ ಚಂದಾನೆ. ಶಾಂತ ಮ್ಯಾಮ್ಗೆ ಮಾತ್ರ ಸ್ಪೆಷಲ್ ಲವ್ you ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ದೇವರೇ ಅಂತಾರೆ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ದೇವರೇ ಪನೊಂದುಲ್ಲೆರ್. ಸ್ವರ ಚೇಂಜ್ ಅದು ಪೂರ ಪದ್ಯಲ ಚೇಂಜ್ ಆಪುಂಡತೆ. ಕರಿಯ ನಿನ್ನ ಕಣ್ಣ ಒಳಗೆ ಜೋಗಾನು ಚಂದಾನೆ, ನಾಚಿ ನಾಚಿ ನನ್ನ ಕರೆವ ಕೂಗೆಂತ ಚಂದಾನೆ, ಕಾಡಿ ಬೇಡಿ ನನ್ನ ಕೂಡಿದ ಗಳಿಗೇನು ಚಂದಾನೆ, ಮುತ್ತಿನ ಮೂಗುತಿ ಕೊಟ್ಟವನೇ, ಮಂತ್ರದ ಹೂವನು ಇಟ್ಟವನೇ, ಬಡವನಾನು ಭಾಗ್ಯ ನೀನು, ನನಗೆ ಒಲಿದ ಸಿರಿಯು ನೀನು, ನಾನು ಪಡೆದ ಒಲುಮೆ ನೀನು. ನಿಮ್ಮ ಸಾಂಗ್ ಸೂಪರ್ ಅಂತ ಹೇಳ್ತಾ ಇದ್ರಿ ಶಿವಶಂಕರ್ ಅವರು. Thank you Shivashankar ಅವರು, thank you so much. ನನಗೆ ಯಾರು ಹೇಳ್ಬೇಡಿ I love you ಅಂತ, ಅವರಿಗೆ ಯಾರು ಹೇಳ್ಬಾರ್ದಂತೆ. ಮನಸ್ಸೆಲ್ಲ ಇರು, ಮನದಲ್ಲೇ ಇರು, ಎಂದೆಂದು ಇರು, ನನ್ನ ಮನದಲ್ಲಿ ಇರು. ಮನಸ್ಸಲ್ಲೇ ಇರು, ಮನದಲ್ಲೇ ಇರು, ಎಂದೆಂದು ಇರು, ನನ್ನ ಮನದಲ್ಲಿ ಇರು. ಓ ಪದ್ಯವು, ಓ ಪದ್ಯವು ಕೇಶವ್ರು. ಶಾಂತ ಸಿಸ್ ತೆಲ್ತೊಂದುಲ್ಲೆರ್, ಸೋಲು ಕೂಡ ನಗ್ತಾ ಇದ್ದಾರೆ. ಸೋಲು ಚಾ ಆಯ್ತಾ ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಸೋಲು. ಸೋಲೇ ಇಲ್ಲ ನಿನ್ನ ಪ್ರೀತಿ ಕಾಯುವಾಗ. ಹಾಯ್ ಶಾಂತಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ನಿಮ್ಮದು ಆಯ್ತಾ ಚಾ? My love ಅಂತ ಹೇಳ್ತಾ ಇದ್ದಾರೆ. ಯಾರತ್ರ ಸೋಲು? ಹಾಯ್ ಜಗ್ಗಣ್ಣ ಅಂತ ಹೇಳ್ತಾರೆ. ಸೋಲು ಬ್ರೋ, ಊಟ ಆಯ್ತಾ? ಏನ್ ತಿಂಡಿ? Many many returns of the day, lovers day. ಓ, ಇದು ಲವರ್ಸ್ ಡೇನಾ? ಯಪ್ಪ, ಅಲ್ಲೇ ಕೇಶವ್ ಬ್ರೋ. ಆ ಮೊಕುಲು ಲವ್ ಪನ್ಪಿನೇಕ ಅಂಚ ಈರೆ ಮಲ್ತಿನಂಚ ಲವರ್ಸ್ ಡೇ ಪಂದು. ಓ ದೇವಾ. Love me, I hate me. ಅಯ್ಯೋ ದೇವ. ಶಿವಪ್ರಸಾದ್ ಅವರು ಬಂದರು, ಹಾಯ್ ಅಂತ ಹೇಳ್ತಾ ಇದ್ರೆ. ಹಾಯ್ ಶಿವಪ್ರಸಾದ್ ಅವರು, welcome. Coffee ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಜಗದೀಶ್ ಅವರ ಊಟ ಇಲ್ಲ ಚಾವ ಅಂತ ಹೇಳ್ತಾ ಇದ್ದಾರೆ. ಊಟ ಇಲ್ಲ ಚಾ ಅಂತೆ. ಎಂಚೊಲ್ಲರು ಯಾನು ಹುಷಾರುಲ್ಲೆ ಈರ್ ಎಂಚೊಲ್ಲರು ಶಿವಪ್ರಸಾದ್ ಬ್ರೋ? ದಾದ ತಿನಿಯಾರು? ಕಾಂಡೆ ಕಾಂಡೆ ಪುಳ್ಳೆ ಕಾಂಡೆ ಎಂಗಿನ ತಿನಿಯಾರು? ಸೋಲೋ ಅಂತ ನಗ್ತಾ ಇದ್ದಾಳೆ, ನಗ್ತಾ ಇದ್ದಾರೆ ನಮ್ಮ ಶಾಂತ. ಆಡಿಸಿ ನೋಡು, ಬೀಳಿಸಿ ನೋಡು, ಉರುಳಿ ಹೋಗದು. ಆಡಿಸಿ ನೋಡು, ಬೀಳಿಸಿ ನೋಡು, ಉರುಳಿ ಹೋಗದು. ಏನೇ ಬರಲಿ ಯಾರಿಗೂ ಸೋತು ತಲೆಯ ಬಾಗದು. ಎಂದಿಗೂ ನಾನು ಹೀಗೆ ಇರುವೆ ಎಂದು ನಲಿವುದು, ಹೀಗೆ ನಗುತ್ತಲಿರುವುದು. ಸೋಲೋ ಸೂಪರ್ ಸೂಪರ್ ಇದ್ದಾರೆ ಮತ್ತು ಸೋಲೋ ನಗ್ತಾ ಇದ್ದಾರೆ. ಕೋಡೆ ಗೋಪಾಲನ ಮೀನು ಬೇರೆ ಎಂಚ ಇತ್ತಲ್ಲ ಸೋಲು. ಗೋಪಾಲೆ ಬೈದಿರ ಕೋಡೆ ಕೂಡ? ಗೋಪಾಲೆ ಬೈದಿರಿ ಶಾಂತ ಸಿಸ್ ಒಡೆ ಬೈದಿರಿ? ಮಸ್ತ್ ದಿನ ಉಂಡು ಗೋಪಾಲ ಅಂತೂ ಅಂದೈತಿ. ಮೀನಾಕ್ಷಿ ನಿನ್ನ ಕೆನ್ನೆ ಮೇಲೆ ಮುರಳಿಗೇಕೆ ಕಣ್ಣು. ಗೋಪಾಲಗ್ಲ ಎಂಕಲ ಲಡೈ. ಓ ದೇವ, ಈ ಲಡೈ ಡಾಯ್ಜಿ ಇಕಲ್ಲ ಲಡೈ ಡಾಯ್ಜಿ ಓಲು ಲಡೈ ಲಡೈಯದ ಜ್ಞಾನಂಜುಪ್ಪು ಜವ್ವೆಟ್ಟೆ ಎಂಗು ಬಕ್ಕ ಲಡಯಾಣ ಬಂದು ಸುದ್ದಿ ಬರ್ಪುಣ ಆತೆ ಅದೇ ಬೈದೆ ರಕ್ಷಸಿಸ್ ನಡೆ ಪನೊಂದು ಬೈ ಅಂದೆ. ರಕ್ಷಸಿಸ್ ನಡೆ ಬೈದೆರಾ? ಮಸ್ತ್ ತಿನ್ನೋಡು ಬಕ್ಕತೆ. ಇಜಿನ ದುಂಬುಪುರ ಗೋಪಾಲನೇ ಹವ ಮಾತ ಕಡೆಡ್ಲ. ಭಾಸ್ಕರ್ ನಾಯ್ಕ್ ಅವರು ಬಂದರು. ಹಾಯ್ ಭಾಸ್ಕರ್ ನಾಯ್ಕ್ ಅವರು, welcome. ಮೊದಲು ಲೈಕ್ ಕೊಟ್ಟು ಬಂದೆ ಮೇಡಮ್ ಅಂತೇಳಿ. Thank you, thank you so much, thank you. Bhaskar ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಬೆಳಿಗ್ಗೆ ಬೆಳಿಗ್ಗೆ ಎಂತ ತಿಂದ್ರಿ? ಸ್ಪೆಷಲ್ ಏನಿವತ್ತು? ನೀನು ಬಂದ ಮೇಲೆ ತಾನೇ ಎಷ್ಟು ಚಂದ ಈ ಬಾಳು, ನೀನೆ ತಾನೆ ಹೇಳಿಕೊಟ್ಟೆ ಪ್ರೀತಿಸಲು. ಕಂಗಳು ಎಂದೆಂದು ಕಾಣದ ಹೊಸದೊಂದು. ಇನಿ ಸಂಗೀತ ಬರ್ಪಲ್ಗೆ, ಇನಿ ಸಂಗೀತ ಬರ್ಪಲ್ಗೆನಾ? ಮಸ್ತ್ ದಿನ ಉಂಡು ಬರಂದೆ. ಸಂಗೀತ ಬರ್ ಪುಟಾಣಿ ಇಜ್ಜಿ, ಸಂಗೀತ ಇಜ್ಜಿ. ಬೊಕ್ಕ ಸಂಗೀತ ಅಣ್ಣನ ಬರ್ಪುಜಿ ಬಂದಿನತೆ ಅವು. ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು ಜಗ್ಗಣ್ಣೆ. ಜೈ ಶ್ರೀರಾಮ್ ಪನೊಂದುಲ್ಲೇರು. ಜೈ ಶ್ರೀರಾಮ್ ಜಗ್ಗಣ್ಣ. ರಾಮ ಕೋದಂಡ ರಾಮ ರಾಮ ಪಟ್ಟಾಭಿರಾಮ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ಆಹಾ, ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ಗೋಪಾಲನ ಒಡೆದಿ ಸಂಗೀತ ಅಂದೆ. ನೀರು ದೋಸೆ ತಿಂದೆ ಅಂತ ಹೇಳ್ತಾ ಇದ್ದಾರೆ ಭಾಸ್ಕರ್ ನಾಯಕ್ ಅವರು. ಶಾಂತ ತೆಲ್ತೊಂದುಲ್ಲೇರು ಅಂದು ದುಂಬು ಸಂಗೀತ ಐಡಿ ಇತ್ತನತೆ. ಐಡ್ದು ಬೊಕ್ಕ ಸುದ್ದಿಜ್ಜಿ ಸಂಗೀತ ಐಡಿ ಬೊಕ್ಕ ನಮ್ಮ ಗೋಪಾಲನ ಬೊಕ್ಕ ಕೆಲವು ಐಡಿ ಇತ್ತು ಪೂರ ಐತ ಪೂರ ಸುದ್ದಿಜ್ಜಿತ್ತೆ. ನೀರು ದೋಸೆ ತಿಂದೆ ಅಂತ ಹೇಳ್ತಾ ಇದ್ದೆ. ಹೌದಾ? ನೀರು ದೋಸೆ ನಿಮಗೆ? ನಮ್ಮದು ತುಳುನಾಡಿನ ಸ್ಪೆಷಲ್ ತಿಂಡಿ ನೀರು ದೋಸೆ. ನೀವು ತುಳುನಾಡಿನವರಾ ಭಾಸ್ಕರ್ ನಾಯ್ಕ ಅವರೇ? ನೇಪಾಳ? ಹೋ, ನೇಪಾಳ, ನೇಪಾಳ ಇತ್ತನತೆ. ನೇಪಾಳ ಚಾನಲ್ ಇತ್ತನು. ಬಕ್ಕುಡಲ ಕೆಲವಿತ್ತು. ನೀ ಪ್ರೀತಿಸಿನ ಪೂರ ಬರೋದಿತ್ತನು. ಪ್ರೀತಿಸಿನ ಲೈವ್ ಪೂರ ಇತ್ತು. ನಾವು ಸೋಲೋ ಸಪೋರ್ಟಲ್ಲಿದ್ದಾರೆ. Thank you, thank you solo. ಚಂದಿರನೇತಕ್ಕೆ ಓಡುವ ನಮ್ಮ ಮೋಡಕ್ಕೆ ಹೆದರಿಹನೇ? ಬೆಳ್ಳಿಯ ಮೋಡದ ಅಲೆಗಳ ನಡುವೆ ಚಂದಿರ ನಗುತಿಹನೇ. ಶಾಂತ ಸೋಲೋ ಅಂತ ಆಗ್ತದೆ. ಮುರುಡೇಶ್ವರವ? ಭಾಸ್ಕರ್ ನಾಯ್ಕ ಅವರು, ನೀವು ಮುರುಡೇಶ್ವರದವರಾ? Okay okay. ಈರ್ ಏರ್ನ ಬುಡಿದಿಯ, ಏರ್ ಲೈವುಡ್ ಮಾಮಿಯ, ಏರ್ ಅಮ್ಮೆನ ಒಂಜಿಲ ಅರ್ಥ ಪೂಜಿ ಬಾತೆರ ಲವ್ ಮುರ್ಕುವೆರ್. ಅವು ಬೇತೆ ಬೇತೆ ಒಂದಿ ಕೇಶವ್ ಐಡಿ ಬರ್ಪುಣತೆ ಅಕಲ್ಲ ಮನ್ಪಿನ ಇಂಕುಲು. ಅಪಾಗ ಒಂತೆ ಸಮಾಡ್ದಿಂಚ ಒಂಜಿ ನಾಲೈನ್ ತಿಂಗಳು ದುಂಬು ಒಂಜಿ ಐಡಿ ಬರೋದಿತ್ತು. ರಡು ಮೂಜಿ ಐಡಿ ಒಟ್ಟಿಗೆ ಬರ್ಪಿನಿ, ಬತ್ತು ಬತ್ತು ಗಲಾಟೆನೆ ಐತ ಐತ ವಿಷಯ ಪನ್ಪಿನಿ ಇಂಕುಲು. ನಿಲ್ಲಿ ಬಂದೆ ಅರ್ಧ ಗಂಟೆ ಬಿಟ್ಟು. ಆ ವಾ ವಾ ಹಾವ್ ಸೋಲು ಆವ್ ಪೋದ್ ಬಲಿ ಪೋದ್ ಬಲಿ. ಅಳಗಿರಿಯಲಿ ಬಂದ ಸ್ವಾಮಿ ಅಂಜನಗಿರಿಯಲಿ ನಿಂದ, ಕೊಳಲ ಧ್ವನಿಯದೋಳ್ ಚಂದ ನಮ್ಮ ಕುಂಡಲರಾಯ ಮುಕುಂದ ಮುಕುಂದ. ತಿರುಪತಿ ವೆಂಕಟರಮಣ ನಿನಗೇತಕ್ಕೆ ಬಾರದು ಕರುಣ, ನಿನಗೇತಕ್ಕೆ ಬಾರದು ಕರುಣ. ಐಟು ಒಂಜಿ ಗೋಳಿಪಜೆ ಗುಂಡು, ವಾ ಗುಂಡುಲು ಇಜ್ಜಿರತಿ ಅವ್ವೆ ಗುಂಡುಲು ಇಜ್ಜಿರು ಪೂರ ಏತ್ ಸಮಯ ಆಂಡ್. ಮೂಡಲಗಿರಿಯಲಿ ನಿಂತ ಮುದ್ದು ವೆಂಕಟಪತಿ ಬಲವಂತ, ಈರಿಲ್ಲ ನಿನಗೆ ಶ್ರೀಕಾಂತ, ಈರೇಳು ಲೋಕದ ಅನಂತ ಅನಂತ. ತಿರುಪತಿ ವೆಂಕಟರಮಣ ನಿನಗೇತಕ್ಕೆ ಬಾರದು ಕರುಣ, ನಿನಗೇತಕ್ಕೆ ಬಾರದು ಕರುಣ. ಆಯನೆ ಅವು ಪನೊಂದುಲ್ಲೆರ್. ಓ ಗೋಳಿಬಜೆ ಗುಂಡುಲ ಗೋಪಾಲೆನ್ನ ಪೂರ ದೇವ ಏತ ಐಡಿ ಇತ್ತೆ ಒಂಜಿ ಎಲ್ಲೆಜ್ಜಿ ಕೋಡೆದ ಗೋಪಾಲ ಆಯನೆ ಪನೊಂದುಲ್ಲೆರ್. ಏರ್ ಗೋಳಿಬಜೆ ಗುಂಡ, ಕೋಡೆದ ಗೋಪಾಲ ಗೋಳಿಬಜೆ ಗುಂಡು. ತುಕ ದಾದ ಆಪುಂಡು ಒವು ಪೂರ ಐಡಿ ಬರ್ಪುಂಡು ತುಕ ನಮ್ಮೆಕ್ಲ. ಸತಿ ತಾಣವೇ ತಾಣುವೇ ನೀನ್ ಐಡಿ ರುಲ್ಲೆ ಬೊಕ್ಕ ಜಪ್ಪು ವಾ ವಾ ವಾ. ಸಮೀಕ್ಷಾ ಗೌಡ ಅವ್ರು ಬಂದ್ರು. ಹಾಯ್ ಅಕ್ಕ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸಮೀಕ್ಷಾ ಅವರೇ. ಸಮೀಕ್ಷಾ ಅವರೇ, ನೀವು ಹೊಸಬ್ರ ನಮ್ಮ ಚಾನಲ್ಗೆ ಬರೋದು? ಹೊಸಬರಾಗಿದ್ರೆ ಒಂದು ಇದಾಗಿ ಸಬಾಗಿ ಆಯ್ತಾ. ಮತ್ತೆ ಲೈವಿಗೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಚಂದ್ರ ಚಕೋರಿ ಮೂವಿ ಸಾಂಗ್ ಹೇಳಿ. ಚಂದ್ರ ಚಕೋರಿತಾ? ನನಗೆ ಸ್ವರ ಇಲ್ಲ ಹೋಗಿದೆ, ಮೂಗಲ್ಲಿ ಮಾತಾಡುವಾಗ ಆಗ್ತದೆ ಮಾರೆ. ಓ ಬೆಳ್ಳಂ ಬೆಳಗ್ಗೆ ದಾರಿ ಬಿಡು, ಓ ಬೀಸೋ ಗಾಳಿಯ ದಾರಿ ಬಿಡು, ಗಿಡ ಮರದ ತುಂಬ ಬಿತವಿತು ಕುಳಿತ ಹಾಲಕ್ಕಿಯ ದಾರಿ ಬಿಡು, ಹೂಬನವ ಹಾಸಿವೋ ಸೊಬಗೆ ದಾರಿ ಬಿಡು, ನಮ್ಮೂರಿನ ಬೆಳಕು ನಿಮ್ಮ ಊರಿಗೆ ಬರಲು ದಾರಿ ಬಿಡು. ಇದು ಚಂದ್ರ ಚಕೋರಿದೊಂದು ಫಸ್ಟ್ ಪದ್ಯ ಕಾಣ್ಬೇಕಿದು. ಅದ ನಂತರ ಬರ್ತದೆ ಕುಹು ಕುಹು ಕೋಗಿಲೆ ಕೂಗಿದೆ ಯಾಕಂತೀಯ, ನಿನ್ನ ಕೇಳಿದೆ ಏನಂತೀಯ, ಪ್ರೀತಿ ಬಂತು ಅದಕ್ಕೀಗ ಅದರಿಂದ ಹೊಸರಾಗ ಕೂಗಿದೆ ಏನಂತೀಯ, ನಿನ್ನ ಕೇಳಿದೆ ಹೂ ಅಂತೀಯ. ಗಂಗೆಯ ಕೇಳು ಗಾಳಿಯ ಕೇಳು ಇವನಿಗೆ ನನ್ನ ಮನಸ್ಸಿಡುವೆ, ಜನುಮದ ಪ್ರೀತಿಯ ನಾನೆನೆವೆ, ನನ್ನಂತರಂಗ ನೀನಲ್ಲವೇ, ನಿನ್ನಾಸೆಯೆಲ್ಲ ನನದಲ್ಲವೇ, ಆ ಸಾಗರದಿ ನಾ ಮುಳುಗಿದರು. ಅಲ್ಲಿಗೆ ಲಿರಿಕ್ಸ್ ಬರುದಿಲ್ಲ ನಂತೆ, ಮುಂದೆ ಲಿರಿಕ್ಸ್ ಬರುದಿಲ್ಲ, ಅಷ್ಟೇ ಬರುದು. ಎಸ್ ಹೊಸಬರು ಸಮೀಕ್ಷಾ ಅವರೇ, ಚಾನಲ್ ಇದೆಯಾ ನಿಮ್ಮದು? ಚಾನಲ್ ಉಂಟಾ? ಚಾನಲ್ ಚಾನಲ್ ಇದ್ರೆ ಹೇಳಿ ಆಯ್ತಾ ಸಮೀಕ್ಷಾ ಅವರೇ. ಶಾಂತನಿ ಸೋಲೋ ಇವರದ್ದು ಚಾನಲ್ ಉಂಟಾ ನೋಡಿ ಅಂತೆ ಸಮೀಕ್ಷಾ ಅವರದ್ದು. ಸಮೀಕ್ಷಾ ಗೌಡ, ನೈಸ್ ನೇಮ್. ಗಂಗಾ ಯಮುನಾ ಸಂಗಮ, ಗಂಗಾ ಯಮುನಾ ಸಂಗಮ ಈ ಪ್ರೇಮ, ಕೆನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು, ಕೆನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು. ಅನುದಿನ ಉಲ್ಲಾಸ ಅನುದಿನ ಸಂತೋಷ, ಗೆಳೆಯ ನಿನ್ನ ಸೇರಿ ಪ್ರೇಮದ ವಿಷ. ಪೂರ ಸ್ಟಾಪ್ ಆಗ್ತದೆ. ಇಷ್ಟೇ ಮೆಸೇಜಾ? Hot or cold, where you are? ಗಂಗೆಯ ಕೇಳು, ಗಾಳಿಯ ಕೇಳು, ಇವನಿಗೆ ನನ್ನ ಮನಸ್ಸಿರುವೆ. అందగాటి గిన్నె ತುಂಬ ಚೆಲ್ಲಿ ಚೆಲ್ಲೋ ಬಯ್ಯಾರ, ಸೂರ್ಯಕಾಂತಿ ಕಣ್ಣ ತುಂಬ ಬಣ್ಣ ಬಣ್ಣ ಚಿತ್ತಾರ, ನಡಿಗೆಯ ತುಂಬ ನಾಗಿನಿ ಶೃಂಗಾರ, ನಿನ್ನ ತುಂಬಿಕೊಂಡ ನನ್ನ ಮನದಲ್ಲಿ ಜಿಂಕಾರ. ರೋಲ್ ನಂಬರ್ 13 ಪ್ರೆಸೆಂಟ್ ಟೀಚರ್ ಅಂತ ಹೇಳ್ತಾ ಇದ್ದಾರೆ. ನನಗೆ ಗೊತ್ತಿಲ್ಲವ ಯೂಟ್ಯೂಬ್ ಕಂಡು ಹಿಡಿದು ಯಾರು, ನಾನೇ ಕಾಣಬೇಕು. ನನಗೆ ಗೊತ್ತಿಲ್ಲ ಯೂಟ್ಯೂಬ್ ಕಂಡು ಹಿಡಿದದ್ದು ಯಾರು ಅಂತ. ನೀವು ಕೇಳಿದ ಒಳ್ಳೇದಾಯ್ತು, ಮತ್ತೆ ಹುಡುಕ್ತೇನೆ ನಾನು ಯಾರು ಅಂತ. ರೋಲ್ ನಂಬರ್ 13 ಪ್ರೆಸೆಂಟ್ ಟೀಚರ್ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ಕಿರಣ್ ಬ್ರೋ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಚಳಿ ಉಂಟಲ್ಲ ತುಂಬ ಇವತ್ತು, ತುಂಬ ಚಳಿ ಇದೆ. ಗೊತ್ತಿಲ್ಲ ಭಾಸ್ಕರ್ ನಾಯ್ಕ ಅವರಿಗೆ ಗೊತ್ತಿಲ್ಲ. ಸಂಗೀತ ಸರ್ ಹಲೋ, ಹೇಗಿದ್ದೀರಾ ನೀವು? Good morning and sweet days all days of your life. Tiffin ಆಯ್ತಾ ನಿಮ್ದು? ನನಗೆ ಪೂರಿಯಾ ಕಿರಣ್. ನಿಮ್ಗೆ ಎಂತ ಕಿರಣ್, ಎಂತ ತಿಂದ್ರಿ? ಎಂತ ತಿಂದ್ರಿ ಕಿರಣ್ ತಿಂಡಿ? ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು, ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಕಾಂಚನ ಗಂಗಾ ಏರಲಿ ಪ್ರೀತಿ, ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ, ನಿನಗಾಗಿ ನಿನಗಾಗಿ ಪ್ರಾಣ ನೀಡುವೆ, ಕೊನೆವರೆಗೂ ಪ್ರೀತಿನ ಉಳಿಸಿಕೊಳ್ಳುವೆ. ಸೂರ್ಯನ ಕಿರಣ. ಶೋಭಾ ಗೌಡ ಅವ್ರು ಬಂದ್ರು, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶೋಭಾ ಗೌಡ ಅವರೇ, welcome. Shobha ಅವರೇ, ನಿಮ್ದು ಚಾನಲ್ ಇದೆಯಾ? ಶೋಭಾ ಅವರೇ, ಹೊಸಬ್ರಾಗಿದ್ರಿ ನಮ್ಮ ಚಾನಲ್ಗೆ ಸಬ್ಬಾಗಿ, ಇಲ್ಲದಿದ್ರೆ ನಮ್ಮ ಒಂದು ಲೈವಿಗೆ ಒಂದು ಲೈಕ್ ಕೊಡಿ. ಮತ್ತೆ ಮಧ್ಯಾಹ್ನ ಬರುತ್ತೇನೆ, ಎರಡನೇ ಲೈಕ್ ಲೈಕ್ ಆಗಿ ಅಂದ್ರೆ ಮಧ್ಯಾಹ್ನ ಬರ್ತೀರಾ? ನಾನಿವತ್ತು ಮಧ್ಯಾಹ್ನ ಬರುವುದಿಲ್ಲವಾ? Thank you so much, ನೀವೀಗ ಬಂದು ಸಪೋರ್ಟ್ ಕೊಟ್ಟಿದ್ದೀರಲ್ಲ ಭಾಸ್ಕರ್ ಅವರೇ, thank you. ನಗು ಎಂದಿದೆ ಮಂಜಿನ ಬಿಂದು. ಶೋಭಾ ಗೌಡ ಅವರೇ, ನಿಮ್ದು ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಶಾಂತ ಸಿಸ್ ವನಸ್ಗೆ ಬರ್ಪುಣ್ಗೆನಾ? ಹಾ, ವನಸ್ಗೆ ಊಟಕ್ಕೆ ಬರುದ ನೀವು? ಬನ್ನಿ ಬನ್ನಿ, ನಮ್ದು ಫಿಶ್ ಆಯ್ತಾ, ನಮ್ಮ ಕಡೆ ಎಲ್ಲ ಫಿಶ್. ನೀವು ಶುಕ್ರವಾರ ಮತ್ತೆ ಮಂಗಳವಾರ ಮಾತ್ರ ನಾನು ತರಕಾರಿ, ಮತ್ತೆ ಎಲ್ಲದಿದ್ರೆ ಫಿಶ್ಶೇ ನಮ್ಮದು. ಬರ್ಪೇರ್ಗೆ ಬರ್ಪೇರ್ ವಲಸಿಗೆ ತೋಜರು ಬಾ ನನ್ನ ಸಂಗೀತ ನಿನಗಾಗಿ ನನ್ನ ಸಂಗೀತ ಅಂತ ಹೇಳ್ಕೊಂಡು ಬರ್ತಾ ಇದ್ದಾರೆ ಸಾಗರ್ ಅವರು. ಹಾಯ್ ಸಾಗರ್ ಅವರೇ, welcome. Coffee ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂದ್ರಿ ತಿಂಡಿ? ಸಾಗರ್ ಅವರು ಎಂತ ಸೆಡ್ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಶಾಂತ ಪ್ಲೀಸ್ ವಿಡಿಯೋ ನೋಡಿ ಫ್ರೀ ಇದ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ವಿಡಿಯೋ ತೋಡಿಗೆ ಕಿರಣ್ ಬ್ರೋಣ ತಾಂಟ್ಗೆ ಕೊಡೆ ಬೆಚ್ಚ ರಕ್ಷಸಿಸನ ಅಲ್ಪ ದಾಯಿಗೆ ಬೆಚ್ಚ ತಾಂಟ್ ಸಾಗರ್ಗೆ ಯಾಕೆ ಬೆಚ್ಚ? ತಪ್ಪೊಂಜಿ ಚೌಳಿಗೆ ಮೈ ತೊಳಿತೀನಿ ಬೆಚ್ಚ ಆನಾಗ. ಜಗ್ಗಣ್ಣೆ support. Thank you Jagganna, thank you so much. Kiran bro ಅಂತ ಕರಿತಾ ಹೇಳ್ತಾ ಇದ್ದಾರೆ, ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಅಲ್ಪ ಸಂಪತ್ತಣ್ಣ ಲೈವ್ ಮಲ್ತೊಂದುಲ್ಲೇರು ಒಂಜಿ ಉಮಿಲ್ಲ ಇಜ್ಜಿ ಪಾಪ. ಈ ಸಂಪು ಲೈವ್ ಉಲ್ಲೇರೆ. ಓ ದೇವ, ಯಾನಿನಂತ ಲೇಟ್ ಬರ್ತೀನಂತೆ. ಬ್ಲೂ ತಿಕ್ಕುಜಿ ಅಂಚ ಸಿಕ್ಸ್ ಪನೊಂದುಲ್ಲೇರು. ಅರೆಗೆ ಇತ್ತುಜ ಸಾಗರ್ಗ್, ಸಾಗರ್ ಬ್ಲೂ ಇತ್ತುಜ ಅವಳು. ಏಪ ತಾಂಟಿ ಇನಿಯಾಕೇನೊಂದಿಲ್ಲ ಇತ್ತೆ ಇತ್ತೆ ಸಂಪತ್ ಲೈವ್ ಉಲ್ಲೇರಾ? ತಾಲೆ ನೋಟಿಫಿಕೇಶನ್ ಬೈಜ್ಜಿ ಸಂಪುನ ತಾನೆ ನೋಟಿಫಿಕೇಶನ್ ಬೈಜ್ಜಿ. ಸಪೋರ್ಟ್ ಮಾಡುವವರಿಗೆ ಮರ್ಯಾದೆ ಇಜ್ಜಿ ಕೆಲವು ಲೈವ್ ಪನೊಂದುಲ್ಲೇರು. ಈ channel video. Shanta sis, please, tiffin ಆಯ್ತಾ ನಿಮ್ಮದು? ಟಿಫಿನ್ಗೆ ಸ್ಪೆಷಲ್ ಎಂತ ನಿಮಗೆ ಅಂತ ಕೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್. ಇತ್ತೆ ಆನುಂಡು ಲೈವ್ ಅಂದೇ. ಆರು ಬ್ಲೂ ದೆಯ್ದೇರು ಪೂರೆನ್ನಲ ಅಂದ, ಪೂರೇನ ಬ್ಲೂ ದೆಯ್ದೇರಾ? ಓಕೆ ಓಕೆ ವಾ, ನಮ್ಮಲ್ಲ ಪೂರ ಬ್ಲೂ ದೆಯ್ದೇರಾ? ಆ ವಾ, ಬಕ್ಕ ಪೋಯ್ ಎಂಕಾಂದ್ರೆ ನೈಟ್ ಅತಿ ಲೈವ್, ನೈಟ್ ಲೈವ್ ಬರ್ರೇನೆ ಪುರ್ಸೊತ್ತಿ ಯಾವ್ಜಿ. ಅತ್ತ ಕ್ಲಾಸ್ ಇತ್ತ, ಕ್ಲಾಸ್ ಪೋಪೆರೆ ದಿನ ಕಾಂಡೆ ಎಪ್ಪುಡತೆ ಅನ್ನ 10 ಗಂಟೆಗೆ. ಆ ವಾವ್, ಬ್ಲೂ ದೆಯ್ದಿರತೆ. ಓಕೆ, ಬಕ್ಕ ಬ್ಲೂ ಕೊರೋಲಿ, ಬಕ್ಕ ಕೊರ್ಪೆ ಅತ್ತೆ ಅವರ ದೆಪ್ ದೆಪ್ಪೊಡ್ಗೆತೆ ಅವರ. ನೀರು ದೋಸೆ ಕಿರಣ್ ಬ್ರೋ, ಇರೆಗ್ ದಾದೆ ಪನೊಂದುಲ್ಲೆ? ನೀರು ದೋಸೆಗೆ ದಾದೆ ಚಟ್ನಿಯೇ? ಶಾಂತ ಸಿಸ್, ಸಂಗೀತ ಸಿಸ್, ಇಗ್ನೋರ್ ಯಾಕೆ ಮಾಡ್ತೀರ ನೀವು ನನ್ನನ್ನು? ಓಲಿಯೇ ಇಗ್ನೋರ್ ಮಲ್ಪುನು? ಕಿರಣ್ ಬ್ರೋ, ಮಂಡೆ ಪಡುತ್ತೆ. ಓಲ್ ಇಗ್ನೋರ್ ಮಲ್ಪುನು? ಪಾತೆರೋದುಲ್ಲೆ. ಯಾನ್ ಕೇಂಡೆ, ದಾದ ತಿನಿಯರ್ ಕೇಂಡೆ. ಅವಲ ಇರು ಉತ್ತರ ಕೊರ್ಜಾರೆ ಇಂಕ್. ದಾದ ತಿನಿಯರ್ ಕಿರಣ್ ಬ್ರೋ ಪಣ್ ಪಂಡೆ, ದಾಲ ಉತ್ತರ ಕೊರ್ಜಾರೆ. ಬಕ್ಕ ಈ ವಿಡಿಯೋ ವಿಡಿಯೋ ಪಾಡಿ ನಾನು ದಾದ ಅನ್ಪ್ಲೆ ಗೊತ್ತಿನ. ಕಿರಣ್ ಬ್ರೋ, ವಿಡಿಯೋ ಪಾಡಿನಲ್ಲಿ ಎನ್ನೊಂಜಿ ಶಾರ್ಟ್ ವಿಡಿಯೋ ಬರ್ತದೆ, ಕಮೆಂಟ್ ಪಾಡ್ಲೆ. ಅಪಗ ಯಾನ್ ಈರ ವಿಡಿಯೋ ತೂಪೆ. ಅವೇ ದಾಯ ಗೊತ್ತಿಲ್ಲ, ಹೊರರ ಚಾನಲ್ ತಿಕ್ಕು ಜೀರ ಒಂದು ಪೋಸ್ಟ್ ಪಾಡುವರತ್ತೆ, ಐಕೆನ್ ಲೈಕ್ ಕೊರ್ಪೆ. ಅವು ಹೊರರ ತಿಕ್ಕು ನಿಂಕ್ ಲೈಕ್ ಕೊರ್ದು ಪೋಪೆ. ಅಂಡ ಹೊರರ ಒಂದು ಒಂದು ಅದು ಗೊತ್ತಿಲ್ಲ, ಕಮೆಂಟ್ ಪಾಡ್ರವರ ಆಪುಜಿ ಅಂದ್. ಎಂಕಲ ಬೈಜಾರ ನೋಟಿಫಿಕೇಶನ್ ಇಜ್ಜಿಡ ಮೂಲ ಕುಲ್ ನಾಮಿತ್ತು ನೋಟಿಫಿಕೇಶನ್ ಬೈಜ್ಜಿ. ಕೊಕೊನಟ್ ಬಿಸ್ಕಿಟ್ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಇದ್ದಾರೆ ಶಾಂತ ಸಿಸ್. ಯಾನು ಕೋಡೆ ಒಂಜಿ ಲೈವ್ ಪೋಯಿನ, ಅಲ್ಪ ಚೂರು ಕಿರಿಕಾಂಡ್. ಅವೇ ಬೆಚ್ಚ ರಕ್ಷಕನ ಲೈವ್ ಪೋಯ, ಅಲ್ಪ ಬ್ಲೂ ಇಜಂದು ಕೂಡ ಏರಂದು. ಓ ದೇವರ, ಐಕ್ ಬೇಜಾರು ಮಲ್ಪೆರ್ ಬಲ್ಲಿ ಸಾಗರ್ ಬ್ರೋ. ದಯಪಡ ಕೆಲವೊಂದ್ಸಲ ಮಾತ ಬ್ಲೂ ರಿಮೂವ್ ಮಲ್ಪೇರು. ಅಪಗಿರ್ ಬೇಜಾರು ಬಲ್ಲಿ. ಶಾಂತ ರೀತಿಯಲ್ಲಿ ವರ್ತಿಸಬೇಕಾಗ ನೀವು ಸಮಾಧಾನ ಉಪ್ಪೊಡಿರು. ಚೈತ್ ಮತ್ತೆ ರಾಯ್ ಚೈತ್ ಸಿಸ್, welcome. Hi Sangeetha sis ಪನೊಂದುಲ್ಲೆ. ರಾಯ್ ಚೈತ್ ಸಿಸ್, welcome. Chaith ಸಿಸ್, ಕಾಫಿ ಪರಿಯರ? ತಿಂಡ ತಿಂದರ? ಚಾ ಪರಿಯರ? ದಾದ ತಿನ್ಯಾರ? ಈರು ಕುಲೆ ಅದು ಚಾಪುರ ಪರ್ಪರತೆ. ಚೈತ್ ಸಿಸ್, ಕುಲೆ ಕುಲ್ ಚಾಪುರ ಪರ್ಪತೆ. ಸಂಗೀತ ಸಿಸ್, ಎನ್ನ ಭಜನೆ ಸಾಂಗ್ ವಿಡಿಯೋ ನೋಡಿ ಪ್ಲೀಸ್. ಓಕೆ ಕಿರಣ್ ಬ್ರೋ, ತೂಪೆ. ಅಳ ಈರೊಂಜಿ ಕಮೆಂಟ್ ಪಾಡೊಂದೇ ಪೊಡೆ ಎಂಕ್ ರೀಸೆಂಟ್ ವಿಡಿಯೋಗು. ಮೀನು ತಿಂದರ ಕೊಡು. ಓ, ಮೀನು ಬಾರಿ ಶೋಕಿತ್ತು. ನೀ ಡಿಸ್ಕೋ ಮೀನು ಲಾಯ್ಕ್ ಇತ್ತನು. ಇನಿಲ ಉಂಡು ಒಂಜಿ ಇನಿಲ ಇತ್ತೆ ಮಧ್ಯಾಹ್ನಗವೇ ಬಯ್ಯ ಬಕ್ಕ ತೂಡ್ಬೇತಾನ. ಮೀನು ತಿಂದೆ, ಎಂಕ್ ಮಸ್ತ್ ಇಷ್ಟ ಮುರು ಮೀನು, ಬೊಕ ಡಿಸ್ಕೋ ಮೀನು, ಬಂಗುಡೆ ಅವು ಪೂರ ಮಸ್ತ್ ಇಷ್ಟ. ತಾಂಟ್ ಪಂದ್ ಪನೊಂದುಲ್ಲೆರ್, ತೆಲ್ತೊಂದುಲ್ಲೆರ್ ಸಾಗರ್. ಚಾಯೆ ಕುಲೆನ್ ತರೆಬೇನೆ ಆಪುಂಡು ಇಜ್ಜಿಂಡ. ತರೆಬೇನೆ ನಿಕ್ಲೆಗ್ಲ ಆಪುಣ ತರೆಬೇನೆ? ಕುಲೆ ಕುಲೆಗ್ ಪೊಪ್ಪ ದೇವರೇ, ಯಾನ್ ಎಂಕ್ಲೆ ಮಾತ್ರ ತರೆಬೇನೆ ಆಪುಣ ಅಂದೆ. ನಿಕ್ಲೇನ ತರೆ ಉಂಡು ನಿಂಗೆ ಗೊತ್ತಿಜ್ಜಿ. ಅವು ಖಾಲಿ ಕುಜಲ್ ಮಾತ್ರ ತೋಜುನ ತಿನಿ ಕಲಿಂಚ ಜೀವ ಪೂರ ತೋಜ್ಜಿ. ಸಿಸ್, ಯಾನ್ ಮಾತ್ರ ಸಪೋರ್ಟ್ ಮಲ್ಪೆ ಸಿಸ್. ಏರ್ಲ ಪಂಡ್ರೆ ಬಲ್ಲಿ ಇರೆಗ್, ಏರ್ ಪಂದ್ ಕೊರಿಯರ್ ಪಂಡ್ರೆ ಬಲ್ಲಿ ಅತೆ ಸಿಸ್. ಅಂದ್ ಇರ್ಪಡೆ ಸಪೋರ್ಟ್ ಮಲ್ಪುವರು ಅಂದ್ ಸಿಸ್. ಈರ್ ಶಾಂತಿ ಮಾತ್ರ ಸಪೋರ್ಟ್ ಮಾಡಿ ಆನ ಚಾನಲ್ ಇಜ್ಜಿ ಆಂಡಲ ಆರ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಫಸ್ಟ್ಗೆ ಓಲು ಕಿರಿಕಾಂಡ್ ತಾಂಟ ಬಲ್ಲೆ ಫಸ್ಟ್ ಕತೆ ಅಲ್ಲೆ. ಎಂಕ್ಲನ ಸೇಮ್ ಮೀನು ಇಷ್ಟ. ಮೀನ್ದ ಪುಚ್ಚೆ ಕಡೆ ಅಂದಿಯೇ. ಎಂಕುಲ ಎಂಕುಲ ಮೀನು ಪಂಡ ಬಾರಿ. ಖಾಲಿ ಮೀನು ಮನಸ್ಸಿಜ್ರ, ಖಾಲಿ ಮೀನು ಕೊರ್ಲ ತಿಂತೇನೆ. ಮನಸ್ಸೊತ್ತುಗ್ಲ ಬೋಡು ತಿಂತಿ. ಖಾಲಿ ಮೀನು ಫ್ರೈ ಮಲ್ತ್ ಕೊರಿಯಡ, ರಸತ ಕೊರಿಯ, ಓವುಲ ಪುಳಿ ಮುಂಚಿ ಕೊರಿಯ, ಓವುಲ ತಿಂಪೇನು. ತರೆ ಉಳಾಯಿಪ್ಪುಂಡು ನಿಕ್ಲೆಗ್, ಕುಜಲ್ ಮಾತ್ರ ತೋಜುನ ಅವ್ವಿ. ಯಾನ್ ಬಕ್ಕ ನಿಕುಲು ಬಕ್ಕ ಚಾಪುರ ಎಂಚ ಬರ್ಪರ್ ನಿಕುಲು? ಕುಜಲ್ಡ್ ಬರ್ಪಿನ ಚಾಪುರ? ಚಾಪುರ ಬರ್ಪರತೆ, ಎಂಚ ಬರ್ಪರ್? ಮೀನು ಅಂದಿಯೇ ನಮಕ ಮೀನು ಪಂಡ ಇಜ್ಜಿನಲ್ಲ, ಕೋರಿದ್ರು ಜಾಸ್ತಿ ಮೀನು. ಯಾನ್ ಸಾಧಾರಣ ಪೂರ ಮೀನ್ಲ ತಿನ್ಪೆ. ಸಾಧಾರಣ ಒಂಜಿ ರಡ್ಡ್ ಮೂಜಿ ಮೀನು ಬುಡ್ದು ಬಕ್ಕ ಪೂರ ಮೀನ್ಲ ತಿನ್ಪೆ ಸಾಧಾರಣ. ರೇಣುಕಾ ರೇಣುಕಾಂಬ ಗೊತ್ತುಂಡ? ಲೈವ್ಡ್ ಪೋಯಿನಿ, ಅಲ್ಪ ಮಸ್ತ್ ಬ್ಯಾಡ್ ಕಮೆಂಟ್ ಬರೋಂದಿತ್ತು. ಮೆಸೇಜ್ ಪೂರ ಓದು ತಿಳಿಪು. ಹಾಂ, ರೇಣುಕಾಂಬ ಸಿಸ್ಸ ಆರ ಮೋನೋ ಆತನ ಅವು ಚಾನಲ ಇಲ್ಲಡು. ಅರಿತ ಮ್ಯೂಟ್ ಕೊರ್ಲೆ ಎಂಕ್ ನುಪ್ಪುನು ಬೊರ್ಚಿ ಪಂಡರತ್ತೆ. ಅತ್ತದತ್ತ ಮೀನು ಪಂಡ ಖಾಲಿ ಮೀನು ಕೊರ್ಲ ಫ್ರೈ ಮಲ್ಪುಡು, ಖಾಲಿ ಮೀನ್ಲ ತಿನ್ಪೆ. ಉಪ್ಪಿಜ್ಜಿಲ ಮಲ್ಲೆ ಅಂಚ ಪನ್ಪಿನಿ ಯಾನ್. ಸಾಮಾನ್ಯ ಎರ್ದು ಬತ್ತಲೆ ದಾಯಿ. ಅಯ್ಯೋ ದೇವಸಾಗರ್, ಕಾಂಟ ಬೊಕ್ಕ ದಾನೆ ಅರ್ಬು ದಾಯಿ ನೆರ್ದು ಬತ್ತೀನಿ. ಅಕಲ್ ತೆಲ್ತದ ದಾನ ಅಲ್ಪುನ ಮಕ್ಕಳ ಲೈವ್ ಅತ್ತೆ. ವೈರಲ್ ಲೈವಾ? Viral live. Sagar ಅವು ದಾಯ್ ನೀಕೇನೊಂದುಲ್ಲೇರು. ಅವು ಒವ್ವು ಅವು ಬೇತೇನ? ರಡ್ಡು ಜನ ಉಲ್ಲೇರ. ರೇಣು, ರೇಣು ಸಿಸತ್ತ ಒಂದು ಬೇತೇನಾ? ಇರೆಗ್ ದಾಯಿಗ್ ತಾಂಟ್ ಸೋಲೋ ಪಂದ್ ನೆರೋದುಲ್ಲೇರು. ರಡ್ಡು ಚಾನಲ್ ಉಂಡು ಅಂದೆ. ರಡ್ಡು ಚಾನಲ್ ಉಂಡಾ? ಓಕೆ ಓಕೆ ಆ, ರಡ್ಡು ಚಾನಲ್. ಒಂಜಿ ಚಾನಲ್ ಮೋನ ಆತು, ಇತ್ತೆ ಕುಡೊಂಜಿ ಚಾನಲ್ ಇತ್ತೆ ಲೈವ್ ಮಲ್ಪುನಾ? ಓಕೆ ಓಕೆ ಮೆಸೇಜ್ ದಿಂಗಿ ಎನ್ನ ಫೋನ್ ಉಂಡು ತೂಕ. ಚಾ ಮಂಡೆಡ್ ಕುಜಲ್ಗ್ ಮೈಪುನು ಶಾಂಪು. ಓ, ಅಂಚ ಶಾಂಪುಲಕ ಮೈಪುನಾ? ಅಂಚ ಅಪ್ಪಗ ತರೆ ಬೇನೆ ಆಪುಜಿ. ಇತ್ತೆ ಹಿಂಗ್ ಗೊತ್ತಾಂಡು. ಚಾ ದಾನೆ ಅವು? ಚಾತ ಪೊಡಿಗೆ ಆತ್ ರೇಟ್ ಆತಿ ನಿನ್ನ ಇತ್ತೆ ಗೊತ್ತಾ? ನಿಕುಲ್ ಕುಜಲ್ಗ್ ಮೈಪೆರನೆ ಬೊಕ ಚಾ ಪರಿಯಡ ಅವಳು ಚಾತ ಪೊಡಿಗೆ ರೇಟ್ ಜಾಸ್ತಿ ಆವತ್ತು. ಆಲ ರಡ್ಡು ಚಾನಲ್ ಉಂಡು ಪನೊಂದುಲ್ಲೆರ್ ಕೀರ್ತಿ. ಅಂದ್ ಕುಡ ಒಂಜಿ ರಡ್ಡುಲ ಮೋನ ಲೈವ್ ಡೇ ಸೈಪಿನಿ. ಅಯ್ಯೋ ದೇವ, ಸೋಲು ಕೀರ್ತಿಯ ಅಂದ್ ಲೈಕ್ ಜಾಸ್ತಿ ಅಂದು, ಐಕ್ ಜಾಸ್ತಿ ಇರುತ್ತೆ ಅಂದು. ನನ್ನ ನನ್ನ ಚಾಪಾರ ರೆಜ್ಜಿ ತೋಜೋಡು. ಚಾಕ್ದ ಪೊಡಿಕ್ ರೇಟ್ ಜಾಸ್ತಿ ಆತ್ರತ. ನಿಕುಲ್ ಕುಜಲ್ಕ್ ಮೈಪುನ ಬುಡುಡು, ಅಪ್ಪಕೊಂತೆ ಕಮ್ಮಿ ಆಪುಂಡು ಚಾತ ಪೊಡಿಕ್. ನಾಯಿ ಲೈಕ್ ಪನ್ಪಿನಿ ನೀವು ನಾಯಿ ಅಂದ್ರೆ ಪರವಾಗಿಲ್ಲ, ನಾನು ಏನು ಮಾಡಲಿ? ಬ್ಯಾಡ್ ಕಮೆಂಟ್ ಬಂದರೆ ಪಂಡೊಲಿ ಯಾನು ಓದೊಚ್ಚಿ ಪಂಡೆ. ಕುಡ ಕುಡ ಓದು ತಿಳಿಪುನು. ಹಾಂ, ಓದರ ಬಲ್ಲಿ ಅತಿ ಓದರೆ ಬಲ್ಲಿ. ಬಾಕಿ ರೈಡ್ ಮಾಡ್ತಾರಾ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೇನು. ಸಾಗರ್ ಹುಡುಗ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಸಾಗರ್ ಹುಡುಗ. ಅವರು ಕುಲೆ ಅಲ್ಲವ, ಸಾಗರ್ ಕುಲೆ ಅಲ್ಲ, ಅದು ಹುಡುಗ. ಚೈತು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಅಲ್ಲ, ಕನ್ನಡ ಬೇತೆ ಬೇತೆ ಕನ್ನಡ ನಮ್ಮಲ ಕತ್ತ. ಕೀರ್ತಿ ಬಕ್ಕರೇನುಗ ಟೂ ಚಾನಲ್ ಉಂಡು ಅಂದೆ. ಎಂಕ್ ಬ್ಲೂ ಇಜ್ಜಿ ಅಲ್ಪ. ಓ, ಇರೆಗಾವ್ ನೀಲಿ ಕೊಡ್ಜಿಡೇರೆ ಬೆಚ್ಚಾಪಿ ಅತೆ. ಆಲ್ ಹಿಂದಿದ, ಆಲ್ ಹಿಂದಿದನಾ? ಆರ್ ಹಿಂದಿದಕ್ಲೇನು ಪನ್ಪಿನಾ? ಓಕೆ ಓಕೆ ನಮ್ಮ ಸೋಲೋಗೆಲ್ಲ ಗೊತ್ತುಂಟು ಯಾರ್ದು ಚಾನಲ್ ಉಂಟು ಅತೆ. ಸೋಲೋ, ಸೋಲೋ ಆಲ್ ರೌಂಡರ್, ಎಲ್ಲ ಕಡೆ ಹೋಗಿ ಬರ್ತದೆ ಸೋಲು. ಚೈತು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಸಾಗರ್. ಇರೆಗ್ ದಾಯಿ ತಾಂಟ ಅಕ್ಕಲು ಎಂಚಿನ ಬೋಡ ಸೈಯಡ್ ಪನೊಂದುಲ್ಲೆರ್. ಮರಾಠಿ ಇಪ್ಪು, ಮರಾಠಿಯಾ? ಹಾಯ್ ವಿಲಾಸಿನಿ ಸಿಸ್. ವಿಲಾಸಿನಿ ಸಿಸ್, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ? ವಿಲಾಸಿಸ್ ಗುಡ್ ಮಾರ್ನಿಂಗ್ ಅಂತ, ಲೈಕ್ ಅಂತ, thank you. Hindi ಅತ್ತು, ಕನ್ನಡ ಪನೊಂದುಲ್ಲೆರ್. ಸಾಗರ್ ಅವರು ಗೋಕಾಕ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ, thank you. Shanta sis super support ಇದೆ. ನಾನು 6 ತಿಂಗಳ ಹಿಂದೆ ನೋಡಿದ್ದು. 6 ತಿಂಗಳ ಹಿಂದೆಯಾ? ಓಕೆ. ತಿಂಡಿ ಆಯ್ತು. ಎಂತ ಸ್ಪೆಷಲ್? ನೀರು ದೋಸೆ. ನಮ್ಮ ತುಳುನಾಡಿನ ಸ್ಪೆಷಲ್ ತಿಂಡಿ ನೀರು ದೋಸೆಯನ್ನು ಮಾಡಿ ತಿಂದು ಬಂದಿದ್ದಾರೆ ನಮ್ಮ ವಿಲಾಸಿನಿ ಸಿಸ್. ನೀರು ದೋಸೆಗೆ ಕಾಯಿ ಚಟ್ನಿಯಾ? ಅಲ್ಲ, ಸಾಂಬಾರಾ? ಎಂತ ಮಾಡಿದ್ದೀರಾ? ಚಟ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಸಪೋರ್ಟ್, thank you. ಎಂಕ್ ಅವೇನು ಪೂರ ತೋಳ ಬಿಪಿ ಏರುಂಡು ತಾಂಟು. ಇರೆಗಿದೆ ಬಿಪಿ ಏರಂದಿಲ್ಲ ದಾದ ಮಲ್ಪುಂಡು ಮಾರೆ ಬಿಪಿ. ಬ್ಲೂ ತೂಯಿ ಪೆಡಿಗೆ ಬಿಪಿ ಕಮ್ಮಿ ಆಪುಡ? ಬ್ಲೂ ಪಾಡಿ ಪೆಡಿಗೆ ಬಿಪಿ ಕಮ್ಮಿ ಆಪುಡ? ಅಲ್ಲ, ತಾರೆ ಮಂಕಿ ಕಟ್ಟು ಅಲ್ಲೇ ಸೋಲುಡ ಕೇಳಿ. ತರೆ ಎಂಚೊಂಡು, ಮಂಡೆ ಎಂಚೊಂಡು, ಮೋನೆ ಎಂಚೊಂಡು, ಸೋಲ ಪನ್ಪುಂಡು. ಶಾಂತಿ ಸಪೋರ್ಟ್, thank you Shanti, thank you. ಅಂಕ್ ಯಾನ್ ತೂದುಪ್ಪೆ ಯಾನ್ ಏರಂದು ಎಂಕ್ ಅಂದಾಜೆ ಆಪುಜವು. ಏರಂದು ಅಂದಾಜೆ ಆವೊಂದಿಜ್ಜಿ. ಇನಿ ಕೂಡ ಪೋದು ಸಮ ನೆರ್ಪೆ ಬರೋದುಲ್ಲೆರ್. ಒಪ್ಪ ದೇವ, ಇರಿ ನೆರಂಡ ಬಕಕ್ಲ ಐಡ್ ಮಲ್ಪುಯಿರಿ. ನೆರೊಚ್ಚಿ ಸಾಗರ್ ಬ್ರೋ. ಬಕಿರಿ ಪೋಯರೆ ಆಪುಂಡಾಡೆ, ಬಕಿರಿ ಪೋಯರೆ ಆಪುಜಿ. ನೆರಿಪೆಟಿಗೆ ಐಡ್ ಮಲ್ಪುಯಿರ್ ಬಕ್ಕ. ಪ್ಲಾಸ್ಟಿಕ್ the ಮಲ್ಲಿಗೆದಿದ್ದು ಫಸ್ಟ್ ನೈಟ್ ಲಕ ಕೊಲ್ಲು ಅಲ್ಲ ದಾದಿ. ಸೋಲು ಸೋಲೋಡ ಗಮ್ಮತ್. ಆಯ್ ಇಲ್ಲ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಜಗದೀಶ್ ಬ್ರೋ. ಜಗದೀಶ್ ಅನ್ ಜಗದೀಶ್ ಬ್ರೋ, ಜಗ್ಗಣ್ಣ ಸಪೋರ್ಟ್ ಉಲ್ಲೇರು. ಅಲೆಗ್ ನೆರ್ಪುನಿಲ್ಲ, ನಾಯಿಗ್ ನೆರ್ಪುನಿಲ್ಲ. ಒಂಜೆ ಪನೊಂದುಲ್ಲೆರ್ ಹೈಡ್ ಮಲ್ಪುಜಲ್. ಹೈಡ್ ಒಂಜಿ ಧೈರ್ಯ ಉಂಡಿಯಾ ಹೈಡ್ ಮಲ್ಪುಜಲಂದು. ಸಂಗೀತ ಪ್ಲೀಸ್ ಲೈವ್ ಮಾಡಿ. ಯಪ್ಪ, ಒಂದು ಬಕ್ಕ ಲೈವ್ ಆಗ್ತದೆ. ಬಕ್ಕ ಎಂಚಿನಿ ಕಿರಣ್, ಒಂದು ಲೈವ್ ಆತೆ ಕಿರಣ್. ಇದು ಲೈವ್ ಕಿರಣ್. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ಶಾಂತಿ ನಗಡ್ತಾ ಇದ್ದಾರೆ. ನೀ ಕಿರಣ್ ಚಾಪರಿಯರ ಕೇಂಡೆ ತಿಂಡೆ ತಿಂಡರ ಕೇಂಡೆ ದಾಲ ಸುಜ್ಜಿಜ್ಜಿ. ಹಾಂ, ಕೊಕೊನಟ್ ಬಿಸ್ಕಿಟಾ? ಹಾಂ, ಕೊಕೊನಟ್ ಬಿಸ್ಕಿಟ್ ಗೊತ್ತಾ? ಗೊತ್ತಾ? ಇರೇ ಕೊಕೊನಟ್ ಬಿಸ್ಕೆಟ್ ಪಂಡ ಇಷ್ಟನಾ ಕಿರಣ್ ಬ್ರೋಗು? ಕಂಡನಿ ಉಲ್ಲೆ. ಆ ಹೆಂಗೆ ಗೊತ್ತಾ ನೀರು ಅವೇ ಅವು ಪನ್ಪಿನ ಅಂದ ಅವೇ ಶಾಂತ ಸಿಸ್ ಅತ್ ಸೋಲು ಅದು ಅವರ ಒಬ್ಬರ ಅವತ್ತು ಅವತ್ತೊಂದು ಹೇಳ್ತಾ ಇದ್ರಲ್ಲ, ಡ್ಯಾನ್ಸ್ ಎಲ್ಲ ಮಾಡ್ತಾರೆ ಅವರ ದಾದ ತಾಂಟ್ ಪನದಲ್ಲಿ ಅಂಚ ಕಂಡಿಲ್ಲ ಪಂಡರತ ಅಂಚ ಅವೇ ತೋಜೋಡು ಕುದಾರ ಹೆಂಗೆ ಗೊತ್ತುಜ್ಜಿ. ಅವು ಪೊಂಜ ನನ್ನ ಲೈವ್ ವೈರಲ್ ಇತ್ತು, ವೈರಲ್. ಅದು ಬೇರೆ, ಅವು ಬೇರೆನಾ? ದಾದ ತಾಂಟ ಅಂಚನ ಅವು ಬೇತೆನಾ? ಓಕೆ ಓಕೆ, ಒಂದು ಬೇತೆನಾ? ಎಂಕ್ ಗೊತ್ತುಜ್ಜಿ ಮಾರ್ರೆ, ಏರ್ ಏರ್ ಲೈವ್ ಮಲ್ಪೇರು ಯಾನ್ ಬಾರಿ ಕಮ್ಮಿ ಇತ್ತೆ. ಕಾಫಿ ಟೀ ಕುಡಿಯಲ್ಲ ನಾನು ಸಂಗೀತ ಸಿಸ್. ಕೊಕೊನಟ್ ಬಿಸ್ಕೆಟ್ ತಿಂತಾ ಇದ್ದೀನಿ. ತಿನ್ನಿ ತಿನ್ನಿ ಕಿರಣ್ ಬ್ರೋ, ತಿನ್ನಿ ತಿನ್ನಿ ತಿನ್ನಿ. ಸ್ಕಿಪ್ ಆಯ್ತಾ ಸಾಗರ್ ಅವರೇ? ಒಂದು ನಿಮಿಷ. ಕಂಡನಿ ಉಲ್ಲೆ ಅವ್ವಾಂಡ ಅಂದ್ ರೆಡ್ ಲೈಟ್ ದಗುಲ್ನ ಲಕ್ಕ ಮೇಕಪ್ ಪನದುಲ್ಲೆ. ಅಯ್ಯೋ ದೇವಾ, ಎಂಚಿನ ಪಾತೆರ್ನು ಮಾರ್ರೆ ಸಾಗರ್ ಬ್ರೋ. ಎಂಗ್ ಗೊತ್ತುಜಿ ಯಾನ್ ತೂತುಜಿ. ಅದು ಕಾಣಲ್ಲ ಪನೊಂದುಲ್ಲೆರ್. ಇವ ಲಡ್ಡು ಸಹ ವೈರಲ್, ಇವ ಲಡ್ಡು ಸಹ ವೈರಲ್ ಪನೊಂದುಲ್ಲೆರ್. ಲಡ್ಡುಲ ವೈರಲಾ? ಶಾಂತಿ ಸಪೋರ್ಟ್ ಚೈತು. ಇನಿ ದಾದೆ ಸ್ಪೆಷಲ್ ಮಧ್ಯಾಹ್ನ? ಮೀನಾ? ಮಧ್ಯಾಹ್ನ ಅವು ಮೀನು ಉಂಡಿಯೇ ಬಕ್ಕ. ಇನಿ ಮಧ್ಯಾಹ್ನ ತೂವೊಡು. ಇನಿ ಮೇರ ಹಸ್ಬೆಂಡ್ ದಾದನ ಕಂತೇರ್ಡ ಅವ್ವೆ ಬಯ್ಯಡ್ ತೂವೊಡು. ದಾದ ಬೇತೆ ಮೀನಿಂದಲ ಮಲ್ಪೊಡು, ದಾದ ಕನ್ಪೆ ತೂವೊಡು. ಸಂಗೀತ ಪ್ಲೀಸ್ ಲೈವ್ ಮಾಡಿ ಪನೊಂದುಲ್ಲೆರ್. ಒಂದು ಸಪೋರ್ಟ್ ಮೆಸೇಜ್ ಕಿರಣ್. ಒಂದೇ ಟೈಮಲ್ಲಿ ಎರಡು ಲೈವ್ ಪನೊಂದುಲ್ಲೆರ್. ಒಂಜಿ ಟೈಮ್ ರೆಡ್ ಲೈವ್ ಅವೆಂಚಯೇ? ವಿಲಾಸಿನಿ ಸಪೋರ್ಟಲ್ಲಿ ಎರಡು ಸಹ ವೈರಲ್ ಪನೊಂದುಲ್ಲೆರ್ ಅಂದೇ. ಓ ದೇವಾ, ಇದ್ದೀನಿ ಅಂತ ಹೇಳಿದ್ರೆ ಓಕೆ. ಬೊಕ್ಕ ಬರ್ಪೆ, ಚಾ ಪರ್ಪಿಜಿ. ಓಕೆ ಓಕೆ, ಚಾ ಪರ್ದು ಬಲೆ. ಓಕೆ, ಇದ್ರ ತರೆಮೇನೆ ಆಪುಂಡು. ಬೊಕ್ಕ ನನ್ನ ಚಾದ ಹುಡಿಗೆ ರೇಟ್ಲ ಜಾಸ್ತಿ ಆಪುಂಡು. ನಾ ಚೈತುಲ್ಲೆರತೆ ಆರ್ ಕುಜಲಿಗೆ ಮೈ ಮೈ ತೊಂದುಗೆ ಚಾನ್ ಪೂರ. ಬೊಕ್ಕ ರೇಟ್ ಜಾಸ್ತಿ ಆವನೆ. ಕುಜಲ್ ಪಂಡ ಏತ್ ಚಾ ಬೋಡು? ಒಂಜಿ ಕೊಡಪಂದ ಚಾ ಬೋಡಾವು. ತೆಗಿತಾ ಇದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ, ವಿಲಾಸಿನಿ ಸಿಸ್ಟರ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಪ್ಲೀಸ್, ಏನೇ ಇದ್ದರೂ ಪರವಾಗಿಲ್ಲ, ನೀವು ಲೈವ್ ಮಾಡಿ ಸಂಗೀತ. ಆಯ್ತು ಆಯ್ತು, ನಾನು ಲೈವ್ ಮಾಡ್ತಾ ಇದ್ದೇನಲ್ಲ. ಜೇನ ಮೀನ ಕಣ್ಣು ಲೈವಲ್ಲಿ ಬಂದವಳೆ, ಲೈಕ್ ಕೊಟ್ಟೆನಾ ಇಲ್ಲೇ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಹರಿ ಅವರು. Thank you Srihari ಅವರು, thank you so much. Srihari ಅವರು, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಸಂಗೀತ ಸಿಸ್ ಪ್ಲೀಸ್ ಲೈವ್ ಮಾಡಿ ಅಂತ ಹೇಳಿದ್ರೆ ಸಪೋರ್ಟಲ್ಲಿದ್ದಾರೆ. ರಡ್ಡು ಮೊಬೈಲ್ ಆನ್ ದೀಪಿನಿ ಲೈವ್ಡು. ಅವು ಎಂಚ ರಡ್ಡು ರಡ್ಡು ಇಟ್ಲ ಒಂಜಿ ಲೈವ್ ಮಲ್ಪುನು? ಅಂಚ ಮಲ್ಪೊಲಿಯಾ ಲೈವ್? ನಮಕ್ ಮಲ್ಲ ಕಂಪನಿದ ಚಟ ಚಾತ ಪುಡಿ ಕೊರ್ಪೆ. ನಮ ಕುಲೆ ಅತ್ತೆ ಮಾತೆಲ್ಲ ಪೋಡಿಗೆ ಆಪುಂಡು. ಓ ದೇವ, ನನ ಮಲ್ಲ ಕಂಪೆನಿಗೆ ಲಗ್ಗೆ ದೀಯರ ನಿಕುಲು. ಕುಲೆ ಕುಲು ಸೊಲ್ಮೇಲೆ ನಮಸ್ತೆ ಪನೊಂದುಲ್ಲೆರ್ ಶ್ರೀಹರಿ ಅವರ. ಸೊಲ್ಮೇಲೆ ನಮಸ್ತೆ. ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ ಶ್ರೀಹರಿ ಅವರು? ಎಂತ ತಿಂಡಿ ತಿಂದ್ರಿ? ಶಾಂತಿಸ್ ಇನ್ನ ಎಲ್ತ್ ಎಂಚ ಉಂಡು ಏಕೆ? ಎಂಕ ಹೆಲ್ತ್ ಸರಿ ಇಜ್ಜಿ. ಎನ್ನ ಹೆಲ್ತ್ ಶೀತ ಅದು ಪೂರ ನಮ್ಮ ಮಂಡೆ ದುನ್ನ, ಶೀತ ತೆಮ್ಮ ಬಾರಿ ಬಂಗುಡ್ ಲೈವ್ ಕುಲ್ಲು ನಾನು. ಶಾಂತ ಸಿಸ್ ಈರ್ನ ಹೆಲ್ತ್ ಎಂಚ ಉಂಡಿ? ಮಲ್ಪೊಲಿ ಐಡಿ ಬೇತೆ ಆಂಡ, ಐಡಿ ಬೇತೆ ಆಂಡ ಅದೇ. ಜಗದೀಶ್ ಅವರು ಸೂಪರ್ ಸಪೋರ್ಟ್. ಬಕ್ಕ ಮೆಸೇಜ್ ಓದುನೆ ಎಂಚ? ರಡ್ಡುಲ ವಾಂದಿಂದ ಒಂಜೆ ಮೆಸೇಜ್ ಬರ್ಪಿನ ಅತೆ ಅಂಚನ. ಸೂಪರ್ ಕಿರಣ್, ಈರ್ ಎಂಚ ಉಳ್ಳಾರ್ ಪನೊಂದುಲ್ಲೆರ್. ಸಂಗೀತ ಸಿಸ್ ಹಾಸ್ಪಿಟಲ್ಗೆ ಪೋಲೆ. ಹಾಸ್ಪಿಟಲ್ ಪೋದು ಹಾಸ್ಪಿಟಲ್ ಮನೆ ಒಂಜರೆ ಸರ್ ಆತನು. ನಾನು ಹಾಸ್ಪಿಟಲ್ ಪೋಂಡ ಆವು, ಹಾಸ್ಪಿಟಲ್ಗೆ ಜಾವಲು ಮೊನ್ನೆ ಪೋದು ಬೈದೆ. ದಾಯಿ ಡಿಲೀಟ್ ಮಲ್ತೀನಿ ಮೆಸೇಜ್? ದಾಯಿ ಡಿಲೀಟ್ ಮಲ್? ಸಂಗೀತ ಹಾಸ್ಪಿಟಲ್ಗೆ ಪೋಲೆ ಪನೊಂದುಲ್ಲೆರ್. ರಡ್ಡುಲ ಮೆಸೇಜ್ ಬೇತೆ ಬೇತೆ ಓದುವ ರಡ್ಡುಗ್ಲ. ದಾದಾಂಡಿ ಕಿರಣ್, ದಾಯಿ ಡಿಲೀಟ್ ಮಲ್ತೀನಿ ಮೆಸೇಜ್ ಅವು? ದಾದ ಇತ್ತನ ಮೆಸೇಜ್? ಬ್ಯಾಡ್ ಕಮೆಂಟ್ಸ್ ಇತ್ತನಾ? ಯಾನ್ಲ ಸೌಖ್ಯ ಶಾಂತಿ ಪನೊಂದುಲ್ಲೆರ್. ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you Vilasini sis, thank you so much. ಇರೆಗ್ ಬ್ಯಾಡ್ ಏರ್ಲ ಮಲ್ಪುಜೆರಿಯೇ ಪನೊಂದುಲ್ಲೆರ್. ಅಂದ್, ಎಂಕೇರ್ಲ ಮಲ್ಪುಜೆರ್ ಬ್ಯಾಡ್. ಯಾನ್ ಪೊರ್ಲಿಜ್ಜತೆ ಐಕ ಆ ಕುಲೆ ಕುಲ್ಲತ ನಿಕುಲು ಅಂಚ ಎನ್ನ ಸೇಫ್ಟಿಗೋಸ್ಕರ ಉಲ್ಲರತ ಐಕ್ ತೋಜೋಡು ಅತೆ. ಸೂಪರ್ ಸಪೋರ್ಟ್ ಉಲ್ಲೇರ್. ಆಯ್ ಬ್ಯೂಟಿಗೆ ಆತೇನಾ ದೇವಾ. ಯಾನ್ ದಾದ ಬ್ಯಾಡ್ ಕಮೆಂಟ್ಸ್ ಬತ್ತನ ಕಾಣೆ ಕಾಣೆ ಅಂದೇನ್ ಯಾತೇನ. ನಮ್ಮ ಓಲ್ ಬ್ಯೂಟಿ ಇಲ್ಲ. ಅಕ್ಕುಲ್ ಪನ್ಪೇರು, ಪನೊಂದು ಉಪ್ಪೇರು. ದಾದ ಅಲ್ಪೆರೆ ಅಪ್ಪಡು ಮುಲ್ಪ ನಾಯಿ ಪಾಡು 10 ಜನ ಅಂಚೆ ಹಿಂಗ್ ಗೊತ್ತಾಂಡು. ಸೇಫ್ಟಿಗೆ ಎಂಕ್ ಎಂಕ್ ಕುಲೆ ಕುಲ್ಲದ ಬಾಡಿ ಗಾರ್ಡ್ ಅದು. ಆಯ್ ಬ್ಯೂಟಿಗೆ ಸಂಗೀತ ಆತೇನೆ. ಯಾನೇ ಬೋಡ ಪೋಡಿದ್ ಪೋಯಿ. ಇರ್ ಮೆಸೇಜ್ ಡಿಲೀಟ್ ಮಾಡ್ಬಾಗ. ಅದು ಬೇತೆ ಏನೇನ ಪಾಡಿಯರ. ಸಂಗಮೇಶ್ ಅವರು ಬಂದ್ರು. ಹಾಯ್ ಸಂಗಮೇಶ್ ಅವರೇ, welcome. Sangamesh ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರಿ. Thank you, thank you so much. ಕುಲೆ ಕುಲುಲ್ಲ ಅಂಚ ಬುಡ್ಪುಜ ಅಂದ ಅಂದ ಅವ್ವಂದು. ನಮಸ್ಕಾರ ಸಹೋದರಿ, ಹೇಗಿದ್ದೀರಾ? ಕಾಫಿ ತಿಂಡಿ ಆಗಿದೆ ಸಂಗಮೇಶ್ ಅವರು. ನಂದು ಕಾಫಿ ತಿಂಡಿ ಎಲ್ಲ ಆಗಿದೆ. ನಿಮ್ದು ಆಯ್ತಾ? ಎಂತ ತಿಂಡಿ ಸಿಸ್ ಅಂತ ನಗ್ತಾ ಇದ್ದಾರೆ. ಆಯ್ತು ಅಂದಿ ಶಾಂತ ಸಿಸ್ ಎಡ್ಡೆ. ಎಂಕ್ ಬಾಡಿ ಗಾರ್ಡ್ ಇಲ್ಲ ತಿತ್ತೆ ಇದಿನ ಎರೆಗುಪ್ಪು ಬಾಡಿ ಗಾರ್ಡ್ ಮಲ್ಲ ಮಲ್ಲಕ್ಲೆ ಗುಪ್ಪು ಎಂಕ್ಲಿತ್ತೆ ಬಾಡಿ ಗಾರ್ಡ್. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಮಾಡೋದಿಲ್ಲ ಪ್ರೀತಿ ಸಿಸ್. ಗುಡ್ ಮಾರ್ನಿಂಗ್ ಪ್ರೀತಿ. ಚಾ ಬರ್ಯಾರ? ತಿಂಡಿ ತಿಂದಾರ? ದಾದ ತಿಂದಾರು? ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you. Ayesha sis, good morning ಪರಂದಿಲ್ಲ. ಈರ್ ಪೊರ್ಲಿಜ್ಜಿ ಪನ್ಪುನು. ಈರ್ ಪೊರ್ಲು ಕಂತ್ ನಮ ಸಿಸ್ ಪನೊಂದುಲ್ಲೇರು. ಈರ್ ಪೊರ್ಲಿಜ್ಜಿ ಪನ್ಪನ ಪನ್ಪುನು. ಈರ್ ಪೊರ್ಲು ಕಂತ್ ನಮ ಸಿಸ್ ಪನೊಂದುಲ್ಲೇರು. ವಿಲಾಸಿನಿ ಸಿಸ್ ಸೂಪರ್ ಪನೊಂದುಲ್ಲೇರು. ಸುಳ್ಳು ಪನ್ಪಿನ ಸಂಗೀತ ಸಿಸ್. ಆಯ್, ಗೊತ್ತುಂಡಿ ಎಂಕ್ ಸುಳ್ಳು ಪನ್ಪಿನ. ಆಯ್ ಪನೊಂದಿಪ್ಪಿ ದಾದ ಅಲ್ಪೆರೆ ಆಪುಂಡು ಅತಿ. ವಿಲಾಸಿನಿ ಸಿಸ್ ಸೂಪರ್ ಸೂಪರ್. ಆಯ್ ಪ್ರೀತ್ ಸಿಸ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ದಾದ ತಿಂಡಿ ಪ್ರೀತ್ ಸಿಸ್ ಪನೊಂದುಲ್ಲೇರು. ಶಾಂತಿ ಸಿಸ್, ನಮ್ದು ನೀರು ದೋಸೆ ಆಗಿದೆ ಸಹೋದರ. ಓ, ಇವತ್ತು ಎಲ್ಲರಿಗೂ ನೀರು ದೋಸೆ ಮಾರ್ರೆ. ನನಗೆ ಒಬ್ಬಳಿಗೆ ಚಪ್ಪೂರಿ ಅಲ್ವಾ? ತುಂಬ ಎಲ್ಲರಿಗೂ ಕೂಡ ನೀರು ದೋಸೆ ಇವತ್ತು. ಹ್ಯಾಪಿ ಬರ್ತ್ಡೇ ಅಣ್ಣ, ಎನ್ನ ಲೆಕ್ಕಡು ವಿಶ್ ಮಲ್ಲೆ ಆವಿಗೆ. ಖಂಡಿತ ಖಂಡಿತ ಪನ್ಪೆ, ಖಂಡಿತ. ನೀರು ದೋಸೆ ಶಾಂತ ಸಿಸ್ ಪನೊಂದುಲ್ಲೇರು. ಪ್ರೀತಿ ಸಿಸ್ಟರ್, ಹಾಯ್, ಹೆಲೋ, ನಮಸ್ತೆ. ಹೇಗಿದ್ದೀರಾ ನೀವು? Good morning. Sweet days all days your life ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಕಿರಣ್ ಬ್ರೋ. ಎಂಕ್ ಪೂರಿ ನೀ ಇರೆಗ್ ಪೂರಿ, ಎಂಕಲ ಪೂರಿ ಚೈತಿ ಸಿಸ್. ನಮಕ್ ರಜೆ ಸೇಮ್. ಮತ್ತೆ ಎನ್ನಲ್ತು ಕೊಂತಿನ ಇರು ಪೂರಿ ಮಿನಿ. ರಡ್ಡು ಪೂರಿ ಕಮ್ಮಿ ತೋಜಿನಿ ಎಂಕ್. ಕೈತು ಕೈತು ನಾ ಪೂರಿ ಕಮ್ಮಿ ತೋಜಿನಿ. ವಿಲಾಸಿನಿ ಸಿಸ್, ನಿಕುಲ್ ಪಣ ಭೂತ ಒಂದು ಒಂದು ಕುಲೆ ಕುಲತ ಅಂಚ. ನಿಕುಲು ಏಪ ಬತ್ತ ದಾದ ಪನ್ಪರ್ ಗೊತ್ತಾಪುಜಿ ಎಂಕ್ಲೆಗ್. ಅಂಚ ರಡ್ಡು ಕೊಂತರ mini puri. Kiran bro, good morning. ಯಾನ್ ಸೌಖ್ಯ, ಈರೇನ್ ಚೊಲ್ಲಾರ್? ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you Kiran bro. Good morning. ಯಾನ್ ಸೌಖ್ಯ, ಈರೇನ್ ಚೊಲ್ಲಾರು? ಕನ್ನಡ ಅಂತ ಹೇಳ್ತಾ ಇದ್ದಾರೆ. ರಡ್ಡತ್ತು ಮೂಜಿ ಕಮ್ಮಿ ಬೊಕ್ಕ ಬಾಜಿಲ ಕಮ್ಮಿ ಎತ್ತುಜಿ. ಯಾನ್ ಬಾಜಿ ಮಲ್ದಿನಿ. ಇರು ಬಾಜಿ ಬಾಯಿಲ್ಲಡ್ದು ಕೊಂತಾರೆ, ಹೆಂಗ್ ಗೊತ್ತುಜಿ. ಯಾನ್ ಬಾಜಿ ಮಲ್ದಿಜಿ. ಎಂಕುಲ್ ಪಂಡ ದಾದ ಗೊತ್ತುನೆ? ಎಂಕುಲ್ ಚ ಒಂದು ಯಾನ್ ಬಾಜಿ ಮಲ್ಪುಜಿ. ಬಾಜಿ ಮಲ್ತರ ಅಮ್ಮ ಮಲ್ಪೇರು. ಯಾಂಕುಲ್ ಚಾಟೆ ತಿನ್ಪಿನಿ. ಬಾಜಿ ಎಲ್ಲ ತಿನ್ಪುಜೇರಿಯೇ ಬೊಕ್ಕಳೆ. ಎಕ್ಕ ಸಕ ಸಾಂಗ್ ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದ ಲೆಪ್ಪು ನಕುಲು ಬತ್ತೆರಿತ್ತೆಲ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. ಓ ರಾಮ ಓದುಮಾ ರಾಮಧೂಮ ಸೋಮ ಅವಲ ಏರು ಬುಲ್ಲೆರಿಯ ಮಲ್ಲ ಮಲ್ಲ ಬೊಂಡ ಕೆತ್ತದು ಕೆತ್ತದು ಕೊಲ್ಲೆಯ ಮಂಡೆ ನಿಲಿಕೆ ನೀರು ಕುಟುದು ಮೆಂದರು ಕೈಪೊಡು ಕೋಟಿ ಚೆನ್ನಯ್ಯ ಎಣ್ಣೆ ಪಾಡ್ದು ಪೊರ್ಲು ಮೀಯೊಡು. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ. ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೆದೆ ಚೊಂಬು ಮೊಟ್ಟ ಮಲ್ಲ ಪೀರು ಕೊರಡು ಶಾರದೆ ಓನು ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರುಂಡು ಬದುಕು ಪನ್ಪಿ ಉಯ್ಯಾಲೆಡು ನಮ್ಮ ಕುಲ್ಲಕ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ. ವಾಯ್ಸ್ ಹೋಗಿದೆಯಾ ವಿಲಾಸಿನಿ ಸಿಸ್? ಹಾಗೆ ಸ್ವಲ್ಪ ಇದಾಗ್ತದೆ. ವಾಯ್ಸ್ ಹೋದರೆ ಸ್ವಲ್ಪ ಹೇಳಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ತದೆ, ರಾಗ ಚೇಂಜ್ ಆಗ್ತದೆ. ಸಂಗೀತ ಸಿಸ್, ಬೀಟ್ರೂಟ್ ಕಜಿಪ ಇರೆಗೆ. ನೋ ನೋ ನೋ, ಬೀಟ್ರೂಟ್ ಯಾನ್ ಬೀಟ್ರೂಟ್ ಕಜಿಪ್ ಮಲ್ದಿಜಿ ಯಾನ್. ಮೀನು ಈನ ಲೈವುಡು ಪೂರ ಪೂರಿಲ ಕನಪೆ ಯಾನ್. ಇರೆಗ್ ಒಂಜಿಲ ಒರಿಪೋಚಿ ಯಾನ್. ಇತ್ತ ಮೀನ್ ಕೊನೊಚ್ಚಿ. ಮೀನು ಮಾತ್ರ ಗಟ್ಟಿ ಐಸ್ ಗಟ್ಟಿ ಉಂಡಿತ್ತೆ. ಈರ್ ಕೊನ್ಪುಜರ ಒಂದಿನ ಜೈರುಂಡು ಕಿರಣ್ ಬ್ರೋ ಚಾ ಮರಿಯರ ಬರೋದಿಲ್ಲ. ಬಾಜಿ ಅಮ್ಮನ ಇಲ್ಲ ನಸಿನ ಅವು ಅಮ್ಮನ ಇಲ್ಲ ಪೋದು ಬೈದಾರ ಅವ್ವೇ ಬಾಜಿ ಅವಳು ಅಮ್ಮ ಬಂಡೇರು ಬಾಜಿನಿ ಕಮ್ಮಿ ಉಂಡು ಬಂಡೇರು. ಕಾಫಿ ಟೀ ಪರ್ಪುಜಿ ಅನ್ ಪ್ರೀತಿ ಸಿಸ್ಟರ್ ಇನ್ನ ಆಂಡಿಕೆ ನಂದು ವಿಲಾಸಿನಿ ಸೂಪರ್ ಪಂದ್ರೆ. Thank you Vilasini sis, thank you so much. Song ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ನಗ್ತಾ ಇದ್ದಾರೆ. ಎನ್ನ ಆಂಡ್ ಕಿರಣ್ ಬ್ರೋ ವಿಲಾಸಿನಿ ಸಿಸ್ ಡ್ಯಾನ್ಸ್ ಮಾಡ್ತಾ ಇದ್ದಾರೆ. Thank you, thank you Vilasini, thank thanks. Please live ಮಾಡಿ. ಈ ಸಪೋರ್ಟ್ ಮೆಸೇಜ್ ಗಾಯ್ಜ್ ಕಿರಣ್ನ ಲೈಕ್ ಡನ್ ಬರೋದು. Thank you, thank you. ಎಕ್ಕ ಸಕ ಫುಲ್ ಸಾಂಗ್ ಗೊತ್ತುಂಡ ಯಾನೇ ಪಂದು ಕೊಡ್ತೀನಿ ಸಂಗೀತ ಸಿ ಸೋಕ್ ಪಂಡರ್. Thank you, thank you, thank you. ಇರು ಪಂದು ಕೊರ್ನೇಕಿ ಯಾನ್ ಪನ್ನಿ ಚೈತು ಚೈತು ಸಿಸ್. ಸೋಲೋ ಅವರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ತುಂಬ ಖುಷಿ ಆಯಿತು ಸಾಂಗ್ ಕೇಳಿ. ತುಂಬ ಚೆನ್ನಾಗಿ ಆಡ್ತೀರಾ. Thank you, thank you Vilasini sis, thank. ಸ್ವಲ್ಪ ರಾಗ ಹೋಗಿದೆಲ್ಲ, ವಾಯ್ಸ್ ಸಮ ಇಲ್ಲಲ್ಲ ಈ ಶೀತ ಆಗಿ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಲೆ ಸಪೋರ್ಟ್. Thank you. Sachin ಅವರು ಬಂದರು. ಹಾಯ್ ಸಚಿನ್ ಅವರೇ, welcome. ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಎಂತ ಹೇಳಬೇಕು ಸಚಿನ್ ಅವರೇ? ನಿಮ್ಮದು ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಓ ಮಲ್ಲಿಗೆಯೇ ಅರಸಿ ಹಾಡುವೆ ನಿನಗೆ ನಾನು, ಓ ಸಂಪಿಗೆಯೇ ವರವ ಬೇಡುವೆ ನಿನಗೆ ನಾನು, ಮಧುರವಾಗಲಿ ಎಲ್ಲ, ಸುಖದಿ ತೇಲಲಿ ಎಲ್ಲ, ಇದೇ ಹಾಡುವೆ ಸದಾ ನಾ, ಇದೇ ಬೇಡುವೆ ಸದಾ. ಶಾಂತ ಸಿಸ್ ಸಪೋರ್ಟ್ ಉಲ್ಲೇರು. ಶಾಂತ ಸಿಸ್ ಸೂಪರ್ ಸಪೋರ್ಟ್. ಕಿರಣ್ ಪ್ರೀತಿ ಸಿಸ್ಟರ್ ಇರೇಗ್ ಉದಾಸೀನ ದಾಯ ಬೈದೀನಿ ಪಣನೆ ದಾದ ಅಂಡಿಯೇ ಕಿರಣ್. ಚೈತ್ ಸಿಸ್ ತೆಲ್ತೊಂದುಲ್ಲೇರು. ವಿಲಾಸಿನಿ ಸಿಸ್ ಕನ್ನಡ ಅಂತ ಸಪೋರ್ಟಲ್ಲಿದ್ದಾರೆ. ಕಿರಣ್ ಬ್ರೋ ಎಂಕ್ ಲೈವ್ ಮಲ್ಪೆರೆ ಇಜ್ಜಿ. ಕಿರಣ್ ಬ್ರೋ ಅರೆಗ್ ಲೈವ್ ಮಲ್ಪೆರೆ ಇಜ್ಜಿ ಇತ್ತೆ ಬಕ ನಾನು ಲೈವ್ ಮಲ್ಪೆರೆ ಸ್ಟಾರ್ಟ್ ಆನಗ ಮಲ್ಪುವಿರು ಖಂಡಿತ ಅತಿ. ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿದೆ. ವಾ ವಿಷಯಲ ಆವದ್ ಆವಡ್ ಅವಲೆ ಬುಡ್ದು ಬುಡೋಡು ಅವೇನು ಪತ್ತೊಂದು ಬೇತೆ ಲೈವ್ಡು ಅದೇ ಅವನ ಆಡ ಅವನ ಹತ್ತು ಪನಂದುಲ್ಲೆ ನಮ್ಮ ಶಾಂತ ಸಿಸ್. ಸಂಗೀತ ಸಿಸ್ ಪ್ಲೀಸ್ ಲೈವ್ ಮಾಡಿ ಪನಂದುಲ್ಲೆ. ಕೇಶವ್ ಬ್ರೋ ಕೂ ಪನಂದುಲ್ಲೆ. ಎರೆಗೆ ಕೂ ಪನ್ಪಿನಿ ಯಾನ್ ಮೂಲೆ ಎಲ್ಲ. ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಯಾನು ಡ್ಯೂಟಿ ಮಲ್ಪೆ ಬೊಕ್ಕ ಬರ್ಪೆ, ಟಾಟಾ. ಮೀನು ಜಾಗ್ರತೆ, ಲೈವ್ ಆಯ್ ಬೊಕ್ಕ ಫ್ರಿಜ್ ಮೀನು ಉಂಪ ಇಜ್ಜಿ ತೂಲೆ ಅನ್ನಂದು ಪ್ರೀತ. ಮೀನುಂಡ ಫಸ್ಟ್ ತೂಡಾಪುಡಿತ ಲೈವ್ ಆಯ್ ಬಕ್ಕ ಮೀನ್ಲ ಮಾಯ್ಕಾಂಡ ಪೂರಿ ಮಾಯ್ಕ ಇಲ್ಲಕ್ಕ ತೂಡಾಪುಂಡು ಬಕ್ಕ ಯಾನ ಅಲ್ಪ ಮಾರ್ಕೆಟ್ ಕನ್ಕ ಪೋದು ಸ್ಪೆಷಲ್ ಮೀನ್ ಇತ್ತಿನ ಕನಕ ಬಂಗುಡೆ ಮಲ್ಲ ಮಲ್ಲ ಬಂಗುಡೆ ಬೈದಿನ ಕಂತುದು ಅವಿನ ಬನಲಿಡ್ ಪಾಡ್ದು ಅವಿನ ಜೆಪುಡಾಗ ಬಂಗುಡೆ ಮಸಾಲೆ ಪೂರ ಪಾಡ್ದು ಬಾರೆದಿರ ಪಾಡ್ದು ಅವಿನ ಜೆಪುಡಾದ್ ಬಿಡೋಡು. ಬಕ್ಕ ಐತ ಮಿತ್ತುಂಡತೆ ಪ್ಲೇಟ್ ದೀದ್ ಬಾಯಿ ಮುಚ್ಚಿದು ಗೆಂಡ ಪಾಡೋಡು ಗೆಂಡ. ಅಪಗ ಅವು ಮಸ್ತ್ ಶೋಕ್ ಆಪುಂಡು ಗೊತ್ತುಂಡೆ. ತಿಂತಾರೆ ನಿಕ್ಕುಲು ಏಪಣ್ಲ ಐತ ರೆಸಿಪಿಲ ಸುಲಭಯೇ ಖಾಲಿ ನಾಲೇ ಬಗೆ ಪಾಡ್ನಾಂಡ್. ಶಾಂತ ಸಿಸ್ ಸೂಪರ್ ಪಣೊಂದುಲ್ಲೆರ್. ಶಾಂತ ಸಿಸ್ ದಾದ ತಿಂಡಿ ಇರೆಗ್? ನೀರ್ ದೋಸೆ. ಪ್ರೀತ್ ಸಿಸ್ ಕನ್ನಡ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್, thank you. ದೇವರು ವರವನ್ನು ಕೊಟ್ರಿ ಅಂತ ಹೇಳ್ತಾ ಇದ್ದಾರೆ. ದೇವರು ವರವನ್ನು ಕೊಟ್ರಿ ನಾನಿನ್ನೇ ಕೋರುವೆ ಚೆಲುವೆ, ನಿದ್ರೆಯ ಒಳಗು ನಿನ್ನ ನೆರಳನ್ನೇ ಸೇರುವೆ ಚೆಲುವೆ ಅಂದ್ ಮಲ್ಪೆ ಪನೊಂದುಲ್ಲೆರ್. ದಾದ ಆಪುಂಡು ಲೈವ್ ಮಲ್ತುಂಡ ಪ್ರೀತಿ ಸಿಸ್ಟರ್? ಇತ್ತೆ ಮಲ್ಪೆರೆ ಇಜ್ಜಿಯೇ, ಬಕ್ಕ ಮಲ್ಪುವೆರ್ ದಯಪಡ ಒಂತೆ ದಿನೊಡು ಬಕ್ಕ ಮಲ್ಪುವೆರಾರ್. ಇತ್ತೆ ಪ್ರೊಸೆಸಿಂಗ್ ಉಂಡಾರ್ನ ಚಾನಲ್ ಅಂದ್. ಶಾಂತಕ್ಕ ಪನೊಂದುಲ್ಲೆರ್. ಅಂದ್ ಸೋಲೋ ಪನೊಂದುಲ್ಲೆರ್. ಚೈತು ನಗ್ತಾ ಇದ್ದಾರೆ. ಸಾಂಗ್ ಲೈವ್ ಮಿಸ್ ಮಲ್ತೊಂದುಲ್ಲೆ ಯಾನ್ ಪ್ರೀತಿ ಸಿಸ್ಟರ್. ಅಂದ್ ಅಂದ್ 12 ಗಂಟೆದ ಒಂಜಿ ಲೈವ್ ಮಿಸ್ ಮಲ್ತೊಂದುಲ್ಲ ಅತೆ. ಅವು ಎಂಗಲ ಒನಸ್ತ ಟೈಮ್ದ ಲೈವ್. ಅವು ಮೊಬೈಲ್ ತುಪಿನಿ ಉನ್ಪಿನಿ ಲೈವ್ ಉಡುಪುನು. ಪ್ರೀತಿ ಸಿಸ್ನ ರಕ್ಷಸಿಸ್ನ ವಿಷಯ ಏರವು ಬೇತೆ ಲೈವ್ ಪಾತೇರ್ನಿ ಇಂಡೈರೆಕ್ಟ್ ಪನ್ಕೇನೊಂದುಲ್ಲೆರ್. ಸೋಲು ನಿರಂಜನ್ ಬ್ರೋ ಬತ್ತೆರ್, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ನಿರಂಜನ್ ಬ್ರೋ, welcome. ನಮಸ್ತೆ ಮಂತೊಂದುಲ್ಲೆರ್. ಚಾಪರ್ಯರ ತಿಂಡ ತಿಂಡರ ದಾದ ತಿಂಡಿ ನಿರಂಜನ್ ಬ್ರೋ? ಜಗ್ಗಣ್ಣ ಸೋಲೋ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಪಂಡ್ರೆ ಇತ್ತಂಡ ಪುದರ್ ಪಾಡೊಡು, ಪಂಡ್ರೆ ಇತ್ತಂಡ ಪುದರ್ ಪಾಡೊಡು ಪನೊಂದುಲ್ಲೆರ್. ದಮ್ ಇಜ್ಜಂದಿನಕುಲು ಇಂಡೈರೆಕ್ಟ್ ಪಾತೆರ್ನು ಪನೊಂದುಲ್ಲೆರ್. ವಿಲಾಸಿನಿ ಸಪೋರ್ಟ್. ನಾಲ್ ಬಗೆದಾದ ಮೀನು ಬನಲೆ ಎನ್ನ ಬ ನಾಲ್ ಬಗ್ಗೆದಾದ ಮೀನು ಬನಲೆ ಎಣ್ಣೆ ಬರೆಡ ಇರ್ನ ಇರೆನ ಅತಿ. ನಾಲ್ ಬಗೆದಾದ ಗೊತ್ತಿನ ಈಗ ಪಾಡ್ರೆ. ಒಂಜಿ ಕೆಂಪು ಮುಂಚಿ ಪಾಡೋಡು, ಪೊತ್ಪೆರೆಜ್ಜಿ. ಬಕ್ಕ ನಾಲ್ ಬೆಳ್ಳುಳ್ಳಿ ಪಾಡೋಡು, ನಾಲೆಸ ನಾಲೆಸಲ್ ಬೆಳ್ಳುಳ್ಳಿ. ಬಕ್ಕ ಉಪ್ಪು, ಪುಳಿ ಆತು ಪಾಡ್ದು ಕಡೆಯೋಡು. ಅವು ಸಣ್ಣ ಪೇಸ್ಟ್ ಮಲ್ಪೊಡು ನೀರು ಪಾಡ್ದು. ಐದಕ್ಕ ಒಂದು ಮೀನು ಕಾಣ್ಬೇಡಿ, ಮೀನು ಗೆರೆ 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 ಪಾಡೋಡು, ಮೂರ್ದು ಗೆರೆ ಗೆರೆ ಪಾಡ್ದು ಮೀನ್ದ ಮಿತ್ತಗೆ ಫುಲ್ ತೇಪೊಡವೆ. ನಮ್ಮ ಎಂಚ ಮಲ್ಪ ಫ್ರೈಗೊಂದು ಮಲ್ಪತೆ, ಅಂಚ ಮಲ್ಪ. ಐದಕ್ಕ ಬನಲೆಡ್ ಒಂಜಿ ಒಂದು ಬಾರೆದಿರೆ ದೀವೊಡು. ಬಾರೆದಿರೆ ಮಿತ್ತ ಎಣ್ಣೆ ಪಾಡೋಡು. ಐದಕ್ಕ ಪೂರ ಜಪುಡಾವಡು. ಅವಿನ ಜಪುಡಾವಡು ಪಂಡ ಮೀನಿನ ಮಸಾಲೆ ಬಾರ್ದು ಐಟ್ ಜಪುಡಾವಡು ಬನಲೆಡ್ ಬಾರೆದಿರೆಟ್. ಐರ್ದ ಕೈ ಕೊಂಚ ಪ್ಲೇಟ್ ಮುಚ್ಚೋಡು. ಪ್ಲೇಟ್ ಫುಲ್ ಕವರ್ ಆದುಪ್ಪೊಡು, ದಾಲ ತೋಜರೆ ಬಲ್ಲಿ. ಐರ್ದ ಕೈತ ಮಿತ್ತು ಗೆಂಡ ಪಾಡೋಡು. ಒಯ್ತ ಮಿತ್ತು, ಪ್ಲೇಟ್ ಮಿತ್ತು ಗೆಂಡ ಪಾಡೋಡು. ಮಿತ್ತಡ್ ಗ್ಯಾಸ್ ಸ್ಲೋ ದಿವೋಡು. ಬಕ್ಕ ಮಿತ್ತಡ್ ಗೆಂಡ ಪಾಡೋಡು. ರಡ್ಡ್ ಮೇಟ್ಲ ತೂತ ಉನ್ನಾನಗ ಶೋಕ ಆಪುಂಡು. ಎಡ್ಡೆ ಆಪುಂಡು. ಗೋಲಾಯಿ ಪತ್ತು ಮನ್ಪೇರು, ಗೊತ್ತುಜ್ಜಿ ಪ್ರೀತಿಸ್? ಗೋಲಾಯಿ ಪತ್ತು ನಮ್ಮ ತುಳುಟು ಕೋಲಾಯಿ ಪತ್ತನು, ಗೋಲಾಯಿ ಪತ್ತನು ಮನ್ಪೇರು. ಲಾಯ್ಕ್ ಆಪುಂಡು ಅವು. ಗಂಜಿತ್ತನ ಬಕ್ಕಲ ಶೋಕ ಆಪುಂಡು ಉಂಡ್ರೆ. ನಾಲೇ ಬಗೆ ಪಾಡ್ನಾಂಡ್. ದಾದೆ ಸೋಲಿ ಎಂಜಿನಿ ಸೋಲಿ ಪ್ರೀತಿ ಸಿಸ್ ಪನೊಂದು ಬಲೆ ಚಾಪರ್ಕ ಎನ್ನ ಚಾಪರ್ ದಾಂಡ್. ಯಾನ್ ಬಕ್ಕ ಬರ್ಪೆ ಲೈವ್ ಎಂಡಾಗಿ. ಸಂಗೀತ ಸಿಸ್, ಪ್ಲೀಸ್ ಮಾತಾಡಿ. ಯಪ್ಪ ದೇವರೇ, ಈತ ದೊಂಡೆ ಅರ್ಕೊಂದುಂಡು ದಾದಿ. ಕಿರಣ್ ಪಾತೆರದಲ್ಲೇ. ಶಾಂತ ಸಿಸ್ ತೆಲ್ತೊಂದಿಲ್ಲ. ಜಗ್ಗು ಬಾ, ಜಗ್ಗು ಬನ್ನಿ. ಜಗ್ಗಣ್ಣ ಉಲ್ಲರ ಅಲೆ ಸೋಲು ಎತ್ತೊಂದಿಲ್ಲ. ನಿಮ್ಮ ಏನು ಅವರು ನಿಮ್ಗೆ ಬಗ್ಗೆ ಮಾತಾಡ ಅಂದ ಮೇಲೆ ನೀವು ಯಾಕೆ ಮಾತಾಡೋದು ಕೇಳೋದಿಲ್ಲ ಜಗ್ಗಣ್ಣ ಮೇರು ಸೋಲು. ಎನ್ನದು ಉಂಟಾರೆ ದಾದನ ಕರ್ಮ ಪಿಜಿನುಂಡ ಅನ್ಸಾವು. ಜಗ್ಗಣ್ಣ ಉಲ್ಲೇರು ಅರೆ ಸೋಲು ಎತ್ತೊಂದುಲ್ಲೇರು. ವಿಲಸಿನ ಸಪೋರ್ಟ್ ಉಲ್ಲೇರು. ಗೆರೆ ಪಾಡ್ದು ಕಾಪಿ ಬರೆಯೋಡು ಅಂದಂದು. ಸೂಪರ್ ಸೂಪರ್ ಪ್ರೀತಿ ಸಿಸ್ ಒಂದು, ಶಾಂತಿ ಅಂದ್ರೆ ಪ್ರೀತಿ ಮ್ಯಾಮ್ ಹೇಳಿ ಅವರಿಗೆ, ಇನ್ನು ಮುಂದೆ ಮಾತಾಡಬಾರ್ದು ಅಂತ ಪನೊಂದು ಸೋಲು. ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಜೆಪ್ಪುಲೆ ಜೆಪ್ಪಡವು ಅಂದಂದಿ ಶಾಂತಿ. ಅವೇನು ಜೆಪ್ಪೋಡು ನಮ್ಮ ಬನಲಿಗ್ ಬರೆದಿರಿದ ಅವೇನು ಜೆಪ್ಪೋಡು ನಮ್ಮ ನಮ್ಮ ಜೆಪ್ಪ ಇಜ್ಜಿರ ಒಳಿ ಜೆಪ್ಪುಡು. ಬನಲೆಗ್ ಬೇನೆ ಆವು ಇಜಿ, ಬನಲೆಗ್ ಬೇನೆ ಆಪುಜಿ, ಮೀನುಗಳ ಬೇನೆ ಆಪುಜಿ. ಒಲ್ತಾರಿ ಇರ್ಕೇನಂದ್ರೆ ಸುರೇಶ್ ಪೂಜಾರಿ ಯಾನ ಯಾನ್ ಕುಡ್ಲದಾರಿಯೇ. ಈರು ಒಲ್ತಾರು ಸುರೇಶ್ ಪೂಜಾರಿ ಪಲ್ಲೆ. ಇರ್ ಚಾನಲ್ಗೆ ಹೊಸ ತಾಂಡ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ. ಶಾಂತ ಸಿಸಿ ಈರ್ನ ಇಲ್ಲು ಬಾಂಬೆಡ್ ಬೀಚ್ ಸೈಡ್ ಅಕ್ಕೇನೊಂದುಲ್ಲೇರು. ದಾದಾಂಡಿ ಓ ಮೆಸೇಜ್ ಡಿಲೀಟ್ ಆಯ್ನಿ ಕುಡೇನಾಂಡಿಯೇ. ಅಯ್ಯೋ ಕಿರಣ್ ಬ್ರೋ, ದಾದ ಅವಸ್ಥೆ. ಮೂಡಬಿದ್ರೆ ದಾರ ಸುರೇಶ್ ಬ್ರೋ? ಓಕೆ ಓಕೆ, ಯಾನ್ ಮಂಗಳೂರು ಸುರತ್ಕಲ್. ಶಾಂತಿ ಸೀರ್ನ ಲೈವ್ ಇಲ್ಲು ಬಾಂಬೆಡ ಅಂದ್ ಬೊಂಬೆಡ ಅತ್ತು ಬೀಚ್ ಸೈಡ್ ಅತ್ತಿಯೇ. ಬೀಚ್ ಸೈಡ್ ಬೊಡ್ಚಿ ದಾಯೆ, ಅವಳು ಪೂರ ಸುನಾಮಿ ಪೂರ ಬರ್ಪುಂಡು. Bye Durga sister 20. Okay okay, thank you, thank you, thank you Dasiri sis, thank you so much. Suresh Poojary ಅವರು ನಮಸ್ತೆ ಮಾಡ್ತಾ ಇದ್ದಾರೆ. Thank you so much Vilasini sis. ಮತ್ತೆ ವಿಡಿಯೋ ನೋಡ್ತೇನೆ ಆಯಿತಾ? ನಿನ್ನೆ ನೋಡಲಿಲ್ಲ, ವಿಡಿಯೋ ನೋಡಲಿಲ್ಲ, ವಿಡಿಯೋ ನೋಡ್ತೇನೆ ಮತ್ತೆ. ಸುರೇಶ್ ಪೂಜಾರಿ ಅವರು ಸಪೋರ್ಟಲ್ಲಿದ್ದಾರೆ, thank you. ಅಯ್ಯೈಸಾ ಐಸಾ ಅಯ್ಯೈಸಾ ಅಯ್ಯ. ನಮ್ಮ ಏತ್ ಸಪೋರ್ಟ್ ಮಲ್ಪ ಆಂಡ ಅಂಚ ಮಾತ ಪಂಡ್ರೆ ಬಲ್ಲಿ ಅತ್ತೆ ಸಿಸ್ ಪನೊಂದುಲ್ಲೇರು. ಎಂಕ್ ದಾದ ಗೊತ್ತುಂಡೆ, ಯಾನ್ ರಕ್ಷಸಿಸ್ ಮುರಣಿ ಎಂಕ್ ಆರ್ನ ಲೈವುಡು ಪಂಡೇರು. ಈರ್ನ ಲೈವುಡು ಎನ್ನ ವಿಷಯ ಮಸ್ತ್ ಚರ್ಚೆ ಆಪುಂಡು. ಏರ್ಲ ಎನ್ನ ವಿಷಯ ಪಾತೆರಿಯಡ್ಡ ಅಪಗ ಈರ್ ಪನ್ಲೆ, ಅಕುಲು ಪೂರ ಬತ್ತ್ ಎನ್ನ ಲೈವುಡು ಪಾತೆರಡೆ. ಎನ್ನ ವಿಷಯ, ಎನ್ನ ವಿಷಯ ಬೇತೆ ಓ ಲೈವುಡ್ಲ ಪಾತೆರ್ನ ಬೊಡ್ಚಿ ಪಂದ್ ರಕ್ಷಸಿಸ್ ಪಂತೇರು. ಐಕೆ ಯಾನ್ ದಾದ ಗೊತ್ತುಂಡೆ, ಎಂಕ್ ಐಕ್ ಒವ್ಲ ಉತ್ತರ ಕೊರ್ರೆ ಆಪುಜಿ. ನಿಕುಲ್ಲ ಪೂರ ಇತ್ತರ್ ತೋಜೊಲು. ಅಪಗ ಆರ್ ರಕ್ಷಸಿಸ್ ಎಂಡ ಪನ್ನಗ ನಿಕುಲ್ ಪೂರ ಇತ್ತರ್ ತೋಜೊಲು. ಐಕೆ ಯಾನ್ ಅವು ವಿಷಯದ ಬಗ್ಗೆ ಯಾನ್ ದಾಲ ಪಾತೆರುಜಿ ಮೂಲು. ನಿಕ್ಲೆಗ್ ಎರೆ ಪೂರ ಓ ವಿಷಯ ರಕ್ಷಸಿಸೆ ಪಂತಿರಿಡ ಹತ್ರ ಎನ್ನ ಲೈವುಡು ಆರ್ನ ವಿಷಯ ಪಾತೆರ್ನ ಬೊರ್ಚಿ ಪಂತೇರು. ಐಕೋಸ್ಕರ ನಿಕುಲಿಗೆ ಎರೆಗ್ ಪೂರ ಓ ವಿಷಯ ಪಾತೆರೆ ಉಂಡು ತೂಲೆ. ಅಪ್ಪ ನಿಕುಲು ರಕ್ಷಸಿಸ್ನ ಲೈವುಡೆ ಪೋದು ಪಾತೆರ್ಲೆ ಪಂದ್ ಎನ್ನೊಂಜಿ ಪಂಡ ವಿನಂತಿ. ಪಂಡ ಆರ್ ಪಂತೇರು, ಆರೇ ಖುದ್ದಾದ್ ಪಂತೇರು. ಅಪ್ಪ ನಿಕುಲ್ಲ ಇತ್ತರ್ ತೋಜೋಡು ಅವು ಲೈವುಡು. ಐದು ಬಕ್ಕ ಯಾನ್ ಅವು ವಿಷಯ ಹೆಚ್ಚ ಕೆದೆ ಕೆರೆ ಪೋಪುಜಿ ಗೊತ್ತಾಂಡೆ. ಐದು ಬಕ್ಕ ಐಕ್ಯಾನ್ ಪಂಡ ನಮ್ಮ ಪೂರ ಅಂಚತ್ ನಮ್ಮ ಪೂರ ಎಡ್ಡೆಡುಲ್ಲ. ಆರಾತ್ ಪನಿ ಬಕ್ಕ ಯಾನ್ ಬಕ ಅವೇ ವಿಷಯ ಬಕ ರಿಪೀಟ್ ಮಲ್ಪುನ ಸರಿ ಆಪುಜಿ. ಐಕ್ ನಮ್ಮ ಆರ ಲೈವ್ಡೆ ಪೋದು ಪಾತೆರ್ಗ ಪಂದ್ ಎನ್ನ ಒಂಜಿ ಮಾತಾಡಲು ವಿನಂತಿ. ಅಂಚ ಉಂಡರೆ ಪಂಡ ಇಜ್ಜಿ ಸುರೇಶ್ ಬ್ರೋ, ಯಾನ್ ಉಂತುಜಿ. ಯಾನ್ ಪಂಡ ಎಂಕುಲು ಲಾಸ್ಟ್ ಮಲ್ಪುಂಡು ಪಂಡ ಎಂಕ್ ಪೂರಿ ತಿನಿಯೆ ಬಕ ಚಾ ಪರಿಯೆ. ಈರ್ ದಾದ ತಿಂದಾರ ಸುರೇಶ್ ಬ್ರೋ? ಚಾ ಪರಿಯರ? ತಿಂಡ ತಿಂಡರ ದಾ ತಿಂಡ. ಸಂಗೀತ ಪ್ಲೀಸ್ ಮಾತಾಡಿ, ಲೈವ್ ಮಾಡಿ ಅಂದ. ಆವ ಎಲ್ಲ ಮಲ್ಪೆ ಲೈವ್. ಕಿರಣ್ ಬ್ರೋ, ಯಾರಿಗೆ ಸೋಲು ಅಂತ ಹೇಳ್ತಾ ಇದ್ದಾರೆ? ಸೋಲು ಅವ್ರು ನಗ್ತಾ ಇದ್ದಾರೆ ಎಂತ? ಹೌದೌದು, ಸೋಲು ನೀವು ಇರ್ಲಿಲ್ಲ ಕಾಣ್ಬೇಕು. ಶಾಂತ ಸಿಸ್ ಇದ್ರು ಆಗ ಹೇಳುವಾಗ. ರಾಕ್ಷಸಿಸ್ ಅವತ್ತೊಂದು ಒಂದು 2-3 ವಾರ ಜಾಸ್ತಿ ಆಯ್ತು. ಯಾವಾಗ ಗೊತ್ತುಂಟಾ? ನನ್ನ ಮಗನ ಬರ್ತ್ಡೇ ದಿನ ಅವರು ಹೇಳಿದ್ದು. ಯಾವಾಗ ಬರ್ತ್ಡೇ ಗೊತ್ತುಂಟಾ? ನವೆಂಬರ್ 13ಗೆ ಹೇಳಿದ್ದವರು ಆವತ್ತು. ನವೆಂಬರ್ 13 ಲೈವ್ ನೀವು ನೋಡಿದ್ರೆ ಅಲ್ಲಿ ನಮ್ಮದು ಮಾತುಕತೆ ಇರ್ತದೆ, ಅವರು ನನಗೆ ಹೇಳಿದಿರ್ತದೆ. ಅದು ಕೂಡ ಸಾಯಂಕಾಲದ ಲೈವ್ ಅದು. ಇದು ಆಗುವಾಗ, ಅಪ್ಲೋಡ್ ಆಗುವಾಗ 14ಗೆ ಅಪ್ಲೋಡ್ ಆಗಿರ್ಬೋದು ಆ ಲೈವ್, ನೀವು ನೋಡ್ಬೋದು. ಆವತ್ತಿಗೆ ನಾನು ದೇವಸ್ಥಾನಕ್ಕೆ ಹೋಗಲಿಕ್ಕೆ ಹೊರಡ್ತಾ ಇದ್ದೆ, ಅವರ ಲೈವಿಗೆ ಹೋಗಿದ್ದೆ. ಆಗ ಅವರು ರಾಕ್ಷಸಿ ಹೇಳಿದರು. ಅದಕ್ಕೆ ನಾನು ಅವರ ವಿಷಯ ಈ ಲೈನಲ್ಲಿ ಬೇಡ ಅಂತ ಹೇಳ್ತಾ ಇದ್ದೆ ನಿಮ್ಮ ಹತ್ರ. ನೀವು ಬೇಜಾರು ಮಾಡಬೇಡಿ, ನಾನು ಯಾವುದೇ ವಿಷಯ ಮಾತಾಡೋದಿಲ್ಲ, ಅದರ ಬಗ್ಗೆ ಮಾತಾಡ್ತಿಲ್ಲ ಅಂತ ನೀವು ಬೇಜಾರು ಮಾಡಬೇಡಿ ಯಾರು ಕೂಡ. ಈರ್ ಪ್ರೀತಿ ಸರ್ ಜಂಪ್ ಆನ್ ಜಪಾನ್ ಪನೊಂದುಲ್ಲೆರ್, ಎನ್ನ ಆಂಡ್ ಸಿಸ್ ಪನೊಂದುಲ್ಲೆರ್. ಸುರೇಶ್ ಅವರು ದೋಸೆ ಪನೊಂದುಲ್ಲೆರ್. ಯಾನ್ ಇತ್ತುಜಿ ಬೈಜಿ ಸಪ್ಲೈಯರ್ ಜನ ಬೊಯ್ದೆರ್ಲೆ ಚೂರು ಐಕ್ ಆವು ಯಾವ ಕುಲೇಕ್ 90 ಪಾಡಿನಿ ದುರ್ಗಕ್ಕ. 90 ಬರ್ಚಿ ಕುಲೇಕ್ ದಾಯೆ? ನಮ್ಮ ಮೀನ್ ಕಜಿಪ್ ಮಲ್ಪುನ ಯಾವ ಜವ್ವೆ. ಸಂಪತ್ ಬರ್ತೀರ? ಆಯ್ ಸಂಪು, welcome Sampath. ಇರ್ ಲೈವ್ ಮಲ್ತೊಂದಿತ್ತಾರೆ ಸಂಪು, ಎಂಕ್ ನೋಟಿಫಿಕೇಶನ್ ಬೈಜಿ. ಸೋಲು ಅವ್ರು ನಗ್ತಾ ಇದ್ದಾರೆ. ಶಾಂತ ಸಿಸ್ ಈರ್ನ ಬರ್ತ್ಡೇ ಅಪ್ಪ ಪನೊಂದುಲ್ಲೆರ್ ಕಿರಣ್ ಬ್ರೋ. ಅಂಚೆ ಎರೆಗ್ಲ ರಿಪೀಟ್ ರಾಕ್ಷಸ ಲೈವ್ ತೂವರೆ ಇತ್ತಂಡ ನವೆಂಬರ್ 13 ಬಯ್ಯದ ಲೈವ್ ತೂಲೆ. ಅಪ್ಲೋಡ್ ಆನಗೋಲ ನವೆಂಬರ್ 14 ಆದುಪ್ಪು, ತೂಲೆ. ಅಪಗ ನಿಕ್ಲೆ ಗೊತ್ತಾಪುಂಡು. ರಾಕ್ಷಸಿನ ಎನ್ನಲಂತ ಕೆಲವು ಪಾತೆರೊಂದಿತ್ತೆ ಎಂಕುಲು. ಎನ ಕಾವು ಪಂಡೆ ಅರೆ ಪನ್ ಪಂತೇರ್. ಅಂಚ ಲೈವ್ ಮಲ್ದಿಜಿ ಏರ್ ಪನ್ನಿ? ನಮಗೆ ಸುದ್ದಿ ಬಂತು ನೀವು ಲೈವ್ ಮಾಡಿದ್ದೀರಂತ. ಇಲ್ಲವ ಸಂಪು, ಅದಕ್ಕೆ ನನಗೆ ನೋಟಿಫಿಕೇಶನ್ ಬರಲಿಲ್ಲ. ಕೇಳಿದ್ದು ನಾನು ಲೈವ್ ಮಾಡಿದ್ದೀರಂತ. ಚಾ ಪರಿಯರ ಸಂಪು? ದಾದ ತಿಂಡಿ ಪಲ್ಲೆ ಸ್ಪೆಷಲ್ ದಾದೆ? ಚಳಿಕ್ ಗೋಳಿ ಪಜಮಿನಿ ಮಲ್ತಾರ, ಪೋಡಿ ಮಲ್ತಾರ, ಬನ್ಸ್ ಮಲ್ತಾರ ಪಲ್ಲೆ? ಏನು ವಿಷಯ? ಲೈವ್ ಮಲ್ತುಜಿ ಏ ಪನ್ನಿ? ಏನು ವಿಷಯ? ಎಂತ ಸೋಲು? ಎಂತ, ಯಾವ ವಿಷಯ? ನೀವು ಯಾವ ವಿಷಯದ ಬಗ್ಗೆ ಕೇಳ್ತಾ ಇದ್ದೀರಾ ಸೋಲು? ನೀವು ಇರ್ಲಿಲ್ವ ಕಾಣ್ಬೇಕು ಅವತ್ತು. ಪ್ರೀತಿ ಸಿಸ್ಟರ್ ಈರ್ನ ಬರ್ತ್ಡೇ ಅಪ್ಪ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ಟರ್ನ ಬರ್ತ್ಡೇ ಅಪ್ಪ ಏ. ಪ್ರೀತಿ ಸಿಸ್ಟರ್ ಈರ್ನ ಬರ್ತ್ಡೇ ಅಪ್ಪ ಪನೊಂದುಲ್ಲೆರ್. Birthday birthday. I ಕಾರ್ಕ್ ರಾಕ್ಷಸಿ ಸಾತ್ ಪನಿ ಬಕ್ಕಲ ಬಕ್ಕ ಯಾನ್ ಎನ್ನಲ ಇವುಡು ಅವು ವಿಷಯ ಪಾತೆರ್ನ ಸರಿ ಆಪುಜಿ ಪಂದ್ ಎನ್ನ ಅನಿಸಿಕೆ. ಅಂಚ ಸಂಗೀತ ಸಿಸ್ ಮಾತಾಡಿ. ನಾನು ಮಾತಾಡುದಿಲ್ಲ ಕಿರಣ್, ನಾನು ಖಂಡಿತ ಮಾತಾಡುದಿಲ್ಲ. ಏನೇ ಆಗ್ಲಿ ನಾನು ಮಾತಾಡುದಿಲ್ಲ. ಮಾತಿನ ಜೊತೆಯಲ್ಲಿ ಗಂಧವಿರೋ ಕನ್ನಡ ಕಸ್ತೂರಿ ಎಲ್ಲೂ ಇಲ್ಲ. ಜಗ್ಗಣ್ಣೆ ಪೋಯಿರ್ ತೋಜು. ಲಾ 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 ಲಾ. ನಮ್ಮ ನಿಮ್ದು ವೈಟಿ ಮಾಮ, ನಿಮ್ದು ಬರ್ತ್ಡೇ ಯಾವಾಗ? ಓ, ವೈಟಿ ಮಾಮಂದು ಯಾವಾಗಲೇ ಯಾರಿಗೆ ಗೊತ್ತು? ಲೈಕ್ ಕೊರಿಯ ಪನೊಂದುಲ್ಲೆರ್. Thank you, thank you so much, thank you. ಇತ್ತೆ ಚಾ ಪೊರ್ತು ಅಂದ್ ಎನ್ನ ಚಾ ಆತನಿಗೆ 10 ಗಂಟೆ ಬಿಟ್ಟು. ನಮ್ಮ ಊರು 10 ಗಂಟೆ ಬಿಟ್ಟ ಚಾ ಪರ್ಪೇರ್. 10 ಪತ್ತರೆ ಮುಟ್ಟದ ಚಾ ಪರ್ಪೇರ್. ಫಸ್ಟ್ದ ಚಾ ಒಂಜಿ ರೌಂಡ್ ಆದ್ ಬೊಕ 10 ಗಂಟೆದ ಚಾ ಪಂದೋರ ಪನ್ಪೇರ್. 10 ಗಂಟೆದ ಚಾ ಒರ ಪರ್ಪೇರ್ ಅತೆ. ಚಾಲ ತಿಂಡಲ ಒಟ್ಟು ತಿನ್ಪಿನಕುಲು ಉಲ್ಲೆರ್. ಕೆಲವರು ಕಾಂಡೆ ಚಾ ಖಾಲಿ ಚಾ ಪರ್ದು. ಯಾನ್ ಚಾಲ ತಿಂಡಲ ಒಟ್ಟಿಗೆ ತಿನ್ಪಿನಿ. ಬೊಕ ಕುಡೋರ ತಿಂಡ್ರೆ ಕೊಂಡಲ್ ತಿನ್ಪೆ, ಚಾ ಕೊಂಡಲ್ ತಿನ್ಪೆ. ಹೌದಾ? ಅದೇ ಲಾ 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 ಪದ್ಯ ಪದ್ಯ. ಲಾ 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 ಲಾ. क्या मौसम आया है, पूरब की मस्तानी पुरवानी कहे गीत गीत गाए नदियाँ, लहरों में है सरगम. ಗುರ್ಕೆಡ್ ಚಾಮಲ್ ಪೋರ ಈರು ಉಜ್ಜಪ್ಪ. ಯಾನ್ ಗುರ್ಕೆಡ್ ಚಾಮಲ್ ಯಾರು ಎಲ್ಲೆ ತೋಪುಡು ಚಾಮಲ್ ಎಲ್ಲೆದು ಗುರ್ಕೆಡ್ ಈರು ಎರೆಗ್ ಚಾಮಲ್ ದೀಪಿನಿ. ಗಡಿ ಗಡಿ ಚಾಪಾರೆ ಬಲ್ಲಿಗೆತೆ. ಆಯ್ತು, ಕಾಂಡೆ ಒಂಜಿ ಚಾ ಪರ್ಪಿನಿ. 10 ಗಂಟೆಗೆಲ್ಲ ಇಲ್ಲ ಚಾ. ಇತ್ತಂಡ ಒಂಚೂರು ಪರ್ಪಿನವೆ ನಾತಿ ಚಾ. ಬೆಚ್ಚ ಬೆಚ್ಚ ಅಂತ ಪರ್ರೆ ಅಲ್ಲಿಗೆ. ಸಾಂಗ್ ನಮಸ್ತೆ, ಸೂಪರ್ ಅಂತ ಹೇಳಿದೆ. ಸೋಕುಂಡ ಆ ಸಾಂಗ್? ಕಿರಣ್ ಒಂದೇ ಸಾಂಗ್ ಇಷ್ಟ ಆಯ್ನ ಅಂದತೆ. ಏತ್ ಪದ್ಯನ್ ಗೊತ್ತಾಯ್ತಾ? फूलों सा चेहरा तेरा, कलियों की मस्तान है. रंग तेरा देख के, रूप तेरा देख के, कुदरत भी हैरान है. ಸೋಲೋ ಒಳ್ಳೆ ಸೋಲೋಲ ಶಾಂತಿಸ್ಲ ಒಡೆ ಪೋಯರು. ಸಾಂಗ್ ಸೂಪರ್ ಪನೊಂದುಲ್ಲೇರು ಕಿರಣ್ ಬ್ರೋ. ಚಪ್ಪೆ ಚಾ ಪರೋಡತೆ ಪನೊಂದುಲ್ಲೇರು. ಚಪ್ಪೆ ಚಾ ಪರೋಡ ಆಂಡ ಎಂಕ್ ಚಪ್ಪೆ ಚಾ ಸಂಪು. ಸ್ವಲ್ಪ ಸಕ್ಕರೆ ಹಾಕ್ಬೇಕು ಸಂಪು. ಸೋಲು ಉಲ್ಲರ? ಓಕೆ ಓಕೆ ಓಕೆ. ಯಾನ್ ಸೋಲೋ ಬಕ್ಕ ಏನು ವಿಷಯ ಏನು ಬಕ್ಕ ಸೋಲೋ ಇಜ್ಜಿರ. ಐಕ್ ಅದು ಬೇಜಾರಂಡ ಸೋಲೋಗು ಅಂದಿ. ಐಕ್ ಯಾನ್ ಪಾತೇರ್ಜಿರಲ್ಲ, ಬೇಜಾರಾಪುಂಡು. ಯಾನ್ ಬಕ್ಕ ವಿಷಯ ಪನ್ನಿ ದಾದ ಇಂಚ ಇಂಚ ಆತಿನ ವಿಷಯ ಪನ್ನಿ. ದಾಯೆ ಅವು ನಿಕುಲು ಮೆಸೇಜ್ ಪಾಡೊಂದಿರು ಪಾಡೊಂದಿರಲ್ಲ ಪನಿ. ಬಕ್ಕ ಯಾನ್ ಪಾತೆರೊಡು ಆಪುಂಡು. ಅವರು ಪಾತೇರ್ಜಿರ ತಪ್ಪ ಆಪುಂಡು. ಐಕ್ ಯಾನ್ ವಿಷಯ ಪನ್ನಿ ಇಂಚ ಇಂಚ ಅಂದ್. ಅವೇ ಸೋಲೋ ಬೇಜಾರು ಮಲ್ಪೊಚ್ಚಿ. ಸೋಲೋ ಶಾಂತ ಸಿಸ್ಪುರ. ಐಕ್ ಆರೆ ಆರೆ ಅದು ಪನಿ. ಬಕ್ಕ ಬಕ್ಕ ನಮ್ಮ ವಿಷಯ ನಮ್ಮ ಲೈವ್ ದೆಪ್ಪುನ ಸರಿ ಆಪುಜಿ. ನಮ್ಮ ಬಕ್ಕ ಮಧ್ಯಾಹ್ನ ಆರ್ನ ಲೈವ್ ಇತ್ತಿನ ಪೋಯಿ ಅವ್ಲು ನಮ್ಮ ಪಾತೆರ್ಕ ಪೋರ್ತುನ. ಅವಳು ದಾದ ಆತುಂಡು ಈರ್ ದಾಲ ಆತುಜಿ ಸೋಲು. ಆನೆ ಆರೆ ಎಂಡ ಪನ್ನಿ ಈರ್ನ ವಿಷಯಡ್. ಈರ್ನ ಲೈವ್ಡ್ ಎನ್ನ ಮಸ್ತು ಎನ್ನ ಬಗ್ಗೆ ಚರ್ಚೆ ಆವೊಂದುಂಡು. ರಕ್ಷ ಎನ್ನ ಲೈವ್ದ ಬಗ್ಗೆ ಮಸ್ತ್ ಚರ್ಚೆ ಆವೊಂದುಂಡು. ಐಕ್ ಅಕಳ ಪನ್ಲೆ, ಏರೇರು ಚರ್ಚೆ ಮಲ್ಪೆರ್ ಅಕಳ ಪನ್ಲೆ. ಆರ್ನಲೆ ಲೈವ್ಡ್ ರಕ್ಷಣಾ ಸಿಸ್ನ ಲೈವ್ಡೆ ಬೋದ ಆರ್ನ ವಿಷಯ ಪಾತೆರುಡ್ಗೆ ಪಾತೆರ ಎತ್ತಿನಕುಲು. ಎನ್ನ ಲೈವ್ಡ್ ಬೊಡ್ಚಿ ಪಂಡೇರ್ ಆರ್ ಪಾತೆರ್ನ. ಐಕೆ ಅನ್ನ ಪನ್ನಿನಿ ಕಣ. ನಾನು ನಾವು ನಾನು ಭೂಲೋಕವಾಸಿ ದಾದಿ ಭೂಲೋಕವಾಸಿ ನೀವು ಪಂದುಲೆ. ಯಾನ್ಲ ಬಕ ಭೂಲೋಕೊಡು ಇಪ್ಪುನತ, ಯಾನ್ಲ ಬಕ ವಾ ಲೋಕೊಡು ದಾದ ಆತನ ಪಂದುಲೆ. ಈರ್ ನನ್ನ ಚಪ್ಪೆ ಚಾ ಪರೋಡಾವೆ ಆ ಬಾವು ಸಂಪೂರ್ಣ ಚಪ್ಪೆ ಚಾ ಪರ್ಪೆ. ಅಲ್ಲೇ ರಕ್ಷಸಿಸ್ ಬರ್ತಿರದೆ ಲೈಕ್ ಪನೊಂದುಲ್ಲೆ. ಚೂರು ಬಿಜಿ ಉಲ್ಲೆ, ಬಾಯ್ ಆವೆ ಪನೊಂದುಲ್ಲೆ. ಓಕೆ ಓಕೆ. ಮೀನಾ ಮೀನಾ ಅವ್ರು ಬಂದರು. ಹಾಯ್ ಸಂಗೀತ ಸಿಸ್ಟರ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Good morning Meena sister. ಮೀನಾ ಸಿಸ್, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ನೀವು ಹೊಸಬ್ರಾ ನಮ್ಮ ಚಾನಲ್ಗೆ ಅಂತ ಹೇಳ್ತಾ ಇದ್ದಾರೆ. ನಾನು ಹೇಳ್ತಾ ಇದ್ದೇನೆ, ಹೊಸಬರಾಗಿದ್ದರೆ ಸಬ್ಸ್ಕ್ರೈಬ್ ಆಗಿ ಆಯಿತಾ? ಮತ್ತು ಒಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ಸಂಪು ಹಾಯ್, ಗುಡ್ ಮಾರ್ನಿಂಗ್. ಅವು ದುಂಬು ಅತ್ತಪ್ಪ ನಂದು ನಾನು ದುಂಬು ದುಂಬು ನವೆಂಬರ್ 13ಗೆ ಅಲ್ಲಿ ರಕ್ಷಸಿಸ್ ಬರ್ತಿರತ್ತೆ. I am your new friend. Okay Meena sis, okay okay, thank you so much. ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ? Okay okay. What happen Sagar bro? ಓಲಿರು ಸಾಗರ್ ಬ್ರೋ? ಉಂತುಲೆ ಪನೊಂದುಲ್ಲೇರು. ದೂರ ಪೋಯಿ ಫ್ರೀ ಪನೊಂದುಲ್ಲೇರು. ಈರ್ನಲ್ಲ ಏಪ ಇತ್ತೆ ಅತ್ತು ಇತ್ತೆ ಅತ್ತ ಅತ್ತ ಇತ್ತೆ ಅತ್ತಿ ಇತ್ತೆ ಅತ್ತಿ ಇತ್ತೆ ತಪ್ಪಾಗ 30 ನವೆಂಬರ್. ಒಂಜಿ ತಿಂಗಳು ಆಡತ್ತೆ, ಒಂಜಿ ತಿಂಗಳು ಕರಿಂಡು. ಐಕೆ ಎಂಕ್ ಪೋ ಏರನ ಪಾತ್ ಅಕುಲ್ ಬಕ ಬೊಡ್ಚಿ ಪನ್ಬೇಕ. ನಮ್ಮ ಪಾತೆರೆ ಬಲ್ಲಿ ಅತೆ ಅಂಚ. ಐಕೋಸ್ಕರ ಸಾರಿ. ಸೋಲೋ ಪನೊಂದುಲ್ಲೇರು ಸಂಪು. ಬೆಳಗ್ಗೆ ಜನ ಉಲ್ಲೇರು ಎಲ್ಲೆ ಬರ್ಪ್ಯಾವ? ಬೇಲೆಗೆ ಜನ ಉಲ್ಲೇರು ಎಲ್ಲೆ ಬರ್ಪ್ಯಾವ ಪನೊಂದ್ರೆ. ಕಾಫಿ ಆಯಿತು, ಟಿಫಿನ್ ಆಯಿತು ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಚಾನಲ್ ಇದೆಯಾ ಮೀನಾ ಅವರೇ? ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ. ದೂರ ಪನೊಂದುಲ್ಲೇರು. ನಿಮ್ಮದು ಆಯಿತಾ ಸಿಸ್ಟರ್? ಆಗಿದೆ ನಂದು. ಪೂರಿ ಪೂರಿ ನನಗೆ. ಕಾಫಿ ಎಲ್ಲ ಆಗಿದೆ. ದೂರದಿಂದ ಬಂದಂತ ಸುಂದರಾಂಗ ಜಾಣ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ರಾಜೇಶ್ ಅವರು. ಹಾಯ್ ರಾಜೇಶ್ ಅವರೇ, welcome. Coffee ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಎಂಕ್ ಇರೇನ ವಿಷಯ ಪೋಪಿನ ಅಗತ್ಯ ಇಜ್ಜಿ. ಎನ್ನನೆ ಜಾಸ್ತಿ ಉಂಡು ಮಲ್ಪೆರೆ ಬೇಲೆ, ಗಾಸಿಪ್ ಮಲ್ಪುನು ಅತ್ತು ರಕ್ಷಿ ಸೀರಾತಿ. ಈರ್ ಪಂತ್ ಜರೆ ಆನಿ ಈರ್ನ ಲೈವುಡು ಎನ್ನ ವಿಷಯ ಜಾಸ್ತಿ ಉಂದು ಬರ್ಪುಡು. ಐಕ್ ಒಂದು ಏರ್ಲ ಈರ್ನ ಲೈವುಡು ಪಾತೆರಿ ಎಡ್ಡ ಎನ್ನಲೆ ಲೈವುಡು ಪತ್ ಪಾತೆರೆ ಪಂಡ್ರೆ ನೀರು ಪಂತ್ ಜರೆ ಪಲ್ಲೆ ಅತೆ. ಈ ರಕ್ಷಸಿಸ್ ಐಕ್ ಯಾನ್ ಐಡ್ ಪಕ್ಕ ಯಾನ ಓವುಲ ವಿಷಯ ಬತ್ತು ನನ್ನದೆ. ಈರ್ನ ಬೇತೆ ಏರನ ಪಾತೆರಿ ಎಡ್ಡ ಯಾನ್ ಐಕ್ ಪಾತೆರ್ ನೆಜ್ಜಿ ಪಂಡ ಈರ್ ಪಂತರತೆ ಎನ್ನ ವಿಷಯ. ಐಕ್ ಯಾನ್ ಮೊಗಳ ಪನ್ನಿನಿ ವಿಷಯ ನಿಕುಲ್ ದಾದ ರಕ್ಷಿತ್ ಈರ್ನ ಬತ್ತುಂಡು. ರಕ್ಷಸಿಸ್ ಈರ್ನ ವಿಷಯ ಬತ್ತುಂಡು. ಐಕ್ ಯಾನ್ ಪಂಡೆ ಆರ್ನ ಲೈವುಡೆ ಪೋದು ಪಾತೆರ್ಲೆ ಪನ್ಪಿನಿ ಯಾನ್. ಮೀನಕ್ಕ ಆಯ್ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ ನಮಸ್ತೆ ಪನೊಂದುಲ್ಲೆರ್. ನನ ಪಾತೆರ್ ಪಾತೆರುಚಿ ಏರ್ಲ ಆದ್ ಪೋಯಿನ ಪಿರ ಪಾತೆರ್ನು ದಾಯೆ ಬೇಲೆ ಇಜ್ಜ? ಬೇಲೆ ಇಜ್ಜಂದ ಬಾಲೆದ ಅಂದ್ ಯಾನ್ಲ ಅವೇ ಪನ್ಪಿನಿ. ಯಾನ್ ಐಕೆ ಪನ ನಿಕುಲು ವಿಷಯ ದೆತ್ತರತೆ ಐಕ್ ಪನ್ನಿಜಿ. ನಾನು ಯಾನ್ ಒವ್ಲ ವಿಷಯಕ್ಕೆ ಎದಕ್ಕೆರ ಪೋಪುಜಿ. ಬೊಕ ಯಾನ್ ಅವು ಪಾತೆರ್ಜಿಡಲ ಸರಿ ಆಪುಜಿಯೇ. ಯಾನ್ ಅವು ವಿಷಯ ಪಾತೆರ್ಜಿಡ ನಿಕುಲು ಪಾತೆರ್ನಿಗೆ ಯಾನ್ ಅವು ವಿಷಯ ಪಾತೆರ್ಜಿಡ ಸರಿ ಆಪುಜಿ. ಐಕೆ ಯಾನ್ ಪನ್ನಿ ವಿಷಯ ದಾದಂದ್. ರಕ್ಷಾ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಆರ್ಯ ಕ್ರಿಯೇಷನ್. ಹಾಯ್ ರಕ್ಷಾ ಅಂತ ಹೇಳಿದ್ರೆ ಕೇಶವ್ bro. Hi Sampath brother, good morning ಪರಂದ್ರೆ. ಮೀನಾ, ನಿಮ್ಮ ಊರು ಯಾವುದು ಕೇಳ್ತಾ ಇದ್ದಾರೆ ಸಂಪತ್. ಶಾಂತಿ ಸಿಸ್, ಎಲ್ಲಿ ಹೋಗಿದ್ದೀರಾ ನೀವು? ಬರ್ಪೇರು ಬರ್ಪೇರು, ಚೂರು ಬೇಲೆ ಉಪ್ಪಿರಾರು. ಬೇತೆ ಲೈವ್ ಉಡ್ಲ ಎನ್ನ ವಿಷಯ ಕೊರೆಪುನ ಎನ್ನ ಕಣ್ಣುಗ್ ತೋಜುಂಡು ಪನೊಂದುಲ್ಲೆರ್. ಅಂದೆ ರಕ್ಷಿಸಿ ಸೈಕೆ ಅನ್ ಪನ್ನಿ. ನಮ್ಮ ವಿಷಯ ಒವ್ಲು ಎತ್ತಂಡ ಎದುರು ಎದುರು ಪನ್ಪಿನೇ ಬೆಟರ್ ಅತೆ. ಐಕ್ಯಾನ್ ವಿಷಯ ಪಂದೆ ಬುಡ್ನಿ. ಎಸ್, ಕರೆಕ್ಟ್ ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಸಂಪತ್ ಬ್ರದರ್ ಫ್ರಮ್ ಪಂಡ ನಮ್ಮ ದೆಂಗದಿ ಇದು ಪಾತೆರ್ನಲ ಅವು ಸರಿ ಆಪುಜಿ. ಪಂಡ ಆ ನೀರು ಪನ್ನಗಲ ಮಸ್ತ್ ಜನ ಇತ್ತೇ ರೈಟ್ ಕೆಲವು ಜನ. ಐಕೆ ಯಾನ್ ಪಂದೆ ಬುಡ್ಡಿ. ಅವು ಪಂಡ ಎಂಕ್ ನೆನೆಪುಂಡು. ದಾದ ಗೊತ್ತ, ನಮ್ಮ ಮಗನ ಬರ್ತ್ಡೇ ದಾನಿ ಅಂತ ದೇವಸ್ಥಾನ ಪಿದಾಡೆ ಪೋನಾಗ ಈರ್ ಅವು ಪಾತೆರ್ದಿ ನಾವು ವಿಷಯ. ಅಂಚೆ ರಪ್ಪ ನೆನಪಾಂಡು ಆಯ್ತಾ. ಡೇಟ್ ಪ್ರಾಪರ್ ಅಂದರ ಅವು ಪಿರ ಪಾತೆರ್ರೆ ಬೇತೆಲೆ ಪಾತೆರ್ದಿರ್ಗೆ ಬೇತೆ ಲೈವ್ಡ್ ಅಂದ್ ಅಂದ್ ಅವೇ ಎಕಡೆ ಪಂಡಿರುತ್ತೆ. ಬೇತೆ ಲೈವ್ಡ್ ಪಾತೆರ್ದಿರ್. ಐಕೆ ಯಾನ್ ಪನ್ನಿ ಎನ್ನ ಲೈವ್ಡ್ ಬೊಡ್ಚಿ. ರಕ್ಷಸಿಸ್ ಪಂತೇರು ನಮ್ಮ ದಾಲೆ ಚಾರ್ನ ಲೈವ್ಗೆ ಪೋಯಿ ಬಕ್ಕ ಪಾತೇರ್ ಕಣ್ಣು. ಎಲ್ಲಿ ಹೋಗಿದ್ರಿ ನೀವು? ನಾನು ಇದಕ್ಕೆ ಹೋಗಿದ್ದು, ದುಬೈಗೆ. ಕಿರಣ್ ಒಂಜಿ ಒಂಜಿ ಆ ಕ್ವಶನ್. ನಾ ಎಲ್ಲಿಗೆ ಹೋಗುದು? ಎಂಕ ಆಯನ ಎಲ್ಲ ನಿಕ್ಲೆಗ್ ಆಪುಂಡು. ಸೊ ವಾಯ್ಸ್ ಮಲ್ಪುನಗ ಸಪೋರ್ಟ್ ಮಲ್ಪುಲೆ ಅಂದ. ದಾದ ಗೊತ್ತಿನ, ಎಂಕ ಐಕ್ ಪೋಡಿಗೆ ಆಪುಂಡು. ಪೋಡಿಗೆ ಪಂಡ ಅಂಚತ್ತು ಪೋಡಿಗೆ ಪಂಡ ನರಮನ್ನ ಪೋಡಿಗೆ ಇಜ್ಜಿ. ಬೊಕ ನಮಕ್ ಎಂಕ್ ಒಂಜಿ ಪೋಡಿಗೆ ಆಪಿನ ಪಂಡ ಐತೆ ನಮ್ಮ ಪೂರ ಒಟ್ಟಿಗೆ ಒಲ್ಲೆತ್ತೆ. ಬೊಕ ನಮ್ಮ ನಮ್ಮ ನಡುಟು ಗಲಾಟೆ ಪೂರ ಆಂಡ ಅವು ಪೋಡಿಗೆ. ಬೊಕ್ಕ ಬೇತೆ ಹೋಯ್ತಲ್ಲ ನರಮನ್ನ ದಾಲ ಪೋಡಿಗೆ ಇಜ್ಜಿ. ನಮ್ಮ ನಮ್ಮನ ಐತೆ ಎಡ್ಡೆಡುಲ್ಲತೆ ಕೂಡ ಐಟ್ಲ ಪೂರ ದಾಲ ಒಂದು ಆಪಿನ ಬೊಡ್ಚಿ ಪಂದ್ಯಾನು. ಓಲ ವಿಷಯ ಅವು ಆತನ ಪೋತನ ತಂಚ ನಿನ್ಯಾನು. ಯಾಕೆ ನಾವು ವಿಷಯ ಪಾತಿದ್ದೆ ಅಂದೆ. ಮೀನ, ತಿಂಡಿ ಆಯ್ತಾ ಅಂತ ಕೇಳ್ತಾರೆ. ಸಂಗೀತದ ಹಾಡು ಹೇಳಿ. ಹಾಡು ಈಗ ಹಾಡು ಹೇಳಿ. ಹಾಡು ಹಳೆಯದಾದರೆ ಏನು, ಭಾವನವನವೀನ. ರೈಟ್ ಪಾತೇರೆ ಧೈರ್ಯ ಇಜ್ಜಿ ಪನೊಂದುಲ್ಲೇರು. ಆಯ್ತು ಸಂಪತ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಮೀನಾ ಅವರು. ಹಾಯ್ ಮೀನಾ ಅವರೇ, ಚಾನಲ್ ಇದೆಯಾ? ದಾದ ಮಾರೆ ನಿಕ್ಲೇನ ಕಿರಿಕಿರಿ. ಅಲ್ಲಿ ಬೇರೆ ಬರ್ತೀರಿ ಮುರಳಿ ಬೇರೆ ಇತ್ತೀರಿ ಮಗ. ಅದೇ ಸಿಂಪಲ್ ಸಿಂಪಲ್ ಇತ್ತೇನೆ. ಸಿಂಪಲ್ ಒಂಜಿ ಅಪ್ಪ ಬರ್ತಿದ್ದೇನೆ. ನಿಮ್ದು ಆಯ್ತಾ ಟಿಫಿನ್ ಅಂತ ಕೇಳ್ತಾರೆ. ಇವತ್ತು ಯಾಕೆ ಮುಗಿಲಿಲ್ಲ ಸಂಗೀತಕ್ಕ? ಅಯ್ಯೋ ದೇವರೇ, ಇವತ್ತು ಲೇಟ್ ಬಂದದ್ದ ಪ್ರಸಾದಣ್ಣ ಇರ ಮೀನಾದುಪ್ಪತೆ. ಮೀನಕ್ಕ ಆಯ್ತು, ನಿಮ್ಗೆ ಏನು ತಿಂಡಿ? ಕ್ಯಾಮ್ರಾ ಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರದ ಸುದ್ದಿಯಾಗಿ ನೋಡ್ತಾ ಇರಿ ನಮ್ಮ ಶ್ರೀದುರ್ಗ ಚಾನಲ್. ಎಂಕ್ ಎರೇನ ಅಗತ್ಯ ಇಜ್ಜಿ ನೆಗೆಟಿವ್ ಸಪೋರ್ಟ್ ಪನೊಂದುಲ್ಲೇರು. ಡ್ರಮ್ಮು ನಮಸ್ತೆ ಪನೊಂದು. ಪ್ರಸಾದಣ್ಣ ಪಂದ್ ಪನೊಂದುಲ್ಲೇರು. ಜಗ್ಗಣ್ಣ ಸಂಗು ಅಕ್ಕ ಪನೊಂದುಲ್ಲೇರು. ಜಗ್ಗಣ್ಣ ಪಂದ್ ಜಗ್ಗಣ್ಣ ಸಪೋರ್ಟ್ ಉಂಡುಲ್ಲೆ. Thank you Jagganna. ನನಗೆ ನಿಮ್ಮನ್ನು ನೋಡಿ ಹೆದರಿಕೆ ಆಗುತ್ತೆ ಸಂಗೀತಕ್ಕ. ಯಪ್ಪೆ, ಈ ದಾಯಿ ಎದರು ನಂಚ. ಸಂಪತ್ ಬ್ರದರ್ ಪುಲಾವ್ ಅಂತ ಹೇಳ್ತಾ ಇದ್ದಾರೆ. ಮೀನಾ ಸಿಸ್, ಮೊಹಮ್ಮದ್ ಅವರು ಯಾರು ಸಿಂಪಲ್ ಬಾಯ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಒಟ್ಟಿಗೆ ಉಲ್ಲರು ಬಕ್ಕ ಸಪರೇಟ್ ಆಫರ್ ಅಕ್ಲೇನ ಬೇಲೆ ಆಯ್ ಬಕ್ಕ ಉಂಡು ಸತ್ಯ ಪನನುಲ್ಲೇರು. ಹೌದು, ಸೂಪರ್ ಮೀನಕ್ಕ ಅಂತ ಹೇಳಿದೆ. ಪ್ರಸಾದ್ ಬ್ರೋ ಹಾಯ್ ಹೆಲೋ, ಹೇಗಿದ್ದೀರಾ ನೀವು ಅಂತ ಹೇಳ್ತಾ ಇದ್ದಾರೆ. ಕಿರಣ್ ಬ್ರೋ ಹಾಯ್ ಅಂತಿದೆ. ಪ್ರಸಾದ್ ಅವರೇ, ಜಗ್ಗು ಅವರು ನಿಮ್ಮ ಹತ್ರ ಕಾಂಟ್ಯಾಕ್ಟ್ ಇದ್ರೆ ಹೇಳಿ. ರಕ್ಷಾ ವಿಷಯ ಬೇರೆ ಲೈವ್ ಅಲ್ಲಿ ಹೋಗಿ ಇಂಡೈರೆಕ್ಟ್ ಮಾತಾಡ್ಬಾರ್ದು ಅಂತ ರಕ್ಷಾ ಮಾತಾಡ್ತಾ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಸೊ ಜಗ್ಗ ಇರತ್ತೆ ಸೋಲೋ ನಮ್ಮ ಓಲ ಪಾತೇರು. I love you. ಬೇತೇನೆ. ಬಾಯ್ ಮೀನಕ್ಕ ಮನದಲ್ಲಿ. ಶ್ರೀ ಬಾಯ್ ಮನದಿ. ಬಾಯ್ ಸಂಪು, ಬಾಯ್ ಸಂಪು. ದಾನೆ ಬೇಗ ಪೋಪಿನಿ ಲೈವ್ ಮಾಪರ. ಜಗ್ಗು ಅಣ್ಣಗೆ ಜೈ ಪನೊಂದುಲ್ಲೇರು. ಎಂಕ್ ಇತ್ತಿನ ಎಡ್ಡೆ ಜನ ಸಪೋರ್ಟ್ ಯಾವ ಪನೊಂದುಲ್ಲೇರು. ರಾಕ್ಷಸಿ ಬಾವು ಮತ್ತೆ ನಮನ ಯಾರು ಬಾವವ? ಹಾ, ಬಾವ ಬಂದರು ಬಂದರು ಬಾವ ಬಂದರು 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 ಬಾವ ಬಂದರು. ಇನ್ನು ಬಂದರು ಎಲ್ಲಿ ಕೇಳಬೇಡಿ ಆಯ್ತಾ? ಅದಕ್ಕೆ ಮದ್ದೆ ಇಲ್ಲವ. ಯಾನ್ ಈರ್ನ ಸಪೋರ್ಟ್ ನಟ್ಟುಜಿ ಪನೊಂದುಲ್ಲೇರು. ಎಂಕಯೇ ಎಂಕ ಎಂಕ್ ಪನ್ಯ ರಾಕ್ಷಸಿಸ್. ಸೋಲೋ ಲೈವ್ಗೆ ಬೋರ್ಡ್, ಸೋಲೋ ನಗ್ತಾ ಇದ್ದಾರೆ. ಸೋಲೋ ಲವ್ಗೆ ಬೋಡೆ ಇರೆಗೆ. ಸಂಗೀತ ಸಿಸ್, ಎಲ್ಲೆ ಎಲ್ಲಿ ಹೋಗಿದ್ರಿ ನೀವು? ಬನ್ನಿ ಅಂತ ಹೇಳ್ತಾ ಇಲ್ಲ. ನಾನು ಹೋಗುದೇ ಕಿರಣ್ ಬ್ರೋ, ನಾನು ಹೋಗುದೇ, ಬರುವುದಿಲ್ಲ ಇವತ್ತಿಂದ. ರಕ್ಷಾ, ಜಗ್ಗು ಮಾತಾಡುವುದು ನಿಲ್ಲಿಸಿ ಅಂತ ಹೇಳ್ತಾ ಇದ್ದಾರೆ. ಇಂಡೈರೆಕ್ಟ್ ಮಾತಾಡಬೇಡಿ ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ಬ್ರೋ, ನನ್ನ ಬಗ್ಗೆ ಇಂಡೈರೆಕ್ಟ್ ಮಾತಾಡುವಾಗ ನೀವು ಇರ್ಲಿಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಅಂಜಲ್ ಒಂಜಿಕೆ ಬಿಟ್ಟು ಕೇನುವೇರು, ಬಕ್ಕೊಂಜಿಕೆ ಬಿಟ್ಟು ಬುಡ್ಪೇರು. ಪೊಂಜೋಲು ಅಂಚಾತ್ ರಡ್ಡಿಕೆ ಬಿಟ್ಟ ಕೇನುವೇರು, ಬಾಯಿಡ್ ಬುಡ್ಪೇರು ಪನೊಂದುಲ್ಲೇರು. ಸಿಂಪಲ್. ಶಾಂತ ಸಿಸ್, ಇಲ್ಲದ ಬೇಲೆ ಉಂಡುಗೆ ಇರೇಗ ಪನೊಂದುಲ್ಲೇರು. ಸಂಗೀತ ಅಕ್ಕ, ಜಾತ್ರೆದ ಕೆಬಿತ ಓಲುಂಡು? ಪೂರ ಖಾಲಿಯ, ಪೂರ ಅಡವ್ದಿತ್ತೀನಿ. ಪ್ರಸಾದನ್ನ ಪೂರ ಅಡವ್ದಿತ್ತೀನಿ. ಉಪ್ಪಾಡು ಜಾತ್ರೆದ ಕೆಬಿತ ಒಂಡಿ ದಿಯರ ಮನಸ್ಸಾಯ್ಜಿ. ಮನಸ್ಸಾನಾಗ ದೀವದ ಬರ್ತೀನಿ ಅಂಚ. ಅಪಗ ಮೂಡಲು ಪೂರ ಎಡ್ಡೆಪ್ಪುಡು. ಇನಿ ಶೀತ ಪೂರ ಅದು ಮಸ್ತ್ ಕಿರಿಕಿರಿ. ನಾನು ಯಾವನ ಹೆಸರು ಹೇಳಿಲ್ಲ. ಕುಂಬಳಕಾಯಿ ಕಲ್ತಲ್ಲ ಥರ ಹೇಳಿದ್ದು ಬೇಡ ಅಂತ ಹೇಳ್ತಾ ಇದ್ದಾರೆ. ಎಳೆಯುವುದು ಬೇಡ ಅಂತ. ಜಗ್ಗು ಬ್ರೋ, ಅದು ಮೊದಲು ಅಲ್ವಾ? ಆವಾಗ ನೀವು ಸಹ ಮಾತಾಡ್ತಿದ್ದೀರಿ. ಅದು ಆಗಿ ಹೋದ ವಿಷಯ ಅಂತ ಹೇಳ್ತಾ ಇದ್ದಾರೆ. ಸೋಲೋ ಬುಡ್ಲಿ ಪ್ಲೀಸ್, ಅವು ಟಾಪಿಕ್ ಪನೊಂದುಲ್ಲೇರು. ನನ್ನ ಬಗ್ಗೆ ಮಾತಾಡಿ ಮಾತಾಡಿದರೆ ಮಾತಾಡಿದೆ, ನಾನು ಬಿಡಲ್ಲ. ಈಗ ಏನು ಮಾತಾಡಿದ್ದೆ? ನನ್ನ ಹೆಸರು ಯಾಕೆ ತೆಗೆದ್ರಿ ಸೋಲೋ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ. ಕಿರಣ್ ಅವರು ಸಪೋರ್ಟಲ್ಲಿದ್ದಾರೆ. ರಕ್ಷಿಸಿ, ನಮ್ಮದು ಇನ್ನು ಮೋನೋ ಆಗಿಲ್ಲ. ನಿಮ್ಮ ಮೋನೋ ಆಗುವಾಗ ಸಪೋರ್ಟರ್ ಬಗ್ಗೆ ನೀವು ಮಾತಾಡಿಲ್ವಾ ಅಂತ ಹೇಳ್ತಾ ಇದ್ದಾರೆ. ಇವತ್ತು ಸ್ಟಾಪ್ ಮಾಡಿ. ಇನ್ನು ಮುಂದೆ ಯಾರು ಯಾರ ಬಗ್ಗೆ ಮಾತಾಡಬಾರ್ದು, ಇಂಡೈರೆಕ್ಟ್ ಅಷ್ಟೇ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಸೋಕೆ ಅಂತ, ನನಗೆ ಯಾವ ಯಾರ ವಿಷಯ ಬೇಡ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸ. ಆದರೂ ಸಂಗೀತಕ್ಕ, ನಿಮಗೆ ಕೆಬಿತ ಲಕ್ಷಣ. ಹೌದೌದು, ಕೆಬಿತ ಒಂಜಿತ್ತನೆ ನಮ್ಮನೆ ಗೆಡ್ಡೆ ತೋಜುನು. ಅವು ಗೊತ್ತುಂಡಿಯೇ ಪ್ರಸಾದ್ ಬ್ರೋ, ದಾದ ಗೊತ್ತುಂಡು ಹೊರರ ಕಾಣ. ಈ ಶೀತಳುಂಡೆ ಮಸ್ತ್. ಯಾನ್ ಲೈವ್ ಬತ್ತದ ಒಂಜಿ ರಪ್ಪ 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 ಡಬ್ಲ್ಯೂ ಎಚ್ ಆವಡು ಬತ್ತದ ರಪ್ಪ ಕುಲ್ಲುನಿ ಲೈವ್ಗು. ಇಜಿಡೆನ್ ಕೂಡ ತರೆ ಬೇಡ, ಮುಲ್ಪದೆ ಬೇನೆ ತರೆ. ಯಾನ್ ಜೆಪ್ಪುನಾಲ್. ಜೋಕುಲು ಶಾಲೆ, ಜೋಕುಲು ಶಾಲೆ ಬರಂದು ಬೇಗ ಲಕ್ಕದೆ ಪಕ್ಕದ ಹೊರಂಜಿ ಲೈವ್ ಮಲ್ತೆ ಬಕ್ಕ ಒಂಚೂರು ಜೆಪ್ಪುಗ ಅಂದಾಂಡ್. ನಾನು ಯಾರ ವಿಷಯ ಮಾತಾಡಿಲ್ಲ, ನಾನು ನನ್ನಷ್ಟಕ್ಕೆ ಇದ್ದೇನೆ ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಜಗದೀಶ್ ಬ್ರೋ, ನಿಮ್ಮ ಊರು ಅಂತ ಕೇಳ್ತಾ ಇದ್ದಾರೆ ನಮ್ಮ ಆರ್ಯ ಕ್ರಿಯೇಷನ್ ಅವರು. ನೀವು ನಿನ್ನೆ ಮೊನ್ನೆ ಬೇರೆ ಲೈವಲ್ಲಿ ಹೋಗಿ ಮಾತಾಡಿದಂತೆ, ಅದಕ್ಕೆ ಹೇಳಿದ್ದಂತ ಹೇಳ್ತಾ ಇದ್ದಾರೆ. ರಕ್ಷಕ್ಕ, ಟಾಪಿಕ್ ಚೇಂಜ್ ಮಲ್ಪುಲೆ ಪರೊಂದುಲ್ಲೇರು. ಕೇಶವನ್, ನಾನು ನನ್ನಷ್ಟಕ್ಕೆ ನನ್ನ ಚಾನಲ್ ನೋಡ್ತಾ ಇದ್ದೇನೆ. ಇವರು ಯಾಕೆ ನನ್ನ ನೇಮ್ ಹಾಳು ಮಾಡೋದಂತ ಹೇಳ್ತಾ ಇದ್ದಾರೆ. ಸಂಗೀತ ಸಿಸಿ, ಈರ್ನ ಪಿರವು ಸೈಡ್ ವಾಲ್ ಪಾಡ್ಪಲೆ ಅವೆ ದಾಯಿ ಇರೋ ಸೈಡ್ ಸರಿ. ಅಕ್ಕನ ಬಿಲ್ಡಿಂಗ್, ಅಕ್ಕನ ಬಿಲ್ಡಿಂಗ್ ವಾಲ್ ಯಾಂದಾಯಿ ಪಾಡ್ಪೋಡು ಮಾರ್ರೆ. ಎಂಕ್ ಬೇಲೆ ಇಜ್ಜ ಮಾರ್ರೆ, ಕಾಸು ಹೆಚ್ಚಾತನ ಎಂಕ್. ನನ್ನ ಊರು ಪುತ್ತೂರು ಅಂತ ಹೇಳ್ತಾ ಇದ್ದಾರೆ. ಮಂಜು ಅವ್ರು ಬಂದರು. ಹಾಯ್ ಮಂಜು ಅವರೇ, welcome. ಮಂಜು ಅವರೇ, ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? ಎಂತ ತಿಂಡಿ ತಿಂದ್ರಿ ಮಂಜು ಅವರೇ? ನೀವು ಹೊಸಬರಾಗಿದ್ದೀರಿ, ನನ್ನ ಚಾನಲ್ಗೆ ಸಬ್ ಆಗಿ ಆಯಿತಾ? ಮತ್ತೆ ಒಂದು ಲೈವ್ಗೆ ಲೈಕ್ ಕೊಡಿ, ನಿಮಗೆ ಡಬಲ್ ಟ್ಯಾಪ್ ಮಾಡಿ ಆಯಿತಾ? ಕೆಲಸ ಇಲ್ಲ ಅಂದರೆ, ಅಯ್ಯೋ ದೇವರೇ, ಈ ಸೋಲನದಾದಿ. ನಾನು ನಿಮ್ಮ ಲೈವ್ ಟೈಮ್ ಕೂಡ ಮಾಡಿದ್ದೀನಾ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿ. ಕೂಲಿ ಬೇನೆ ಆಂಡ ಕೂಲಿ ದೆಪ್ಪುವೆರು, ತರೆ ಬೇನೆ ಆಂಡ ತರೆ ದೆಪ್ಪುವೆರ. ಸಂಗೀತಕ್ಕ, ಗೋಣಿ ಪಸಂದ್ ಬಲ್ಲೆ ಆವ ಓಡೆ ಪೋಯರೆ ಗೋಣಿ ಪಸಂದ್ ಬರ್ತೀನಿ. ಜಗ್ಗು ಬ್ರೋ, ನೀವು ನಿಮ್ಮಷ್ಟಕ್ಕಿರಿ, ಅವರು ಅವರಷ್ಟಕ್ಕೆ ಇರ್ತಾರೆ. ಯಾರದು ಟಾಪಿಕ್ ಚೇಂಜ್ ಮಾಡೋಕ್ಕೆ ಹೇಳಿದ್ದು? ಸತ್ಯ ಯಾವಾಗಲೂ ಕೈ ನೋವು ಅನುಭವಿಸಿದವರದವಳು ನಾನು ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ನನಗೆ ಕಿರಿಕಿರಿ ಆಗುತ್ತೆ ಅಂತ ಈಗ ಯಾರೆಲ್ಲ ಹೋಗಲ್ಲ ನಾನು ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಪ ಪರಿಯಗ್ ಬಾಲೆ ಸಂಗೀತಕ್ಕ, ಜನವರಿ 18. ಪರ್ಯಾಗ್ ಬಲೆ, ಪರ್ಯಾಯಗ್ ಬಲೆ, ಪರ್ಯಾಯಗ್ ಬರೋಡ. ಯಾನು ಇದಮುಟ ಬೈಜ್ಜಿ ಪರ್ಯಾಯಗ್ 18ಗ ಇದಮುಟ ಬೈಜ್ಜಿ. ಸುಳ್ಳು ಪನೊಂದುಲ್ಲೇರು. ತುಕ ಚಾನ್ಸ್ ತಿಕ್ಕಂಡ, ಚಾನ್ಸ್ ತಿಕ್ಕಂಡ, ಒಂಜಿ ವೇಳೆ ಅದೃಷ್ಟ ತಿಕ್ಕಂಡ ಖಂಡಿತ ಬರ್ಕ ಅದೇ. ನನಗೆ ಯಾಕೆ ಅವರ ಸಪೋರ್ಟು? ನಾನು ಹೇಳಿ, ಅವರ ಹೆಸರು ಹೇಳಿ ಸಪೋರ್ಟ್ ಕೊಡು ಅಂತ ಕೇಳಿದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ಆಲ್ ಪನೊಂದುಲ್ಲೆರ್ ರಾಜೇಶ್ ಅವರು. Thank you Rajesh ಅವರೇ, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಕೊಟ್ಟದಕ್ಕೆ. ಅಲ್ಪ ಅತ್ತಿ ಈನ ಪಿರವು ಲೈವ್ ಮಲ್ಪುನ ಪ್ಲೇಸ್ ಅಲ್ಪ ಪಾಡಾಲೆ ಸೈಡ್ ವಾಲ್. ಸಂಗೀತ ದಾಯಿ ಕಿರಣ್ ಬ್ರೋ ಸೈಡ್ ವಾಲ್ ಪೂರ ಪಾಡ್. ನಮ್ಮ ಇಲ್ಲು, ನಮ್ಮ ಇಲ್ಲು ಇತ್ತೆ ನಮ್ಮ ಎಂಚೊಲ್ಲ ಅಂಚೆನೆ ಉಪ್ಪುಡತೆ. ಕುಡಾಯ್ಕ್ ದಾದಿ ಕುಂದ್ ಮನ್ಪುನು? ದಾದ ನರಕ ತೋಜುಡಾ? ನಮ್ಮ ಇಲ್ಲೇ ಇಪ್ಪು ನಿಂಚಾಡ ದಾದ ಅನ್ಪರೆ ಅಪ್ಪುನು ಕೂಡ. ಸೈಡ್ ವಾಲ್ಗೆ ಸಾಮಿ ಅಂದಂಗಡಿ ಪೋಚ ಐಕ್ ಕಾಸು ಕೊರೊಚ್ಚೆ ಮಾರ. ಏತ್ ದಿನಕ್ಕೆ ಸೈಡ್ ವಾಲ್ ಕಂತ್ ಪಾಡ್ನು? ಜಗದೀಶ್ ಅವರು, ಜಗ್ಗಣ್ಣೆ ಸಪೋರ್ಟ್ ಉಲ್ಲೇರು, ನನಗೆ ಈಗ ಇರುವ ಸಪೋರ್ಟ್ ಸಾಕು ಅಂತ ಹೇಳ್ತಾ ಇದ್ದಾರೆ. ರಾಕ್ಷಸಿಸ್ ದುರ್ಗಾ ಸಿಸ್ ಈರು ಸಾಂಗ್ ಪಲ್ಲೆ ಗಣಪತಿನ ಪೂರ ಸರಿ ಆಪುಂಡು ಪನೊಂದುಲ್ಲೇರು. ಎಲ್ಲರೂ ಪನ್ಪೆ. ಕೇಶವ್ ಚೂರುಂತಲೆ ಮೆಸೇಜ್ ಓದುವೆ. ಎಲ್ಲರೂ ಬನ್ನಿ, ಉಡುಪಿ ಪರ್ಯಾಯಗ್ ಬಲೆ, ಜನವರಿ 18 ಅತೆ. ಜಗಬ್ರೋ, ಸತ್ಯ ಹೇಳಿ, ನೀವು ಒಂದು ದಿನ ಮೊದಲು ಬೇರೆ ಲೈವ್ ಅಲ್ಲಿ ಮಾತಾಡಿದ್ದೀರಾ ಅಂತೆ. ಇನ್ನು ಸ್ಟಾಪ್ ಮಾಡಿ ಇಬ್ಬರು ಅಂತ ಹೇಳ್ತಾರೆ. ಶಾಂತ ಸಿಸ್, ಕೋಪನೆ ಪನೊಂದುಲ್ಲೇರು. ಕಿರಣ್ ಬ್ರೋ, ಜಗಳ ಬೇಡ ಅಂತ ಹೇಳ್ತಾರೆ. ನನಗೆ ಎಷ್ಟು ಬ್ಯಾಡ್ ಬೈದ್ರು ಸುಮ್ಮನೆ ಇದ್ದೆ. ಸೋಲೋ ಬ್ರೋ, ಈಗ ಏನಾದರೂ ಮಾತಾಡಿದ್ದೀನಾ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ಲೈವ್ಗೆ ಎಲ್ಲರೂ ಹೋಗುತ್ತಾರೆ, ಹೋಗೋದು ಇಲ್ಲಂತ ಹೇಳಬೇಡಿ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಲೈಕ್ ಡನ್ ಅಕ್ಕ 29. Thank you Guru, thank you so much. ಭಾರಿ ಅಪರೂಪಯೇ ಗುರು. ಎಂಚೋಲರ್ ಗುರು? ಚಾಪರ್ಯರ ತಿಂಡ ತಿಂಡರ? ದಾದ ತಿಂಡಿ? ಹೇಳಬೇಡಿ ಅಂತೇಳಿ. ಪೊಂಜೋನ ಪೆಟ್ಟು ತೂಯರ ವಾ ಒಂಜಿ ಖುಷಿ ಮಾರ್ರೆ. ಪೊಂಜೋನ ಪೆಟ್ಟು ಅನ್ನಂದಿರೆಗ್ ಭಾರಿ ಖುಷಿ ಆಪುಂಡು. ಸಿಂಪಲ್. ಸಂಗೀತ ಸಿಸ್, ಎಲ್ಲಿ ಹೋಗಿದ್ರಿ ನೀವು? ನಾನು ಮಾಯ್ಕವ, ನಾನು ಮಾಯ್ಕಾದದ್ದು. ಸಪೋರ್ಟ್ ಬಗ್ಗೆ ಮಂಡೆ ಮಾತಾಡಿದ್ದು. ಅವತ್ತಿನಿಂದ ಆ ಮನುಷ್ಯ ನನಗೆ ಟಾರ್ಚರ್ ಮಾಡ್ತಾ ಇದ್ದನು. ನರಕ ತೋಜಿ ಸ್ವರ್ಗ ತೋಜುನು ಪಣದಲ್ಲೇರು. ಹಾಯ್ ಪ್ರದೀಪ್ ರಾವ್ ಪಣದಲ್ಲೇರು. ದುರ್ಗಾ ಅಕ್ಕ, ಇನ್ ಮುಂದೆ ಮಾತಾಡಬೇಡಿ, ಮುಗಿಸಿ ಇಲ್ಲಿಗೆ. ಬೇರೆ ಲೈವ್ಗೆ ಅಂತ ಕೊಡ್ತಾರೆ ನಿಮಗೆ ಅಂತ ಉಂಟಾ ಅಂತ ಹೇಳಿ ಇವರ ಮೌನ ಆಗುವಾಗ ನಾ ಈ ಥರ ಮಾಡಿದ್ದೇನೆ ಅಂತ ಕೇಳ್ತಾ ಇದ್ದೆ. ಗುರುಬ್ರೋಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರೂ ಶಾಂತ ಪ್ರೀತಿಯಿಂದ ವರ್ತಿಸಿ. ನಾಳೆ ದುರ್ಗಸಿಸ್ ಮಾರ್ನಿಂಗ್ ಎಲ್ಲರಿಗೂ ಶೀರ ಕೊಡುತ್ತಾರೆ. ಶೀರನ ಕೊರ್ಕೊಂಡು ಯಾನ್ ಮಲ್ತಿದ್ದು ಯಾನೆತ್ತಿ ನೋಡ ಅಂತ ಕೊರ್ರೆ ಅಪ್ಪಣ ಮಾತಿಗೆ ಮಟ್ಟದ್ದು ಕೊಡ್ತೋಲೆ ಆತ. ನಮ್ಮ ಶೀರ ಮಲ್ತದಲ್ಲ, ಕೊರ್ರೆ ಅಪ್ಪು ಜಾತಿ. ಯಾರು ಸೌಖ್ಯ ಪನೊಂದಿದ್ದಾರೆ ಗುರು ಪ್ರಸಾದ್ ಅವರೇ, ಅದನ್ನು ಸರಿ ಮಾಡಿ ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಶಾಂತಿ. ಪ್ರಸಾದ್ ಅಣ್ಣ ನಮಸ್ತೆ ಅಂತ ಹೇಳ್ತಾರೆ. ಎಂಚೋಲರ್ಕೆ ಶಾಂತಿ ಅಕ್ಕ ಹಾಯ್ ಬಾಯ್ ಪನೊಂದು. ಸೋಲು ಅರೆಗ್ ಏನಂದಿರಕ್ಕ ಮಲ್ಪೇರು ಪನೊಂದುಲ್ಲಿ. ಹಾಯ್ ಸಿಂಪಲ್ ಬಾಯ್, ಸಿಂಪಲ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಯಾನ್ ಆರಾಮುಲ್ಲೆ ಗುರುಬ್ರೋ, ಈರ್ ಎಂಚ ಉಲ್ಲಾರು? ಪರ್ಯಾಯಗ್ ಬಲೆ ಜನವರಿ 18 ಪನೊಂದುಲ್ಲೇರು. ನಿಕ್ಲೆ ಗೌಜಿ ಪ್ರಸಾದ್ ಅನ್ನ. ಪರ್ಯಾಯಗ್ ಕೈತಲ ನಿಕ್ಲೆ ಅಲ್ಪ ಕೈತಲೇನಾ? ಸ್ಟುಡಿಯೋ ಕೈತಲ ಇರ್ನ? ಶಾಂತ ಸಿಸ್, ಯಾನ ಪನೊಂದುಲ್ಲೇರು? ನನಗೆ ಬ್ಯಾಡ್ ಬೈವಾಗ ಯಾರೂ ಇರಲಿಲ್ಲ. ನನಗೆ ಟಾರ್ಚ್ ಏನು ಕಲ್ಲು ಬಂಡೆಯ ಸೋಲೋ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಗುರು ಬ್ರೋ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ಯಾನ್ ಸೌಖ್ಯ ಪನೊಂದಿದೆ. ದಾದ ಪರ್ಪುನು? ಓಯೆ ಪರ್ಪುನ ಅವು ಒಂದಿಯೇ ಶಬ್ದ ಕೇಳಾತೆ. ಅವು ಒಂದು ಪಜಿರ್ ಪಜಿರ್ ದೆಪ್ಪುನ ವಿಷಂದ ಶಬ್ದ. ಪ್ರಸಾದನ್ನ ಉಂಡರಿಕೆ ನಂದಿರ ಅಂದ್ ಈರೆ ಪರ್ಪುಣಿ ಅಂದಾಲ ಪರ್ತೊಂದಿಜ್ಜಿ. ಅವು ಪಜಿರ್ ದೆಪ್ಪುನ ಮಿಷನ್ ಉಳ್ಳತೆ. ಮಾರ್ಗದ ಸೈಡ್ದ ಪೂರ ಪಜಿರ್ ದೆತ್ತೊಂದುಲ್ಲೇರು. ಯಾಂದಾಲ ಪರ್ತೊಂದಿಜ್ಜಿ, ಅನುಕೂಲ ಒಂದುಲ್ಲೆ. ಯಾನಿಂಚ ಶೀತಗು ಮಂಡೆ ಕೆಬಿ ಪೂರ ಪತ್ತೊಂದು ಕುಲ್ದೆ. ಜಗ್ಗಣ್ಣ ನಮ್ಮ ಸೋಲು ಇರೆಗ್ ಯಾನ್ ಪನ್ಯತೆ ಈರ್ ಯಾನ್ ಲವ್ ಮಲ್ಪೆ ಈರ್ ಪಾತೆರ್ಚಿ. ಈ ಕೇಶವ್ ಬ್ರೋ ಲಾಸ್ಟ್ ಆಲ್ತು ಬರ್ಪಿನ ಅಡೇನೆ ಅಂದು. ಜಗ್ಗಣ್ಣ ಈರ್ನ ಆಡಿಕೆ ಅಂದರೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಪುನೀತ್ ಕುಮಾರ್ ಅವರು. ಪುನೀತ್ ಕುಮಾರ್ ಅವರೇ, ಗುಡ್ ಮಾರ್ನಿಂಗ್. ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಲೈವಿಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಸ್ಟಾರ್ಟ್ ಮಾಡಿದವರು ನನಗೆ ಬೈಯೋಕೆ ಯಾರದ ವಿಷಯ ಅವರ ಮೇಲೆ ಹೇಳ್ಕೊಂಡದ್ದು ಅಂತ ಹೇಳ್ತಾ ಇದ್ದಾರೆ. ಹ್ಯಾಡ್ your breakfast? ಹಾಂ ಹಾಂ, ಬ್ರೇಕ್ಫಾಸ್ಟ್ ಆಗಿದೆ. ಎಸ್ ಎಸ್, ಬ್ರೇಕ್ಫಾಸ್ಟ್ ಆಗಿದೆ. ನಿಮ್ದಾಗಿದೆಯಾ? ನೀವು ಎಲ್ಲಿಂದ ಬರೋದು ಮಾರ್ರೆ ಇಂಗ್ಲೀಷ್ನವರು? ನನಗೆ ಇಂಗ್ಲೀಷ್ ಬರೋದಿಲ್ಲವಾ ಪುನೀತ್ ಕುಮಾರ್ ಅವರೇ. ನಾನು ಕನ್ನಡ ಮತ್ತು ತುಳು ಬರ್ತದೆ, ನನಗೆ ಇಂಗ್ಲೀಷ್ ಬರೋದಿಲ್ಲ. ಶಾಂತ ದಿವಸ ಹೂ ಪನೊಂದುಲ್ಲೇರು. ನಾನು ನಿಮ್ಮ ವಿರೋಧ ಮಾಡಿಲ್ಲ, ಅದು ಮೊದಲು ಆಗಿದ ವಿಷಯ. ಅದನ್ನು ನಿನ್ನೆ ಮೊನ್ನೆ ಎತ್ತಾಡಿದ್ದಕ್ಕೆ ಹೇಳಿದ್ದು, ನಿನ್ನೆ ಮೊನ್ನೆ ಎತ್ತಾಡಿದ್ದಕ್ಕೆ ಹೇಳಿದ್ದು ಅಂತ ಹೇಳ್ತಾ ಇದ್ದಾರೆ. ಲೈವ್ಗು ಲೈವ್ಗು ಪೋಪುಜಿ ಪನ್ಪುನು ಬೊಕ್ಕ ತೂನಗ ಲೈವ್ಡೆ ಉಪ್ಪೇರಿ ಏಡ ಪನ್ಪುನು. ನಮ್ಮ ಮೋನ ಆಗಿಲ್ಲ, ನಾವು ತುಂಬ ಟಾಪಿಕ್ ಗಲಾಟೆ ಇರುತ್ತೆ, ಇವರ ನಡು ಬಂದು ಸ್ಟಾರ್ಟ್ ಮಾಡಿದ್ದು ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಕ್ಕ ಇರೆಗ್ ಮನಿಪಂದೆ ಕುಲ್ಲೆರೆ ದಾದ ಅವಳು ಪನ್ಲೆ ಕೆನೊಂದುಲ್ಲೆರ್. ರಕ್ಷಾ ಮ್ಯಾಮ್ ಸಾಕು ನಿಲ್ಲಿಸಿ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಈರ್ನಲ ಅಕ್ಷಬ್ರೋನಲ ಲಡೈ ಆಂಡ ಪನ್ಲೆ. ನಾನು ಆ ಮನುಷ್ಯನ ವಿಷಯ ಬಿಟ್ಟು ತುಂಬ ದಿನ ಆಗಿದೆ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಾ ಸಿಸ್. ಪ್ರಸಾದನ್ನ ಪರ್ಯಾಯಗು ಬರೊಲಿಯೇ ಆಂಡ ಪರಿಯೆರೆ ದಾಲ ತಿಕ್ಕುವ ಆಕೆನೊಂದುಲ್ಲೆ. ಆ ಸರ್ಬತ್ ಪೂರ ಉಂಡಿಯೇ, ಒನಸು ಪೂರ ಉಂಡು, ಗೌಜಿ ಉಂಡು ಅವಳು. ಅದೇ ಅದೇ ಪ್ರಸಾದನ ಒನಸು ಬಕ್ಕ ಫಸ್ಟ್ ಯಾನ್ ಒನಸ್ ಕೇಂದವೆ. ಇರೆಗ್ ದಾಯೆ ಪ್ರಸಾದ್ ಬ್ರೋ ಪನೊಂದು, ಪ್ರಸಾದ್ ಅದು ಮುಗಿದಿದೆ, ಅದು ಬೇಡ ಪನೊಂದುಲ್ಲೆರ್. ಅವು ಬೊರ್ಚಿಗೆ ಪ್ರಸಾದನ್ನ ಅವು ಬುಡೋಡ್ಗೆ ಅಡೆಗೆ ಅವು ಪೋತುನು ಆತನ ಪೋತುಂಡು. ಕೆಂಪುದ ತಿಕ್ಕುವೆ ಯಪ್ಪ, ಅವು ಪೂರ ಕೇಂದ್ರ ಬಲ್ಲಿಯೇ, ಅವು ಪೂರ ಕೇಂದ್ರಲ್ಲೇ ಅವಳು. ಪುನರ್ ಪುಲಿತ ಜ್ಯೂಸ್ ಉಂಡು, ಕೆಂಪುದ ಪುನರ್ ಪುಲಿತ ಜ್ಯೂಸ್ ಕೊರ್ಪೇರು ಅವಳು. ಇಲ್ಲಿ ಅಂದ ಅವು ಎಂಕುಲು ಸರಿ ಮಲ್ಪುವ ಬೇತಕ್ಲಿ ವಿಷಯ ಬೊರ್ಚಿ ಪನೊಂದುಲ್ಲೆರ್. ಇಲ್ಲೀಗ ಜಗ್ಗು ಮತ್ತೆ ರಕ್ಷ ಲಡೈ ಸರಿ ಮಾಡಿ ಪ್ರಸಾದ್ ಅಂತ ಹೇಳ್ತಾ ಇದ್ದಾರೆ. ಎಂಕ್ ದಾಯೆ ಇಸ್ಸೆ ಕೇನುವಾರು ಬೊಕ್ಕ ಎನನ್ ದಾಯೆ ದುಂಬು ಕಡಪುರುವಾರ್ ಪನ್ಲೆ. ಎಂಕುಲು ಲಡೈ ಮಲ್ಪುವ ಬುಡ್ಪ, ಇರೆಗ್ ದಾಯೆ ಪ್ರಸಾದ್ ಬ್ರೋ ಅಧಿಕ ಪ್ರಸಂಗ ಪನೊಂದುಲ್ಲೆರ್ ಶಾಂತ ಸಿಸ್. चली जब ये पुरवाई, बजे दिल में शहनाई, तू ही मेरी का सजना मैंने. Thank you so much Shanta sis ಪನೊಂದುಲ್ಲೆರ್. ಉಂದು ಒಂಜಿ ಪೊಸತ್ ಸುರು ಆಂಡ್ ಪನೊಂದುಲ್ಲೆರ್. ದುರ್ಗಕ್ಕ ಅವೆನ್ ಯಾನ್ ಪಂಡಿನ ಪಂಡಿನಾಯೆ ಪನೊಂದುಲ್ಲೆರ್. ಅಂದ್ ಅವ್ವೆ ಈರ್ ಪನ್ಯ ಉಂದು ಪುನರ್ಪೂಜ ಸರ್ಬತ್ ಅವು ಕೊರ್ಪಿರಿ, ಪುನರ್ಪುರಿ ಸರ್ಬತ್ ಕೊರ್ಪೇರು, ಬೊಕ್ಕ ಪಾನ್ಕ ಕೊರ್ಪೇರು. ಶಾಂತ ಸಿಸ್ ತಿಂಡಿ ಕೇಂತ ಕೇನೊಂದುಲ್ಲೆರ್. ಸಿಸ್ ರಡ್ಡ್ ಜನತ ಅನ್ಸಬ್ ಮಲ್ತೆ ಈ ಆಂಜೋನ ಮಲ್ಪೆ ಪನೊಂದುಲ್ಲೆರ್. ಮರ್ಯಾದಿ ಇನಿ ಸಿಕ್ಕುಂಡು ಶಾಂತ ಸಿಸ್ ಇರೆಡ thank you ಪನೊಂದುಲ್ಲೆರ್. ಎಬ್ಬ ಕಾರಣ ಲಡಾಯಿ ಪನೊಂದು ಆಯ್ತು ರಕ್ಷಸಿಸ್ ನಿಂದ ಆಯ್ತು ಕೇಳಿ. ಪ್ರಸಾದ್ ಏನು ಪ್ರಾಬ್ಲಮ್ ಅಂತ ಕೇಳ್ತಾ ಇದ್ದಾರೆ ರಕ್ಷಸಿಸ್. ಉಸಿರೇ ಉಸಿರೇ ನೀ ಉಸಿರ ಕೊಲ್ಲಬೇಡ. ಶಾಂತ ಸಿಸ್ ಅಂತವರು ಇರೋದ್ರಿಂದ ಹೆಣ್ಣು ಮಕ್ಕಳು ಸೇಫ್ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ಇತ್ತೆ ಮೊಕ್ಲೆನ ಸುರು ಆಂಡ್ ಪನೊಂದುಲ್ಲೆರ್. ಅಂದಿಯೇ ಸೋಲು ಅವು ದಾದ ಗೊತ್ತುಂಡೆ, ನಮ್ಮ ಒಂಜಿ ಪಾತೆರ ಪೋನಗ ಓಲೋಲ ಆಪುಂಡಿಯೇ. ಎಂಕ್ ಮಸ್ತ್ ಪೋಡಿಗೆ ಅವ್ವೇ ಆಪಿನಿ. ನಮ್ಮ ಒಂಜಿ ವಿಷಯ ಪಾತೆರ ಪೋಡ ಅವು ಒಲ್ತುರ್ದು ಪೋಡಿ ಒಲ್ತುರ್ದು ಪೋಡಿ ಬೇತೆ ರೂಪನೆ ಪಡೆಯುಂಡು. ಅವೇ ಮಸ್ತ್ ಪೋಡಿಗೆ ಆಪಿನಿ ಓ ವಿಷಯ ಪಾತೆರ. ನಾನು ಪ್ರಸಾದ್ ನೀವು ಬಿಸಿ ಅಲ್ವಾ, ನನಗೆ ಹೇಗೆ ಗೊತ್ತು? ದಾದನ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆದುಪ್ಪವು, ಮುಗಿದಿನ ವಿಷಯ ಐನ ಪಾತೆರ್ದ ಎಂಕ್ಲೆನ ಲಡೈ ಮಲ್ಪಾದ್ ತಮಾಷೆ ತೂಪೆರೆ ಆಕೆನೊಂದುಲ್ಲೆರ್. ಸಾಕು ಮಾರ್ರೆ ನಿಲ್ಲಿಸಿ, ಇನ್ನು ನನ್ನ ತಲೆ ಹಾಳಾಗ್ತದೆ ಅಂತ ಹೇಳಿ. ದುರ್ಗಾ ಸಿಸ್ ನೀವು ಎಲ್ಲವನ್ನು ನೆಗೆಟಿವ್ ಯಾಕೆ ತಗೋತೀರಾ? ಇಜ್ಜಿ ರಕ್ಷಸಿಸ್, ಯಾನ್ ನೆಗೆಟಿವ್ ಆದ್ರೆ ತೊಂಜಿ ಪಾಸಿಟಿವ್ ಆದ್ರೆ ತೊಂಜಿ. ಯಾನ್ ಈಕೆ ಬಿಟ್ಟು ಕೇನ್ನು ಈಕೆ ಬಿಟ್ಟು ಬುಡ್ಪಿನ ಆತೆ. ಎಂಕ್ ದಾಲ ಗೊತ್ತಿಲ್ಲ, ಎರಡಲ ಗಲಾಟೆ ಮಲ್ಪೆರ್ಲ ಇಜ್ಜಿ. ಏರೆಗ್ಲ ದಾಲ ನೆರ್ರೆಲ ಇಜ್ಜಿ ಎಂಕ್. ಎಂಕ್ ಏರಲ ವಿಷಯ ಬರ್ರೆಲ ಇಜ್ಜಿ ಸತ್ಯ ಪನ್ಪೆ. ಯಾನ್ ಒಂಜಿ ಲೈವ್ ಬರ್ಪಿ, ನಮ್ಮ ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆವೆರ ಲೈವ್ ಲೈವ್ ಬರ್ಪಿನಿ. ಬೊಕ ಏರೆಲ ಮಿತ್ತ್ ಎಂಕ್ ಕೋಪ ಮಲ್ಪೆರ್ಲ ಇಜ್ಜಿ, ಏರೆಗ್ಲ ನೆರ್ರೆಲ ಇಜ್ಜಿ. ದಾಯೆ ಪಂಡ ಅವು ವಿಷಯನಾಗ ಯಾನ್ ಇತ್ತಿನ ಇಜ್ಜಿ. ಬೊಕ ಯಾನ್ ಅವು ಪಾತೆರೆಲ ಎಂಕ್ ರೈಟ್ಸ್ ಇಜ್ಜಿ ಎಂಕ್ ಆಪುಂಡು. ದಾಯೆ ಪಂಡ ಯಾನ್ ಇತ್ತೆ ಲೈವ್ಗೆ ಏರ್ಲ ಲೈವ್ಗೆ ಪೋಪಿನಿ ಬಾರಿ ಕಮ್ಮಿ. ಎಂಕ್ ಒರ ದಾದ ಆಪುಂಡು ಗೊತ್ತುಂಡು, ಯಾನ್ ಯಾನ್ ಒರ ಆನ್ ದೀದ್ ಸಪೋರ್ಟ್ ಕೊರ್ಪೆ. ಲೈವ್ ಪೋಂಡ ಕೆಲವು ಇಂಚ ಪೂರ ತರೆಕ್ ಪೂಂಡಾಗ ನಮಕ್ ಒರ ಒರ ಪಾತೆರೊಡು ಆಪುಂಡು. ಕೆಲವೆರೆ ನಮ್ಮ ಪಾತೆರ್ನ ಇಷ್ಟ ಆಪುಜಿ, ಸಂಬಂಧ ಹಾಳು ಆಪುಂಡು. ಐಕೋಸ್ಕರ ಉಂಡತೆ ಯಾನ್ ಅವು ಒವ್ವು ವಿಷಯಗ್ಲ ಯಾನ್ ತರೆ ಕೊರ್ರೆ ಪೋಪಿನ ಇಜ್ಜಿ. ಯಾನ್ ಐಕ್ ಅವೆನ್ ನೆಗೆಟಿವ್ ಆದ್ಲ ದೆತೊನುಜಿ, ಪಾಸಿಟಿವ್ ಪಾಸಿಟಿವ್ ಆದ್ಲ ದೆತೊನುಜಿ. ಯಾನ್ ಈ ಕೆಬಿಡ್ ಕೇನುವೆ, ಈ ಕೆಬಿಡ್ ಬುಡ್ಪೆ. ಅಂಚ ಯಾನ್ ಏರೆಗ್ಲ ದಾಲ ಮಲ್ಪೆರೆ ಪೋಪುಜಿ. ಯಾಂಕುಲು ಒಂಜಿ ಲೈವ್ ಬರ್ಪಿನಿ ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಮಲ್ಪೆರೆ. ಐತ ವಿಷಯ ಪಂದ್ ಎನ್ನುದು ಯಾನ್ ಮಾತೆರ್ಡ ಎಡ್ಡೆಡೆ ಪಾತೆರ್ನಿ. ಯಾನ್ ಎರೆಗ್ಲ ನೆರ್ರೆ ಪೋಪುಜಿ. ದಾಯೆ ಪಂಡ ಎಂಕ್ ಐತ ಫುಲ್ ವಿಷಯ ದಾದಂದ್ಲ ಗೊತ್ತುಜ್ಜಿ ಎಂಕ್. ಅಂದ್ ಪನೊಂದುಲ್ಲೆರ್, ಸೋಲೋ ಪನೊಂದುಲ್ಲೆರ್. ಎಂತ ಇಲ್ಲ ರಕ್ಷಾ, ಎಲ್ಲದಕ್ಕೆ ನನ್ನನ್ನು ಎದುರು ಕಳಿಸಿ ಈಗ ನನ್ಗೆ ಮರ್ಯಾದಿತ ಉಂಟಾ? ಯಾನಿತ ದಾಲ ಪಾತೆನ ಮಾತೆರ್ಗ್ಲ ಬೇಜಾರಾಪುಂಡು. ಯಾನ್ ಏರೆಗ್ಲ ನೆರ್ರೆಲ ಪೋಪುಜಿ, ದಾಲ ಮಲ್ಪಿ. ನಿಕುಲ್ ನಿಕುಲ್ ಪಾತೆರೊಂದು ಉಪ್ಪುಲೆ. ಯಾನ್ ಬೋರ್ಡ್ ಕೆಲವೊಂಜಿ ಓದುವೆ, ಕೆಲವೊಂಜಿ ಓದುಜ್ಜಿ. ಅಕ್ ನಿಕುಲ್ ನಿಕುಲೆ ಸೊಲ್ಯೂಷನ್ ಮಲ್ಪುಲೆ ದಾದಾಂಡಲ. ಯಾನ್ ಪಾತೆಂಡ ಅವು ಸರಿ ಆಪುಜಿ. ದಾಯೆ ಪಂಡ ಕೆಲವೊಂಜಿ ವಿಷಯನಾಗ ಯಾನ್ ಇತ್ತಿನೇ ಇಜ್ಜಿ. ಪ್ರಸಾದ್ ಅವರು, ಅದು ತುಂಬಾ ದಿನ ಆಯ್ತು, ಅದು ಸರಿಯಾಗಿದೆ, ಈಗ ಬೇರೆ ಆಗ್ತಾ ಇದೆ ಇಲ್ಲಿ ಪನೊಂದಿಲ್ಲ. ಪ್ರಸಾದ್, ನೀವು ಅಪರೂಪ ಅಲ್ವಾ? ನಿಮಗೆ ಅರ್ಥ ಆಗಲ್ಲ. ಚಾನಲ್ ಲೈವ್ ಈಗ ಮಾಡುವ ಕಷ್ಟ ಅಂದ್ರೆ ನಾನು ನನ್ನ ಕೆಲಸ ಮಾಡಿ ಹೋಗ್ತೇನೆ. ಯಾರ ವಿಷಯಕ್ಕೆಲ್ಲ ಇಷ್ಟು ಅರ್ಥ ಮಾಡಿಕೊಂಡರೆ ಸಾಕು. ಹೌದು, ಯಾನ್ ಅಂಚೆ. ಎಂಕ್ ಏರ್ನ ವಿಷಯ ಎಲ್ಲ ಬೊಡ್ಚಿ, ಎಂಕ್ ಎನ್ನ ಕೆಲಸ ಪಂಡ ನಮ್ಮ ಈಗ ಸಪೋರ್ಟ್ ಕೊರ್ನಕ್ಲೆಗ್ ಯಾನ್ ಸಪೋರ್ಟ್ ಕೊರ್ಪೆ ಪೋದು ಅಂಚ. ಒಂಜಿ ವೇಳೆ ಅಂಡ ಅಕಲ್ನ ಲೈವ್ಗ್ ಪೋಯೆರೆನೆ ಆಯ್ಜಿಡ, ಯಾನ್ ಆನ್ ದೀದಾಂಡಲ ಅಕ್ಲೆಗ್ ಸಪೋರ್ಟ್ ಕೊರ್ಪೆ. ಬೊಕ ಯಾನ್ ಎರೆಗ್ಲ ನೆರ್ರೆಲ ಪೋಪುಜಿ, ದಾಲ ಇಜ್ಜಿ. ದಾಯೆ ಪಂಡ ಎಂಕ್ ಅವು ವಿಷಯದ ಬಗ್ಗೆ ಆತಿನ ಪೋತಿನ ವಿಷಯ ಪಾತೆರ್ರೆ ಎಂಕ್ ಮನಸ್ಸುಲ ಇಜ್ಜಿ. ನಿಕುಲು ಪಾತೆರೊಂದುಲ್ಲ, ಯಾನ್ ಪಾತೆರ್ಲೆ ಪಂದ್ ಬುಡ್ತೆ. ಎನ್ನ ಲೈವ್ಡ್ ಪಾತೆರೆ ನಿಕುಲು ನಿಕುಲು ಸಾಲ್ವ್ ಆಪುಂಡ ಸಾಲ್ವ್ ಆವಡ್ ಪಂದ್ ಯಾನ್ ಬುಡ್ತೆ. ಐಕ್ ಯಾನ್ ಆನ್ ದೀದ್ ಕುಲ್ದೆ. ಬೊಕ ಬೊಡ್ಚ ನಿಕ್ಲೆಗ್ ಇತ್ತೆ ಒಂದಿಜ್ಜಿ, ಯಾನ್ ಲೈವ್ ಎಂಡ್ ಮಲ್ಪೆ. ಅಂಚ ಪನ್ನಿ ನಿಕುಲು. ಯಾನ್ ಸಾಲ್ವ್ ಆಪುಂಡ ತೂಪಿನಿ. ಎಕ್ಕಡ್ದಿಂಚ ಸಾಲ್ವ್ ಆಪುಂಡ, ಸಾಲ್ವ್ ಮಲ್ಪರ ನಿಕುಲು. ಅವು ಉಂದು ದಾದ ಗೊತ್ತಿನಿ, ಉಂದು ಇಂಚ ದಾದ ಗೊತ್ತಿನಿ, ಬೇತೆನೇ ರೂಪ ಪಡೆಯೊಂದುಂಡು. ಅಂಚ ಮನಸ್ತಾಪ ಜಾಸ್ತಿ. ಒಂಜಿ ವಿಷಯ ಕೆದಕೆರೆ ಪೋಂಡ ಮನಸ್ತಾಪ ಜಾಸ್ತಿ. ಎಂಕ್ ಏಡಲ ಮನಸ್ತಾಪ ಮಲ್ಪೆರೆ ದಾಯೆ ಪಂಡ ದಾದ ಗೊತ್ತಿನಿ, ಎಂಕಲ್ನನೇ ಮಸ್ತ್ ಉಂಡು ಎಂಕ್ ಯೋಚನೆ ಮಲ್ಪೆರೆ. ಆಯ್ತು, ನಮ್ಮ ಮೂಲೊಂಜಿ ಬರ್ಪಿನಿ, ಲೈವ್ ಕುಲ್ಲುನು, ಮಾತೆರ್ಲ ಖುಷಿ ಉಪ್ಪುಗ, ಖುಷಿಟ್ ಪಾತೆರ್ಗ, ತೆಲ್ಪುಗ. ಒಂಜಿ ಗಂಟೆದ ಬರ್ಪಿನಿ. ಎಂಕ್ ಏರ್ನ ವಿಷಯ ದಾಲ ಪಂಡ್ರೆ ಇಜ್ಜಿ ಎಂಕ್. ನಾನು ಹೆಲ್ಪ್ ಮಾಡಿದ್ದೇನೆ, ನನಗೆ ಕೂಡ ಹೆಲ್ಪ್ ಮಾಡಿದ್ದಾರೆ, ಅಷ್ಟೇ ಇಂಪಾರ್ಟೆಂಟ್ ನನಗೆ. ಕೇಶವ್ ಇರ್ನ ಲೈವ್ಡು ಆಯ್ನ ವಿಷಯ ಬೇತೆ ಲೈವ್ಡು ಪಾತಿರೊಚಿ, ಬೇತೆ ಲೈವ್ಡು ಆಲ್ ಮಲ್ಪೊಚಿ ಪ್ಲೀಸ್. ಮಾತೆರ್ಲ ಪನ್ ಲಾವಣ್ಯ ಸಿಸ್ ಬಂದರು. ಹಾಯ್ ಲಾವಣ್ಯ ಸಿಸ್, welcome. See you all. ನನ್ನಿಂದ ಏನಾದರೂ ತಪ್ಪಾದರೆ ರಿಯಲಿ ಸಾರಿ ಅಂತ ಹೇಳ್ತಾ ಇದ್ದಾರೆ. ನಾನು ನನ್ನ ಕೆಲಸ ಮಾಡಿ ಹೋಗ್ತೇನೆ, ಯಾರ ವಿಷಯಕ್ಕೆ ಇಲ್ಲ. ಇಷ್ಟು ಅರ್ಥ ಮಾಡಿಕೊಂಡರೆ ಸಾಕು. ಎಂಕ್ ಕೂಡ ಎಂಕ್ ಮಾತಿರ್ಲ ಬೋಡು. ಮಾತಿರ್ಲ ಬತ್ತಿನಕ್ಲೆ ಯಾನ್ ಖುಷಿಟೇ ಪಾತಿರ್ನೆ ಯಾನ್. ಅಂಚ ಎನ್ನ ಪಣ ಯಾನ್ ಉಪ್ಪುನೆ ಅಂಚ ಪನ್ನಿ. ಬೊಕ ಎಂಕ್ ಒಂಜಿ ಎಂಕ್ ನೆರ್ದು ಪೋಯಡ, ಆ ನೆರ್ದು ಪೋಯರ ಮಲ್ಲೆಜ್ಜಿ ಉಪ್ಪಡ್ ಕೂಡ. ಯಾನ್ ನೆರ್ದು ದಾದ ಪ್ರಯೋಜನ ಅಕ್ಲಿ? ಅಂಚ ಬೊಕ ಇಜ್ಜಿಂಡ ಎಂಕ್ ಆಪುಜ, ಯಾನ್ ಲೈವ್ ಎಂಡ್ ಮಲ್ಪುನ. ಅಂಚ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಓಕೆ, ಬಾಯ್. ನಾನು ಇನ್ನು ಜಾಸ್ತಿ ಲೈವ್ ಬರಲ್ಲ. ರಕ್ಷ ಸಿಸ್, ಬೇಜಾರು ಮಲ್ತ ಪೋಚಿ. ರಕ್ಷ ಸಿಸ್, ಬೇಜಾರು ಮಲ್ಪೊಚ್ಚಿ, ಏರ್ಲ ಬೇಜಾರು ಮಲ್ಪೊಚ್ಚಿ. ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡ್ತೀನಿ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷ ಸಿಸ್. ಲಾ ಲಾ ಲಾ. ಐಕ್ ಎಂಕ್ ಎಂಕ್ ಎರೆಗ್ಲ ಪಂಡ ಯಾನ್ ಎರೆಗ್ಲ ನೆರ್ರೆ ಎಂಕ್ ಅಕ್ಕುಲ ಇಜ್ಜಿ, ಅಧಿಕಾರಲ ಇಜ್ಜಿ. ಅಂಚ ಯಾನ್ ಎರೆಗ್ ನೆರ್ಪಿಲ್ಲ ಇಜ್ಜಿ. ಮಾತೆರ್ಲ ಯಾನ್ ಖುಷಿ ಖುಷಿಡೆ ಪಾತೆರ್. ಅಂಚ ಬಲ್ಲೆ ಲೈವ್ ಮಲ್ಪುವೆ, ಬಲ್ಲೆ ಖುಷಿಡ್ ಪಾತೆರ್ಲೆ. ಆತೆ ಯಾನ್ ನಿಕಲ್ಡ ಕೇನು. ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರತ ಸುದ್ದಿಗಾಗಿ ನೋಡ್ತಾ ಇರಿ ನಮ್ಮ ಶ್ರೀ ದುರ್ಗಾ ಚಾನಲ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಅಣ್ಣ. Thank you, thank you. ನೀವು ಮಾಡಿ, ನನ್ನಿಂದ ಯಾಕೆ ಉಪದ್ರ? ನನಗೆ ನನಗೆ ಯಾರಿಂದಲೂ ಉಪದ್ರ ಆಗಲಿಲ್ಲ ರಾಕ್ಷಸಿಸ್. ಎಂಕೇನೇರ್ಲ ಉಪದ್ರ ಆತಜಿ. ಯಾನ್ ಲೈವ್ ಆನ್ ದಿತ್ತೆ, ನಿಕುಲು ಪಾತೆರೊಂದುಲ್ಲರ್, ಸಾಲ್ವ್ ಮಲ್ಪೊಂಡ ಮಲ್ಪುಲೆ ಅಂಚ ಪಂದ್ ಎನ್ನ ಆಸೆ ಒಂಜಿ. ಪೂರೆಲ್ಲ ಒಟ್ಟಿಗುಪ್ಪೊಡು, ಖುಷಿಟುಪ್ಪೊಡು ಪಂದು ಎನ್ನ ಆಸೆ ಆತೆ. ಲಾವಣ್ಯ ಸಿಸ್ ಸಪೋರ್ಟ್ ಉಲ್ಲೇರು. Thank you Lavanya sis. Good ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ sis. Thank you, thank you. ಮಾತೆರ ಲೈವ್ ಬರ್ಪಿನಿ, ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಮಲ್ಪೇರ್ನೆ ಬರ್ಪಿನಿ. ಅಂಚ ನಮ್ಮಲ ಅಂಚನೆ ಬರ್ಪಿನಿ ಅಣ್ಣ. ನಮ್ಮಲ ಖುಷಿ ಖುಷಿ ಪಾತೆರ್ಗ. ಪಂದು ಬೊಕ್ಕ ನಿಕ್ಲೆ ಸಾಲ್ವ್ ಮಲ್ಪೆರೆ ಹತ್ರ ಯಾನ್ ಪಡ ಲೈವ್ ಆನ್ ಉಲ್ಲೆ. ನಿಕ್ಲೆಗ್ ಕಮೆಂಟ್ ಪಾಸ್ ಮಲ್ಪೆರೆ ಹತ್ರ ಪಾಸ್ ಮಲ್ಪೊಲಿ. ಎಂಕ್ ಕೆಲವು ಓದಿರ ಹತ್ರ ಓದುವೆ. ಇಜ್ಜಿ ನಾವು ಎರೆಗ್ ಬೋಡು ಅವು ತಿಕ್ಕೊಳದೆ ಕಮೆಂಟ್ ಅಂಚ. ಲಾವಣ್ಯ ಸಿಸ್ ಗುಡ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ, ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಲೈವ್ ಅಂತ ಹೇಳಿ. Thank you Lavanya sis, thank you so much Lavanya sis. ರಕ್ಷಕ ಬೇಜಾರ್ ಮಲ್ಪರೆ ಜಂದ್ ಏಲ ಬೇಜಾರ್ ಮಲ್ಪೊಚ್ಚಿ. ಯಾನ್ಲ ಬೇಜಾರ್ ಮಲ್ಪುಜಿ, ನಿಕುಲ ಬೇಜಾರ್ ಮಲ್ಪ. ಯಾನ್ ಈಕೆ ಬಿಡಿ ಕೇನುವೆ, ಈಕೆ ಬಿಡಿ ಬುಡ್ಪೆ ಅಂಚ. ಲೇಪಂಡ ಯಾನ್ ಅವೇನೆ ಪತೊಂದು ಕುಲ್ಲೆರೆ ಸತ್ಯ ಎಂಕ್ ಆಪುಜಿ. ಯಾನ್ ಐಟ್ ಪೂರ ಬೂರೆಲ್ಲ ಇಜ್ಜಿ ಎಂಕ್ ಇಟ್ಲ ಏನಲ ವಿಷಯ. ರಕ್ಷಾ ದಾದ ಮುಖ್ಯರೆ ಕೇನೊಂದುಲ್ಲೇರು. ಸಿಂಪಲ್ ಬಾಯ್, ನಿಕುಲು ಮಾತೆಲ್ಲ ಖುಷಿ ಉಪ್ಪುಲೆ, ಅವ್ವೆ ಎಂಕ್ಲ ಎನ್ನ ಆಸೆ ಅಂಚ. ಗುಡ್ ಲೈವ್ ಪನೊಂದುಲ್ಲೇರು. Thank you, thank you Lavanya sis, thank you so much. Simple boy ದಾದಯ್ಯ ಚಾಕ ತಿಂದ್ರೆ ದಾದೆ? ಕಂಗಳು ವಂದನೆ ಹೇಳಿದೆ, ಹೃದಯವು ತುಂಬಿ ಹಾಡಿದೆ. ನಿಕುಲ್ ಮಾತ ಚಾನಲ್ ಇತ್ತಿನಕುಲು ಇಂಚ ಮಲ್ತುಂಡ ಎಂಕುಲು ಸಪೋರ್ಟರ್ ದಾದ ಮಲ್ಪೊಡು ಪನೊಂದುಲ್ಲೆರ್ ಕೇಶವ್ ಬ್ರೋ. ಲಾವಣ್ಯ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ, thank you. ಎಂಕ್ ಮಸ್ತ್ ಬೇಜಾರಾಣಿ, ಎನ್ನ ಕಣ್ಣೀರು ಮುಗಿದು ಗುವೆಲ್ಲ ನೀರು ಕಣ್ಣಿಗೆ ಪಾಡ್ದು ಮುತ್ತೊಂದುಲ್ಲೆ. ಈ ಸಿಂಪಲ್ ಬೇತಿನಿ. ಕಣ್ಣೀರೋ ಪನ್ನೀರೋ ಬರೆದೋರು ತಾನಾರೋ, ಮಮತೆಯ ಬಂಧ ನಿನ ಸ್ಪಂದ ಬೆರೆತಿಹ ಬಾಂಜಲಿ, ಕರುಳಿನ ಕರೆಯು ಭರೆದಿಹ ಕವನ ಸುಮಧುರ ಗೀತಾಂಜಲಿ. ಬಾಯ್ ಸಿಂಪಲ್ ಅನ್ನ ಮಾಡೋದಿಲ್ಲ. ರಕ್ಷಸಿಸ್ ಕೇಶವ್ ಬ್ರೋ, ನನ್ನ ಲೈವಲ್ಲಿ ಮಾತಾಡಿ, ಇಲ್ಲಿ ಬೇಡ ಇನ್ನು ಅಂತ ಹೇಳ್ತಾ ಇದ್ದಾರೆ. ಟೆನ್ಷನ್ ಅಕ್ಕ, ದಾಯಿ ಅಕ್ಕ ಮನ ದಾಲಿಜ್ಜಿ ಲ್ಯಾನ್ಸಿಡಿ ಸೋಜ ಅವರೇ, ಏನಿಲ್ಲ ಟೆನ್ಷನ್. ಹೇಗಿದ್ದೀರಾ ನೀವು? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ದು? ಬನ್ನಿ ಬನ್ನಿ ಜನರೇ ಅಂತ ಹೇಳ್ತಾರೆ. ಓಕೆ ರಕ್ಷಕ್ ಅಂತೆ, ಬಾಯ್ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಈರು ಪೋರ್ಚಿ ಉಂತುಲೆ ಖುಷಿಟುಪ್ಪುಲೆ ಖುಷಿಟುಪ್ಪುಲೆ ಅಂದಿ ರಕ್ಷಸಿಸ್. ಬೇಜಾರು ಮಲ್ಪೊಚ್ಚಿ, ಅವು ಪೂರ ಬುಡ್ಲಿ. ನಾನು ಆತೆ ಪನ್ಪಿನಿ ಮಾತೆಲ್ಲ ಖುಷಿಟುಪ್ಪುಲೆ ಅಂತ. ಒಂಜೋಗು ಲೈವ್ ಎಂಡ್ ಮಲ್ಪೊಡು, ಐಕ್ ಪದ್ಯ ಪನ್ಪಿನಿ ಮಾತೆಲ್ಲ ಬಲಿಪುವೆ. ಇಜ್ಜಿ ಅಂಚದಾಲೆ ಜಾನ್ ಇಲ್ಲ. ಲೈವ್ ಎಂಡ್ ಮಲ್ಪುಡು ಎಕ್ಕಡೆ ಮಲ್ದುವೆ, ಎಕ್ಕಡೆ ಆನ್ ಸೀದ ಬುಡ್ದು ಬಲ್ದುವೆ. ಅಂಚ ಪೂರ ನಾವು ಹಾತಿ ಹೇಡಿ ಅತ್ತು. ಎಂಕ್ ಸಾಲ್ವ್ ಆಪುಂಡ ಊಳ ಸಮಸ್ಯೆ ಸಾಲ್ವ್ ಆವಡು ಅಂಚ ಐಕೆ ಆನ್ ಕುಲ್ಲಿನಿ. ನಾವು ಈ ಶತಮಾನದ ಮಾದರಿ ಹೆಣ್ಣು ಗೊತ್ತುಂಡ ಸಿಂಪಲ್ ಬಾಯ್? ಈ ಶತಮಾನದ ಮಾದರಿ ಹೆಣ್ಣು, ಸ್ವಾಭಿಮಾನದ ಸಾಧಕಿ ಹೆಣ್ಣು. ಆಜಿ ಜನ ಜನ ಕಮ್ಮಿ ಆನಾಗ ಹೆಣ್ಣು ಮಲ್ಪುರ ಆತು. ಎಂಚಿನ ನನೋರೋ ಪನ್ನೆ ಓವಿಯೇ ನನೋರ ಪನೋಡು? ಎಂಚಿನ ನನೋರ ಪಲ್ಲೆ? ಓವೇನು ಓವೇನು ನನೋರ ಪನೋಡು? ಓವೇನು ಪನೋಡು? ಯಾನ್ ದಾದ ಪಂಡೆ? ಈ ಶತಮಾನದ ಮಾದರಿಯನ್ನ, ಈ ಶತಮಾನದ ಮಾದರಿ ಹೆಣ್ಣು ಸ್ವಾಭಿಮಾನದ ಗೊತ್ತು. ಆ ಮಾದರಿ ಏನೊಂದು ಯಾವ ಈ ಸಿಂಪಲ್ ಕೂಡ ಯಾನ್ ದಾದ ಮಲ್ತಲ್ಲ ಪ್ರಾಬ್ಲಮ್, ದಾದ ಮಲ್ಪಕ ದಾದ ಮಲ್ಪಿನ ಪಲ್ಲೆ ಯಾನ್. ಶತಮಾನದ ಮಾಧುರಿಯೇ ಇದು. ಆ ಅಂದ ಮಾಧುರಿ ಮಾಧುರಿ ಅತ್ತಿ. ಅಯ್ಯೋ ದೇರ, ಪದ್ಯ ಮಾರೆ ಪದ್ಯ. ಎಂಕ ರಪ್ಪ ನೆನೆಪಾಂಡು ಪದ್ಯದ. ಈ ಸಿಂಪಲ್ ಗ್ಯಾನ್ ದಾದ ಪಂಡಲ ಅರೆ ಬೇತೇನೆ ಅಲ್ಲ ಐಕ್ ದಾಲ ಪಂಡ್ರೆ ಮುಪ್ಪು ಜಾನ್. ನಿಕುಲು ಕೇಶವ್ ಬ್ರೋ ಬಕ ಸಿಂಪಲ್ ಬೈ ಬ್ರೋ ಫೋನ್ ಪಲ್ಲೆ ಲೈವ್ ಎಂಡ್ ಮಲ್ಪೆ. ಬಕ ನಿಕುಲು ಪೋಪುನ ಪಲ್ಲೆ ಎಂಡ್ ಮಲ್ಪೆ. ಅದೇ ಪಂಡ ಎಂಡ್ ಮಲ್ಪೆ ಒಂಜಿ ನಾಲ್ ಜನ ಅಲ್ಲ ಬೋಡತ ಮಾತ ಪೋಯಿರಿ. ಪನೊಡ್ಚಿ ಕೈ ಬಾಸೆಡ್ ಲೈವ್ ಮಲ್ಪುಲೆ. ಇಜ್ಜಿ, ಕೈ ಬಾಸೆಡ್ ಎಂಕ್ ಲೈವ್ ಮಲ್ಪೆರೆ ಬತ್ ಯಾನ್ ಪಾತೆರೊಡೆ ಆಪುಡತೆ. 3 ದಿನದ ಸಂತೆ, ನಗು ನಗುತ್ತ ಬಾಳಬೇಕು. ದ್ವೇಷವೆಂಬ ಕಂತೆ ಸುಟ್ಟು ಹಾಕಬೇಕು. ಪನೊಡ್ಚಿ ಕೈ ಬಾಸಿಡ್ ಲೈವ್ ಮಲ್ಪೆ. ಕೈ ಬಾಡ್ಸಿಡ್ ಲೈವ್ ಮಲ್ಪೆರೆ ಬರ್ಪುಜೆ. ಅವು ಇಂಚ ಇಂಚ ಪನ್ಪೆರತೆ, ಒಂಜಿ ವಾರ್ತೆ ಉಂಡತೆ. ಐಕ್ಲಾ ಕ್ಲಾಸ್ ಪೂರ ಉಂಡಿ. ಆ ಕೈ ಬಾಸೆಡ್ ಲೈವ್ ಮಲ್ಪುನಾಗ ನಮ್ಮ ಪಾತೆರ್ದು ಪಾತೆರ್ದು ನಮ್ಮ ಪಾತೆರಲ ಕೈ ಬಾಸೆಡ್ಲ ಕಪ್ಪಲ್ ಮುರ್ಕುಂಡ. ಬಾರಿ ಮಂಡೆ ಬೆಚ್ಚಡ್ ಉಲ್ಲಾರು. ಎಂಕ್ ಮಂಡೆ ಬೆಚ್ಚನೆ ಬುಡ್ಲೆ. ಅವು ಮಂಡೆ ಬೆಚ್ಚನ್ ಪೂರ ಲೈವ್ ಉಳ್ಳಾಯೆ ಅಂತ ಫೋನ್. ಮಂಡೆ ಬೆಚ್ಚುಡತೆ ಮಸ್ತ್ ಉಂಡು. ಮಂಡೇಡು ಬೆಚ್ಚ ಆಪಿಲಕ ಮಸ್ತ್. ನಾನು ಒಂಚೂರು ಲೈವ್ ಬರ್ಪಿನಿ ಒಂತೆ ಮಾತಾಡಲು ಪಾತೆರ್ನಾಗ ಒಂಚೂರು ಅವು ಮಂಡೆ ಬೆಚ್ಚ ಓವು ಇಜ್ಜಿ ಪಲ್ಲೆ ಏರೇಗಿಜ್ಜಿ. ಮಂಡೆ ಬೆಚ್ಚ ಮಾತಿರ್ಲ ಒಂಜೆತ್ ಒಂಜಿ ಮಂಡೆ ಬೆಚ್ಚ ಉಂಡೆ, ಟೆನ್ಷನ್ ಉಂಡೆ. ಈ ಲೈಫ್ ಪಂಡನೆ ಟೆನ್ಷನ್ ಗೊತ್ತಾಂಡೆ. ಜೀವನನೇ ಒಂಜಿ ಟೆನ್ಷನ್ ನಮಕ್. ಐಕಿಜ್ಜಿರ ಒಂದೇ ಕುಪ್ಪುಜಿ, ಒಂದೇ ಕಿಜ್ಜಿರ I ಕುಪ್ಪುಜಿ. ಇಡೀ ಜೀವನ ಪೋಪಿನೇ ಟೆನ್ಷನ್ ನಮ್ಮ. ಆಟಕ್ಕುಂಟು ಊಟಕ್ಕಿಲ್ಲ ಇಂಚಿನ ಉಂಡತೆವು ಇಂಚಿನ ಪನ್ಪಿರ ಮಾತೆಕ್ಲ ಟೆನ್ಷನ್. ಆಟ ಊಟ ಪಾಠ ನೋಟ ಪೂರೆಕ್ಲ. ಇರು ಲೈವ್ ಮಲ್ತಂಡ ಎಂಕ್ ಮಂಡೆ ಬೆಚ್ಚ ಇಜ್ಜಿ. ಸಂಪ ಸಿಂಪಲ್ ಬಾಯ್ ನನದಾದ ಗೊತ್ತು. ನಾನು ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಕಂಪ್ಲೀಟ್ ಆಯ್ಕ ಲೈವ್ ಮಲ್ಪುಜಿ. ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆವಡ ಲೈವ್ ಮಲ್ಪುಡೆ ಆಪುಂಡು. ಐಕ್ ಈತ್ ಒದ್ದಾಡು ಇದೇ ಐದು ಪಕ್ಕ ಮಂಡೆ ಬೆಚ್ಚ ಇಜ್ಜಿರಿ. ಯಾನ್ ಪಕ್ಕ ಲೈವ್ ಬರ್ಪುಜಿ ಐದಕ್ಕ. ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆವಡತೆ ನಲ್ಲೊಂಜಿ ಒಂಜಿ ಒಂಜರೆ 2 ತಿಂಗಳು ತೂವರೆ ನಾನು ಆತೆ. ಬಕ್ಕ ಇರು ಬೋರ್ಡ್ ಪಂಡಲ ಯಾರು ಲೈವ್ ಬರ್ಪುಜಿ. ಬಕ್ಕ ಸಂಗೀತಕ್ಕ ಬಲೆ ಬಲೆ ಲೆತ್ತಲಲ್ಲಿ ಅಲ್ಲ ಲೈವ್ ಬರ್ಪುಜಿ. ಬಕ್ಕ ಬಕ್ಕ ಒಂಜಿ ಎಂಗ್ ಮನಸ್ಸು ಆವಡು ಅಲ್ಲ ಮನಸ್ಸಾಂಡ ಯಾನು ಅಲ್ಲ ಬರ್ಪೆ. ರಾಜೇಶ್ ಅವರು ಬಂದರು. ಹಾಯ್ ರಾಜೇಶ್ ಅವರೇ, welcome. Coffee ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂದಿದ್ದಿ? ಕಂಪ್ಲೀಟ್ ಆಯ್ರ ಬಲ್ಲಿ ಬೊಕ್ಕ ಓಲು ನಾಡು ನೀನೇನು. ಯಾನೆನ್ನ ಚಾನಲ್ ಉಪ್ಪಿ, ಯಾನೆನ್ನ ಚಾನಲ್ ಉಪ್ಪೆ ಅಂಚ ಪನೊಜಿ ಸಿಂಪಲ್ ಬೈ. ಬೇಗ ಕಂಪ್ಲೀಟ್ ಆವಡಿ. ಕುಲ್ದು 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 ಬೇರೆ ಬೇರೆ ಲಕ್ಕದ ನೀವು. ದೇವರೇ. ಬಾಯ್ ಅಕ್ಕ, ಬಾಯ್ ಸಿಂಪಲ್ ಬಾಯ್. Thank you so much ಬಂದು ಸಪೋರ್ಟ್ ಕೊರ್ನೇಕ್. Thank you away, thank you. ಇದು ಪೊರ್ತು ಸಪೋರ್ಟ್ ಕೊರ್ನೇಕ್ thank you. ಆರು ಜನ 2-3 ಜನ ಕಮ್ಮಿ ಆನಾಗ ಲೈವ್ ಎಂಡ್ ಮಲ್ಪೆ. ಅಪ್ಪ ಒಂಜಿ ರಡ್ಡ್ ಒಂಜಿ ನಾನು 15 ನಿಮಿಷ 2 ಗಂಟೆ ಆಪುಂಡು. ಕಂಗಳು ವಂದನೆ ನಿನ್ನ ಸವಿ ನೆನಪೇ, ನಿನ್ನ ಸವಿ ನೆನಪೇ ಮನದಲ್ಲಿ ಆರಾಧನೆ. ಪ್ರೀತಿಯ ಸವಿ ಮಾತೆ ಉಪಾಸನೆ. ನಿನ್ನ ಸವಿ ನೆನಪೇ ಮನದಲ್ಲಿ ಆರಾಧನೆ. ಪ್ರೀತಿಯ ಸವಿ ಮಾತೆ ಉಪಾಸನೆ. ನಿನ್ನ ಸಂಗದಲ್ಲಿ ಅಂಗಾಂಗ ಮಿಂಚಾಯಿತು. ತನುವು ಮನವೂ ಎಲ್ಲರೂ ನಗ್ತಾ ಇದ್ದಾರೆ. ಸೋಲ ಬತ್ತಾರಾ? ಸೋಲ ತಿಳಿಪು ದಾದಾನಿ ಸೋಲು. ಅಯ್ಯೋ, ತೆಲುಪುರ ಮೂಡೆ ಪೋಡತ ದಾದನ ಎಂಕೆ ದಾದನ ಮನಸ್ಸು ಬೇಜಾರಪ್ಪ ಮಸ್ತ್ ದಾದನ ಗೊತ್ತಪ್ಚಿ ಎಂಕ್ ಕೋಡೆ ದಿಂಚ ಮಸ್ತ್. ತಮ್ ನಮ್ ತಮ್ ನಮ್ ಎನ್ ಎಂಕುಲು ಸಪೋರ್ಟ್ ಮಲ್ತಿನ ಬೇಲೆನೆ ಇಜ್ಜಿ ಪಗೆಲ್ ರಾತ್ರಿ ಅಂದಂದ್. ಅವು ಖಂಡಿತ ಖಂಡಿತ ನಿಕುಲು ಮಸ್ತ್ ಸಪೋರ್ಟ್ ಮಲ್ತಿನ. ಎಂಕುಲು ಇದ ಮುಟ ಇಡೇ ಮುಟ ಆಂಡಲ ಬೈದೆ. ಯಾನೊಂಜಿ ಆಫ್ ಫೋನ್ ಆಂಡ ಮುಟ ಪಂಡ ಬತ್ತೆ. ನನ್ನತೆ ಫುಲ್ ಮೋನ ಆವೊಡು. ಸಪೋರ್ಟ್ ಬೋಡು ನಿಕಲ್ನ ಪೂರ. ಅವೇ ಪನ್ಪಿನಿ ಯಾನ್. ಮಾತೆರ ಸಪೋರ್ಟ್ ಮಲ್ತಿನ. ಇತ್ತೆ ಯಾನ್ ಒರ್ತಿ ಬತ್ತ್ ಕುಲ್ದು ಲೈವ್ ಆನ್ ಮಲ್ತಿಯೆಡ ನಿಕುಲು ಪೂರ ಏರ್ಲ ಬೈಜಾಡ ಎಂಚ ಸ ಉಂದಾಪಿನಿ ಆಪುಜತೆ. ನಿಕಲ್ನ ಪೂರ ಸಪೋರ್ಟುಡೇ ಎಂಕುಲು ಈತ್ ಪಂಡ ಈತ್ ಮಿತ್ತ್ ಬತ್ತೀನಿ ಅಂಚ. ಪಾತೆರೆಗ್ ಒಂಜಿ ಬೇಲೆ ಬೋಡು ಪನೊಂದುಲ್ಲೆರ್. ದಾದೆ ಬೇಲೆ ಬೋಡಿರು? ಎಂಕ್ ಒರೊರೊಂದದೆ ಆ ಮೂಮೆಂಟ್ ಕೂಡ ದಾದ ಪಾತೆರೊಂದೇ ಗೊತ್ತಾಪುಜಿ ಸೋಲು. ಎರೆಗ್ ಯಾನ್ ಒಂಜಿ ಇತ್ತೆ ಪಂಡ ಅಕಲ್ನ ಅಕ್ಲೆ ಬೇಜಾರಾಪುಂಡು, ಮೊಕ್ಲೆ ಬೇಜಾರಾಪುಂಡು. ಎಂಕ್ ಅವು ಎಂಕ್ ಎರೆಗ್ಲ ಬೇಜಾರಾಯೆರೆ ಬಲ್ಲಿ ಆತೆ. ಯಾನಿತ್ತೆ ಒಂಜಿ ಪಂಡಡ ಅಕ್ಲೆಗ್ ಆಪುಜಿ, ಮೊಕ್ಲೆಗ್ ಆಪುಜಿ. ಐಡ್ದ್ ಯಾನ್ ಮನಿಪಂದೆ ಕುಲ್ಲುಂಡ ಅವ್ವೇ ಎಡ್ಡೆ ಅಂದ್ ಎಂಕ್ ತೋಜುಂಡು. ಮೌನ ಮೌನ ಎನ್ಕಿತ್ತೆ ಮೌನಡೇ ಉಪ್ಪೊಡು ಯಾನ್ ಆಯ್ನಾತ್. ಐಕ್ ಯಾನ್ ಒಯಿಟ್ಲ ಪಾತೆರ ಪೋಪುಜಿ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಸೋಲು. Thank you solo, thank you. ನಾನೊಂಜಿ ಕಾಲ್ ಗಂಟೆ ಉಲ್ಲೆ ಆತೆ. ಬೊಕ್ಕ ಲೈವ್ ಎಂಡ್ ಮಲ್ಪೆ. ಅಪಗ 2 ಗಂಟೆ ಆಪುಂಡು. ಬೊಕ್ಕ ಬೇಲೆ ಉಂಡು. ಬೇಲೆ ಮಸ್ತ್ ಉಂಡು ಮಾರ್ರೆ. ಕಜಿಪಾವೊಡು, ಒಚ್ಚಿ ಒಚ್ಚರೆ ಉಂಡು. ನುಪ್ಪಣಲು ಉಂಡು. ನಾನು ಲೈವ್ಗೆ ಬರೋದೇ ಬೇಡ ಅಂತ ಆಗುತ್ತೆ ಪನೊಂದುಲ್ಲೆರ್. ಈರ್ ಲೈವ್ಗೆ ಬರೋದೇ ಬೇಡ ಅಂತ ಆಗುತ್ತದೆ. ಯಾನ್ ಎನ್ನರು ಡಬ್ಲ್ಯೂ ಎಚ್ ಏಪ ಕಂಪ್ಲೀಟ್ ಆದ್ ಯಾನ್ ಬೊಕ್ಕ ಒಂತೆ ದಿನ ರೆಸ್ಟ್ ಮಲ್ಪೆ ಅಂದ್ ಯಾನ್ ಎನ್ನುನು. ಟೈಮ್ ಬಾರಿ ಕಮ್ಮಿ ಉಂಡಿಯೆ. ಒರರಾಪುಂಡು ಎಂಚಿನ ಆಪುಂಡ ಉಪ್ಪುನು ಮೂಜಿ ದಿನತ ಜೀವನ ಮೂಜಿ ದಿನಟ್ ಎಂಚ ಆಪುಂಡು ಏರೆಗ್ ಗೊತ್ತು. ಮಾತೆಲ್ಲ ಖುಷಿ ಖುಷಿಟ್ ಉಪ್ಪುಡು ಅಂಚ ಆಪುಂಡು. ದಾದ ಒಂಜಿ ವಿಷಯ ಪೋಂಡ ಅವ್ಲು ಬೊಕ ಬೇತೆ ಬೇತೆನೆ ಆಪುಂಡು. ಅವು ಬೇತೆ ಬೇತೆನೆ ರೂಪ ಪಡೆಯುಂಡು. ಅಂಚ ಪೋಡಿಗೆ ಆಪುಂಡು. ಓಲ ಓ ವಿಷಯ ಪಾತೆರೆನೆ ಪೋಡಿಗೆ ಆಪುಂಡು. ದಾದ ಮಲ್ಪುಂಡು ಪಲ್ಲೆ. ಎಂಕ್ ದಾದ ಅನ್ಪುನಂದೇ ಎಂಕ್ ಅಂದಾಜಿ ಆಪುಜಿ. ಎಂಕ್ ಒರೊರ ಆಪುಂಡು ಸಪೋರ್ಟ್ ಮಲ್ಪೆರೆ ಬೊಡ್ಚಿ ಪೋಪಿನ ಮಾತೆರ್ನ ಆನ್ ದೀದ್ ಸಪೋರ್ಟ್ ಕೊರ್ಕ ಅಂಚಲ ಆಪುಂಡು. ಆಂಡ ಸಪೋರ್ಟ್ ಮಲ್ತಿಜೆರ್ ಅಕುಲು ನಮಕ್ ಮಸ್ತ್ ಸಪೋರ್ಟ್ ಮಲ್ದೆರತೆ. ಪೋಂದೆ ಕುಲ್ಲೆರ್ಲ ಆಪುಜಿ ಎರ್ನೆಕ್ಲ. ನಮ ಇತ್ತೆ ಈತ್ ಮುಟ ಬಂದ್ರೇಟ್ ಅಕುಲು ಸಪೋರ್ಟ್ ಮಲ್ದೆರ್. ನಮಕ್ ಒಂತೆ ಸಪೋರ್ಟ್ ಕೊರೊಡೆ ಆಪುಂಡು ಈನಾಂಡಲ ಮಲ್ತುದು. ದಾದ ಪಾತೆರೊಂದೇ ಎಂಕ್ ಗೊತ್ತಾಪುಜಿ ಅಂಚ ಆಪುಂಡು. ಸೋಲೋ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. Thank you solo, thank you, thank you, thank you so much. Thank you, thank you. Thank you solo, thank you. ಒಂದು ಇನ್ನೊಂದು 10 ನಿಮಿಷ ಅಷ್ಟೇ, ಮತ್ತೆ ಲೈವ್ ಎಂಡ್ ಮಾಡ್ತೇನೆ. ಖಾಲಿ 10 ನಿಮಿಷ ಇರ್ತದೆ. 10 ನಿಮಿಷ ಆಗುವಾಗ ಅಷ್ಟು ಹೊತ್ತಾಗ್ತದೆ. ಬಾಳೊಂದು ಭಾವಗೀತೆ, ಆನಂದ ತುಂಬಿದ ಕವಿತೆ. Jagganna thank you, solo thank you. ಬಡವ ಬಲ್ಲಿದ ಭೇದವಿಲ್ಲದ ಭೂಲೋಕ ಸ್ವರ್ಗವಿದಂತೆ. Thank you. ನಮ್ಮ ಸಪೋರ್ಟಿಗೆ ಬೆಲೆನೇ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಸೋಲೋ. ನೆರಳನ್ನು ಕಾಣದಲತೆಯಂತೆ, ಬಿಸಿಲಿಗೆ ಬಾಡಿದ ಹೂವಂತೆ, ಸೋತಿದೆ ಈ ಮೊಗವೇಕೆ? ಏನು ನಿನ್ನ ಚಿಂತೆ, ಹೇಳೆ ನನ್ನ ಕಾಂತೆ? ಏನು ನಿನ್ನ ಚಿಂತೆ, ಹೇಳೆ ನನ್ನ ಕಾಂತೆ? ಸೋಲೋ ಸಪೋರ್ಟಲ್ಲಿದ್ದಾರೆ. Thank you solo, thank you. ನೀ ಮುಡಿದ ಮಲ್ಲಿಗೆ ಹೂವಿನ ಮಾಲೆ, ನಿನಗೆಂದೇ ಬರೆದ ಪ್ರೇಮದ ಓಲೆ. Thank you solo, thank you so much. They Minchu, hi Minchu, welcome. Minchu ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಸೋಲೋ ಅವರು ಆರ್ಡರ್ ಕೊಡ್ತಾ ಇದ್ದಾರೆ. ಮಿಂಚು, ಕಾಫಿ ಕುಡಿದ್ರಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಆಯ್ತು, ಇನ್ನೊಂದು 5 ನಿಮಿಷ ಉಂಟಾಯ್ತಾ, ಮತ್ತೆ ಹೋಗುವ, ಒಟ್ಟಿಗೆ ಹೋಗುವ. ವಸುದೇವಂ ಸುತಂ ದೇವಂ ಕಂಸಚಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಎಲ್ಲಿಗೆ ಹೋಗೋಣ? ಎಲ್ಲಿಗೆ ಹೋಗೋದು? ಎಲ್ಲಿಗೆ ಹೋಗ್ಲಿಕ್ಕಿಲ್ಲ, ಮನೆಗೆ ಹೋಗುದು. ನಾನು ನನ್ನ ಮನೆಗೆ ಹೋಗ್ತೇನೆ, ಒಳಗೆ ಹೋಗ್ತೇನೆ. ನೀವು ನಿಮ್ಮ ಮನೆಗೆ ಹೋಗಿ. ಮತ್ತೆ ಎಂತ ಮಾಡುದು? ಲೈವ್ ಎಂಡ್ ಮಾಡುದು. ಮತ್ತೆ ಜೀರೋ ಆಯ್ತು ನೋಡಿ, ಜೀರೋ ಆಯ್ತು. ಈಗ ಲೈವ್ ಎಂಡ್ ಮಾಡಿದ್ರೆ ಮಿಂಚು ಅಂತ ಹೇಳ್ತಾ ಇದ್ದಾರೆ. ಮಿಂಚು ನಗ್ತಾ ಇದ್ದಾರೆ. ಮನೆಗೆ ಹೋಗುದು, ಮತ್ತೆ ಎಲ್ಲಿಗೆ ಹೋಗುದು? ನಾವು ನಾವು ಟೆನ್ಷನ್ ಆಗುವಾಗ ಮನೆಗೆ ಒಳಗೆ ಹೋಗಿ ಕೆಲಸ ಮಾಡುದು. ಮತ್ತೆ ಎಂತ ಕೆಲಸ ಉಂಟು? ನಾನು ನನ್ನ ಮನೆಯಲ್ಲೇ ಇದ್ದೇನೆ. ಹೌದಾ? ಓಕೆ ಓಕೆ. ದಿವಾಕರ್ ಅವರು ಬಂದ್ರು, ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ದಿವಾಕರ್ ಅವರೇ, welcome. Coffee ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? Good afternoon in advance. Okay okay, ಅಡ್ವಾನ್ಸಾ? Okay. ಗುಡ್ ಮಾರ್ನಿಂಗ್ ಮುಗಿಲಿಲ್ಲಲ್ಲ ಇನ್ನು ಕೂಡ. ನಾನು ಗುಡ್ ಮಾರ್ನಿಂಗ್ ಹೇಳುದು ನಿಮಗೆ. ಸಿ you sis, ಬಾಯ್ ಅಂತೇಳಿ. ಬಾಯ್ ದಿವಾಕರ್ ಅವರೇ, thank you so much. ನಿಮ್ಮ ಲೈವ್ ಎಷ್ಟು ಗಂಟೆಗೆ ಆದರೆ ಹೇಳಿ ಹೋಗಿ. Thank you, thank you. Just tiffin ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ದಿವಾಕರ್, ಎಂಥದ್ದು ಟಿಫಿನ್ ತಿಂದ್ರಿ? ಎಂತ ಸ್ಪೆಷಲ್? ದೋಸೆ. ದೋಸೆ, ಅಮ್ಮ ಮಾಡಿದ ದೋಸೆ ಅಲ್ವಾ? ಮಿಂಚು ಹಾರ್ಟ್ ಕೊಡ್ತಾ ಇದ್ದಾರೆ. Thank you Minchu, thank you. ಸಪೋರ್ಟಲ್ಲಿ ಇದ್ದಾರೆ ಮಿಂಚು, thank you. ಒಂದು 4 ನಿಮಿಷ ಇದ್ದೇನೆ, ಮತ್ತೆ ಎಂಡ್ ಮಾಡುದು. ಮತ್ತೆ ಅಡಿಗೆಗೆ ರೆಡಿ ಮಾಡಬೇಕು. ಇನ್ನು ಅಡಿಗೆ ಆಗುವಾಗ 1 ಗಂಟೆ ಕರೀತದೆ ಅಂತ. ಮತ್ತೆ ಊಟ ಒಂದು ಮಾಡಬೇಕಲ್ಲ. ತಿಂದ ಬೇಜಾರು, ಊಟ ಎಲ್ಲ ಬಡ್ಸಿ. ನಡೆ ಮುಂದೆ, ನಡೆ ಮುಂದೆ, ನುಗ್ಗಿ ನಡೆ ಮುಂದೆ, ಹಿಗ್ಗದೆಯೇ ಕುಗ್ಗದೆಯೇ ನುಗ್ಗಿ ನಡೆ ಮುಂದೆ. ನಗು ಎಂದಿದೆ ಮಂಜಿನ ಬಿಂದು, ನಲಿ ನಲಿ ನಲಿವಿನ ವೇಳೆ ಇದು, ಅಳಿಯದೆ ಉಳಿಯಲಿ ನಾಳೆ. ಹೃದಯವು ಅರಳುವ ವೇಳೆ ಸವಿ ನೆನಪಲಿ ಬರೆದೆನು ಓಲೆ. ಇಂಕ್ ಜೀರೋ ದೊಜ್ಪಾವೊಂದು ಏರ್ಲ ಇಜ್ಜೆರ ದಾದನ ಗೊತ್ತಿಜ್ಜಿ. ನನಗೆ 2 3 ನಿಮಿಷ ಉಂಟು, 3 ನಿಮಿಷ ಉಂಟು. ನಾನು ಅಡಿಗೆ ರೆಡಿ ಮಲ್ಪೊಡತ್ತ ಇಂಚ ಕಟ್ಟುಡು. ಅಡಿಗೆ ಮಲ್ಪನಾಗ ಇಂಚ ಕಟ್ಟೋಡು ಅಪ್ಪಣ ಇತ್ತೇನೆ ಪೂರ ರೆಡಿ ಮಲ್ತ್ ಕುಲ್ಲಿ. ನನಗೆ 2 ನಿಮಿಷ ಉಂಟು, 2 ನಿಮಿಷ ಸೀದಾ ಪೋಪಿ ಹೋದೊಂದು ಅಪ್ಪೊಂದು ಅಡಿಗೆ ರೆಡಿ ಮಲ್ಪುನ ಎಂಗಲ ಕಷ್ಟ. Thank you, thank you. ನಾನೊಂಜಿ 2 ನಿಮಿಷ ಉಂಟು, 2 ನಿಮಿಷ ಬೇಗ ಪೋಪು ಜತ. ಯಾನೊಂಜಿ ಕಾಪುಂಡು ಒಂಜಿ 2 ನಿಮಿಷ ಆವಡು, 2 ಗಂಟೆ ಆವಡು. Thank you ಎಲ್ಲರಿಗೂ, thank you so much. ಎಲ್ಲರಿಗೂ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. Thank you, thank you. 1 ನಿಮಿಷ ಉಂಟು ಅಷ್ಟೇ. ಬಿನ್ನೇರು ಮಿನಿ ಬರ್ಪೆರಾ ತೋಡು ಕಕ್ಕೆ ಕರೆಪುನು. ಬಿನ್ನೇರು ಬರ್ತಾರ ನೋಡ್ಬೇಕು. ಕಕ್ಕೆ ಕರೆ ಒಂದು ಕಕ್ಕೆ ಕರೆ ಕರ. Thank you so much. ಲೈವ್ಗೆ ಒಂದು ಸಪೋರ್ಟ್ ಮಾಡಿದೆ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಮತ್ತು ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8:30ಕ್ಕೆ. ಅಲ್ಲಿವರೆಗೂ take care, bye all, bye ಎಲ್ಲರಿಗೂ. Okay Jaganna, thank you so much Jaganna. Minchu thank you, solo thank you, ಎಲ್ಲರಿದ್ದೀರ thank you away, thank you Jaganna, thank you, bye bye Jaganna, bye bye. ಎಲ್ಲ ಎಲ್ಲೇ ಬರ್ತಾರೆ, ಎಲ್ಲ ಜೋಕ್ಲೆ ಶಾಲೆ ರಜೆ ಎಲ್ಲ.